ಎನ್ನಾಲು ಎನ್ನಾಲು ನಿನ್ನ ನಟಕೆಗೆ ಮರ್ಲಾಗಿನಿ. ನಮಸ್ಕಾರ. ಐನಂಜಿ ಉಪ್ಪಿದ್ದು ಬಂದರೆ ಅರ್ಥ ಚೆಕ್ ಹಂ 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 ಹಂ. ಎಂಕ್ ಕೆಂಪು ಉಂತಾಲೆ ಈರು ಮಂತ್ರ ಬಂದಾಗ ಎಂಕ್ ಕೆಂಪು ಒಂದು ಬಂತ್ರಿ ಯಾನಿ ಎಂತಿನ ಗೊಬ್ಬರಗೊಳ್ಳುದಣ್ಣ ಆರ್ನ ಮಗೆ ನೆಟ್ಟು ತಿಕ್ಕೊಂದು ಇಜ್ಜೆ ನೆಟ್ಟು ಐಟು ಓಳು ತಿಕ್ಕುಡೆ. ಆ. ಎನ್ನ ಅಮ್ಮೆರವು ಅಮ್ಮೆರೆ, ದಾದಿ, ದಾದಿ, ಪಪ್ಪ. ಅಂಚನ ಮಾರೆ ನೈ ದಾದೆ ಎಂದು ಕೇಳು ಮಾರ್ರೆ ಎಂಕ್. ಜೋಡು ಪುರಗಂತು ನಂಕ್ ಮಾತೆರ್ಲ ದ್ರೋಹ ಬಗೆಯೇರು ನಬರರ ಸಹಿತ್ಯದ ಈ ಲೋಕಕ್ಕೆ ಬತ್ತಲ್ಲ ಬಿಡ್ಬಿ ಆತ ಮುಕ್ಲೆ ಮೂಜೆ ಹಸ್ತೆಗ್ಲಿ ದಾಯ್ತಾ ನಮ್ಮ ನಮ್ಮ ಆತೆ ಗೊಲ್ಲ ಬಾರಿ ಟಿಪ್ಪುಡ ಆನಿದ ಕಾಲೋಡೇ ತೆರಿನಕ್ಲು ಪುರಾಣೋಡು ಪಂತೇರಿ ಗಂಜ ಪ್ರೀತಿ ಮಾಡಬರದು, ಮಾಡಿದರೆ ಜಗಕ್ಕೆ ಹೆದರಬರದು. ಪುರಾಣಟು ಮಂತನತ್ತೆ ಅವ ನಿನ್ನೆ ಸಿದ್ದಮ್ಮೆ ರವಿಚಂದ್ರನ್ ಮಂತೀನಿ. ಟಾಲ್ ಕೊಣತನಾನ ಈ ನಿಕುಲು ಮದ್ಮೇಲ್ ತಗೋರ್ಲೆಂದ ಪನ್ಪುಣತ್ಯಾನ ಆಯ ಗುಣಾಡ್ಯ ಅಂದನ್ನಂದ ಒಂಜಿ ಚೂರು ಎಲ್ಯ ಆಗ ನಮ್ಮ ಆತ ಸಿರಿಯಂತಿಗೆ ಇಪ್ಪಂದೆಪ್ಪು ಒಂಜಿ ಆತ ಹೊಂದಾಣಿಕೆలను ನಮಲ ಮಲ್ತೊಂದು ಅಕ್ಕಲ್ನ ಮನಸ್ಸದ ಭಾವನೆಗಳ ನಮ್ಮ ಬೆಲೆ ಕೊರ್ನ ಅಂದನ್ನಂದ ಈ ಕೆರ್ಪುನ ಸೈಪುನ ಒಂದು ಪುರ ಒಂಚೂರು ಕಮ್ಮಿ ಆವು ಒಂದು ತೋಜುನೆ. ಕಣ್ಣನಿಲಿಕೆ ಎನ್ನ ಕಣ್ಣನಿಲಿಕೆ ನಿನ್ನ ಚಿತ್ರನು ಬುಡ್ಪಾಯಿನಿ ಆವಯ್ಯಾರ ವಾಸಿಂಗಾರ ಎನ್ನುಡಲಿಗೆ ಬಂಜಾರ. Yaksha Telike co sponsored by Atmashakti Vividodesha Sahakari Sangha Mangaluru, cycle pure ಅಗರಬತ್ತಿ, SL Shet jewels and diamond house Mangaluru, Rohan corporation, Rohan city, Bejai, Mangaluru, Agari enterprises electronics and furniture. ವಂದಿಸುವೆ ಪರಮೇಶ ಇಂದೋದರ ಗೌರೀಶ ಹಾಗೆ ಹಾಗೆ ವಂದಿಸುವೆ ಪರಮೇಶ ಇಂದುದರ ಗೌರೀಶ ನಂದಿ ಗಮನನೆ ಕಾಯೋ ಕಲ್ಪವೈರಿ ವಂದಿಸುವೆ ಪರಮೇಶ ಇಂದುದರ ಗೌರೀಶ ನೌತಿಕ ಮನನೆ ಕಾಯ ವೈರಿ ನೀಲಗಳ ಫಣಿತರನೆ ಪಾಲಲೋಚನಗರನೆ ನೀಲಗಳ ಫಣಿತರನೆ ಬಾಲಲೋಚನಗರನೆ ಶೂಲಧಾರಿ ಬಲಗೋ ಕೈಲಾಸವಾಸ ಹೇ ಗೌರೀಶ ಜಯ ಜಯತು ಜಯತು ಜಯ ಜಯ. ರಿಂ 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 ರುಂ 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 ತರರಂ ಪರರಂ ತರರಂ ಪರರಂ ಮರಣಂ ಜನನಂ ಅಖಿಲಂ ಭುವನಂ ಮರಣಂ ಜನನಂ ಅಖಿಲಂ. భువనం సకలం సుందరం సకలం సుందరం రిం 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 రుం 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 రిం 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 రుం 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 తరరం పరరం పరణం జననం అఖిలం భువనం సకలం సుందరం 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 రిం రుం రిం రిం రుం రుం తరరం పరరం మరణం జననం అఖిలం భువనం సకలం సుందరం. ನಮಸ್ಕಾರ. ನಮಸ್ಕಾರ. అయిన చూపించు మరే ಅರ್ಥಾಪ್ ಚೆಕ್ ಪನ್ಯಾರಕ್ಕೆ ಮಾಡಿದ್ರೆ ಆಂಡು ಆಂಡು ರಾಜಿಡ್ಲೆಪ್ಪುಗ ಇರೇಗ ಇರೇನಲ್ಲ ಪೆನಂಬೋಟರೇ ಅಲ್ಲಿ ಇರ್ನ ಮುರನಿ ಏನು ಜಾತಕ ತುಯ್ಬೊಕ್ಕ ಇರೇ ನಿಗಂಟ ఆయన. ఓ జాతక నిఘంట అయింది. అడ్డడ్డు అరే పొన్ను పొన్ను నిగంటాడు ఆండు నిశ్చయక మురని బర్రాండు ఇచ్చేది ఎంత కళారెట్టు ఎంత కళారెట్టును పోరాయిజీ ನಿಶ್ಚಯದಲ್ಲಿ ಬಜ್ಜೆ ಕಳಪಿರ ಬಜ್ಜೆ ಕಳೆಪುನಟ್ಟಿ ಒಂಜಿ ಬಾಲೆಗ್ ರಾತ್ರಿ ನಾನು ತೂಟು ಪೋಡಿಗೆ అయిన కళారెట్టుండు. ವಾಯ್ ವಾಯ್ ನಿನ್ನೆಲ್ಲದ ಬಾಲೆತ್ತದ ಎನ್ನ ಇಲ್ಲದ ಬಾಲೆಟ್ಟು ಇದನ್ನ ನಿನ್ನೆ ತೂತು ಹಕ್ಕು ಏನಂತ ಉಂಟದ ಆಟ್ಲ ಏನೋ ಒಂಜಿ ವಿಕಾರನ. ಅತ್ತ ಬನ್ನಿ. ನಮಸ್ಕಾರ. ಯಾನು ಏನು ಗೊತ್ತಾನ ಏರು ಯಾನು ಮೊಂಟೆ ಬಡವ ಮೋನಪ್ಪೆ. ಹಾ ಅವತ್ತು ಮಂತ್ರಾಡಿ ಮಂತ್ರಾಡಿ ಮಲ್ಲಣ್ಣ అంటే ಮಂತ್ರಾಡಿ ಮಲ್ಲಣ್ಣೆ ಮಂತ್ರೋಡು ಮಲ್ಲ ಇನ್ನ ಮಂತ್ರೋಡು ಮಲ್ಲ అయినట్టు ఒక అప్పే తిగలిన పేరు రావు కొడుతున్నా అంటే మంత్రాడి మల్లన్నే పుట్టారు. మూలు కలుతున్నట్టు మూలు కలుతున్నట్టు సాలేడు సాలేడు ಕೆಬಿಗೇನು ಮಾರಾಯ ಅಂದು ಸಾಲೇಡು ಕಲ್ತನೆ ఒక ಮಾತೆಲ್ಲ ಸಾಲೇಡು ಅಂದು ಯಾನು ಮಾತಾಡ್ಲಕ್ಕನೆ ಸಾಲೇಡು ಕಲ್ತೊಂಡು ಇಪ್ಪುನಗಲ ಎಂಕ್ ಈ ಕಲ್ಪುನೆಟ್ಟು ఉండిజ్జి ಉಮ್ಮಟ್ಟಿಜ್ಜಾಂಡು ಉಮೇದಿಜ್ಜಿ ಎಲ್ಲಿದ್ದಿಂಚೆ ಎಂಕ್ ಒಂಜಿ ಆಧ್ಯಾತ್ಮಿಕದ ಬಗ್ಗೆ ಭಾರಿ ಒಲವು. ಆಧ್ಯಾತ್ಮಿಕ ಬೊಕ ಒಂಜಿ ದೇವೇರಿನ ಬೊಕ ಮಾಟ ಮಂತ್ರ ನೆಟ್ಟ ಬಗ್ಗೆ ಭಾರಿ ದೇವೇರಿನ ಅಂದು ಮಾಟ ಮಂತ್ರ ನೆಟ್ಟ ಬಗ್ಗೆ ಪೂರ ಒಂಜಿ ಉಮೇದ್ ಎಚ್ಚ. ಅಂಚೆ ಬೊಕ ಸೀದಾ ಇಂಚೆ ಪೋನಾಗ ಬೈಕಂಪಾಡಿ ಅಲ್ಪ ಒಂಜಿ ಜನ ಉಂಟು ಉಂಟು ಅರ್ಧಕ್ಕೇಂದೆ ಅಣ್ಣ ನಮಸ್ಕಾರ ಇರ್ನ ಪುಟ್ಟಾರೆಂಚ ಅಂಡು ಎನ್ನ ಶ್ರೀ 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 ದಿವಾಕರನಂದ ಮಹಾರಾಜು ಅಂಡೇರು. ಮಹಾರಾಜು ಅಂದ ಸಪೂರ ಮಾರಾಜ ಅದಂಟು ಓಲ ನಮ್ಮನೆ ಮಾಟ ಉಂಡು ಗೊತ್ತಾಯ್ತು ಬೊಕ್ಕ ಕಲ್ಪನ ಅದಂಟ ಇತ್ನೇನು ಅಂತ ಬಿರ್ಕು ನೆಂಕು ಅಂಚ ಕಲ್ತದೆ ಇನಿಕಾನಾಗ ಭಾರಿ ಮಲ್ಲ ಮಂಟ್ರಾಜು ಮಲ್ಲ ಮಂಟ್ರಾಜು ಓಡೆ ಮುಟ್ಟ ಅಂಡ ಇತ್ತ ಓಲ್ ಬೋಂಡಲ ನಮ್ಮನೆ ರಟ್ಟುನ అంతే పుట్టారు మాట్లాడిన వాటిలో మాట్లాడలో అనుకున్నావు మల్లన్న అరే మల్లన్న మరి రానిలేండు కొంచెం కుటుంబం అగేలావరా వచ్చింది మల్లన్న కొంచెం పనిలేండు కుటుంబ కుటుంబం కొంచెం అగేలావరలో వచ్చింది మల్లన్న కొంచెం పనిలేండు అంటే కొంచెం సావు ఆవర వచ్చింది మల్లన్న కొంచెం పనిలేండు అంటే మాటక్కలే అనుకోడు కుమారుడు ఇక్కడ ಪೂರ ಮದುವೆ ಅವನ್ನೇನು ಪೂರ ಯಾನು ಜಾತಕ ದುಡ್ಡು ಮದುವೆ అంటున్నాడు ఉండు ಈಜಂಟಲ್ಲ ಅವೇ ಪನ್ನಟ್ಟು ಅಂಡು ಈ ಜನಕ್ಕೆ 8 ವರ್ಷ ಅಂಡು ಆಪುಜಿಂದಿ ಪಣ್ಣಾಕ್ಲೇನು ಪೂರ ಒಬ್ಬಕ ಈ ಜನಕ್ಕೆ ಮದುವೆನೇ ಆಪುಜಿ ಅಂಡು ಇತ್ತು ಒಕ್ಕ ಇತ್ತೆ ಪಣ್ಣకులు ಪಾಪకులు ఉండు ಏಟು ಜನ ನೆರ್ದಿತ್ತಾರೆ ಆ ಜನಕ್ಕೆ ಪೂರ ಮಾತಾಡಲ ಇತ್ತ ತೂಡೆ ಬಾಕಿ ಅಂಡು ಒಂದು ವರ್ಷ ಅಂಡು ಅದು ಅಂಚ ಓ ಬೊಕ ಅವು ಬಾಯಿ ನಾವು ರಟ್ಟಿಜಿಂದ ಬೊಕಂಜಿನ ರಟ್ಟುನ ಅಂದೇ ಇದು ದೂರ ಉಂಟೋಡು ಇನ್ನು ಎನ್ನ ಇಲ್ಲ ಉಂಟೋಡು ನಿಖಲ್ನ ಪೇಡಂಬ ಮಾಡ ಮೆಲ್ಲ ಓ ಇಲ್ಲಿ ನಿನ್ನೆ ಇಲ್ಲಿ ಓಳು ಮಾರಾಯ ಎನ್ನ ಇಲ್ಲ ಅಲ್ಪ ದೋಜನಟ ಎನ್ನ ಇಲ್ಲದ ಜಾಲ್ದು ಉಂಟು ನಾನು ಮಾಡ್ತಾರ ಈ ಊರು ಬಿಡುದು ಬತ್ತ ಸಮಯ ಆಯ್ತಾ ಊರು ಬಿಡ್ದು ಬರ್ತದೆ ಬರ್ತದೆ ಅನ್ನುವಂಡ ಪಂಡ ಇಲ್ಲು ಬದುಕದಾಳ ಇದ್ದಿಂಡ ಲೆಕ್ಕ ನಿನ್ನ ಬೇತೆ ಊರತ್ತ ಮಾರಾಯ ಅಂಡು ಎನ್ನ ಬೇತ ಊರುನ್ನಂದ ಊರ ನಿಖಲು ಒಳ್ಳೆ ಕಣ ನಿಖಲ ಊರು ಪಂಡ ನಿಖಲ್ನ ಊರುನ್ನಂದ ಪಾಡ್ತಾರಲ್ಲ ಪಂಡ ಬೊಕ್ಕ ಎಣ್ಣೆ ಕುಟಾಲ್ ಐತೆ ಪೂರ ಕುಟಾಲ್ ಇಜ್ಜಿ ಮಂತ್ರಾವಡ್ಡಿಲೇಡ ಪೂರ ಕುಟಾಲ್ ಮಲ್ಪರ ಇಲ್ಲಿ ಗೊತ್ತಾಂಡದ್ದು ಮಂತ್ರಾವಡ್ಡಿಲು ಅಕ್ಕಲು ಬೊಕ್ಕ ಬೆಂಗಡಿ ಒಂಡೆ ಬಾರಿ ಉಪ್ಪಡ್ರವು. ಹಾ ಪಳ್ಳೆ ವೀರ್ನ ಡಾಲ ಇತ್ತಂಡ ಜಾತಕ ಇತ್ತಂಡ ತೋಜ್ಪಾಡು ತೂಕ ಡಾಲ ಅಂಚಿಂಚಿ ಇತ್ತಂಡ ತೂಕ ಎನ್ನ ಜಾತಕ ಪರಿತ್ಯವಾಡು ಇಲ್ಲು ಬಿಟ್ಟು ಸುಮಾರು ಸಮಯನ ಮಾರದು. ಒಂಜಿ ವಡಬಾಂಡೇಶ್ವರ ಒಂಜಿ ಕಲೆಯವರ ಎತ್ತನೊಂಜಿ ಅಂಚ ಪೋದಿತ್ತೆ ಪೋದ ಇನ್ನು ಕಡಲ್ಡು ತಾರಾಯ್ದೊಳೆ ಪಾಡ್ದು ಕಡಲ್ಗೆ ಡಕ್ಕದ್ ಬರ್ತನೆ ಕಡಲ್ಡು ತಾರಾಯ್ದೊಳೆ ಬಾಡ್ಲೇನ ಕಡಲ್ನ ಬರಿಟ್ಟು ಒಂಜಿ ಕುಳ್ಳೆನ ಕಲೆದು ಕಂಚಿನ ತಾರಾಯ್ದೊಳೆ ಪಾಡ್ದು ಕಂಚಿ ಹಾ ಕಂಚಿದ ಕಂಚಿದ ತಾರೆ ಕಂಚಿದ ತಾರೆ ಅವು ಒಂಚಿಡಿದಿ ಅವು ಕಂಚಿದ ತಾರಾಯಿ ಮಂಡ ಕಂಚಿಗೆ ಪೋಡು ತಮಿಳ್ನಾಡ್ದ ಅಟ್ಟು ಮಾರದ ಕಂಚಿದ ತಾರಾಯಿ ಮಲ್ತು ಕೊರ್ಪೇರು. ಹಾ ಕಂಚಿನ ಒಂದ ಇಡೀ ಕಂಚಿದ ಅಲಜ್ಜಿ ಒಂಜಿ ತುಂಡು ಬೊಕ್ಕ ಇಡೀಕ ಕಂಚಿನ ತಾರಾಯಿ ಮಲ್ತುಂಡ ಕಂಚಿ ಕ್ರಾಯ ಉಂಡು ಅಂಚ ಇಟ್ಟು ಒಂಜಿ ಕುಳ್ಳೆನ ಪಾಡ್ದು ಕಡಲ್ಗೆ ಡಕ್ಕಡ್ ಬರ್ತನ ಅಂಚ ಪೋಡು ಆಜಿ ತಿಂಗಳು ಆಂಡು ನನ್ನೈತೆ ಇಲ್ಲದ ಅವಸ್ಥೆ ಏರೇ ಗೊತ್ತುಂಡು ಇಲ್ಲದಲ್ಲ ಏರ್ಲ ಉಳ್ಳೇರಿಂದಲಜ್ಜಿ ಬುಡೆದ್ದಿ ಜೋಕುಲು ಪೂರ ಏರೆಗೆ ಎಂಕ್ ಏರ್ಲಜ್ಜಿ ಅಂಚಟ್ಟು ಎಂಕ್ ಯಾನು ಏಪಲ ಕುಲೆಕ್ಕಲು ಒಟ್ಟುಗು ಪೂರ ಸಂಭಾಷಣೆ ದಿಪ್ಪುನತ್ತ ಅಂಚೆ ಎಂಕ್ ಏರ್ಲ ಬೋರ್ಡ್ ಉಂಟು ಅಜ್ಜಿ ಇತ್ತು ವರ್ಷ ಅಂಚ ಯಾನು ಬೊಕ್ಕ ಮದಿಮೆ ಏರ್ ಮಲ್ಪರ ಅಪ್ಪೆಮ್ಮೆ ಬೋಡತ್ತೆ ಅಪ್ಪೆಮ್ಮೆಲೆ ಅಜ್ಜಿ. ಹ್ಮ್ ಅಂಚ ಒರಿಯ ಉಳ್ಳೆ ಅಂಡ ಅತಿ ತಿಂಗಳು ಕೊರಲ್ಲ ಬರ್ಪೇಟ ಇಲ್ಲಡೆ ಇಲ್ಲು ಉಂಡು ನಾಡೆ ಆಡು ಅಂಟ ಇಲ್ಲಡೆ ಬಿಡನು ಬರೋಡ ಬೇಲೆ ಅನ್ನ ಮಲ್ಪುಂಡ ಮಲ್ಪುಣ ಬೊಕ್ಕ ಮಲ್ಟಿಜಿಂದ ಕೇಂದ್ರ ಅದ ಧೂಳು ಬತ್ತ ಬೂರ್ನಟ್ಟು ಮಾರ ಉಂಡು ಜೇಡೆ ಬಲಗಟ್ಟ ಹ್ಮ್ ಬರ್ಬೇಡ. ರಿಂ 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 ರುಂ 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 ತರರಂ ಪರರಂ ಮರಣಂ ಜನನಂ ಅಖಿಲಂ ಭುವನಂ ಸಕಲಂ ಸುಂದರಂ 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 ರಿಂ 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 ರುಂ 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 ರಿಂ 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 ರುಂ ರುಂ ರಿಂ ರಿಂ ರುಂ ರುಂ ಎನ್ನ ಕಾಯ ಕಳೆದಿಯಾಡು ಮಣ್ಣ ಪೊದಿಕೆ ಬುದು ಪೋಡು ಎನ್ನ ಕಾಯ ಕಳೆದಿಯಾಡು ಮಣ್ಣ ಪೊದಿಕೆ ಬುದು ಪೋಡು ಅಂಗುಲು ಸಾರ ಕರದು ಜಿಪೂರ ಬೆಂಗಿದ ಬದುಕು ಗತಿನ ನೈರ ಅಂಗುಲು ಸಾರ ಕರದು ಜಿಪೂರ ಬೆಂಗಿದ ಬದುಕು ಗತಿನ ನೈರ ಯಾರು ಎನ್ನಾವು ಪಂಪಿ ಮಾತ ಸುಳ್ಳು ಆನುಕೊಂಡೊಂದು ಪಂಪಿ ಸೃಷ್ಟಿಗೆ ಮುಳ್ಳು ಎನ್ನ ಕಾಯ ಕಳೆದು ಆಡಿ ಮಣ್ಣ ಪೊದಿಗೆ ಪೂದು ಪೋಡು ಎಲ್ಲ ಕಾಯ ಕಳೆದು ಆಡಿ ಮಣ್ಣ ಪೊದಿಗೆ ಪೂದು ಪೋಡು. ಸೈಯಡ್ ಸೀದಾ ಆತೇರ್ ಬ್ಯಾನ್ಸ್ ಅವು ಅಂಚ ಆತೇರ್ ನಾಯಿಗೆ ಅವು ಕುಲೆ ಆತೇನಿ ಗೊತ್ತಾನ ಏರ್ನು ಗೊತ್ತಾನ ಕುಲೆ ಕುಲೆ ಹಾ ಶ್ರೀಧರೆ ಶ್ರೀಧರೆ ಶ್ರೀಧರಿ ಕುಲೆ ಶ್ರೀಧರಿ ಕುಲೆ ಜಾಗ್ರತೆ ಹೌದಾನೆ ಎಲ್ಲು ಬಗ್ಗುಜಿ ಮೇರೆ ಎಣ್ಣೆ ಉಡೋಡು ಎಣ್ಣೆ ಉಡಿಯರೆ ಬಿಜಾಗ್ರತ್ ಅವು ಎಲು ಮರತ್ತದ ನಾನು ತುಂಬುದು ತುಂಬುದ ಮರತ್ತೇಜಿ ಬೊಕ ಓ ಎಂಚಲ್ಲಾರೆ ಹಾ ಈತನಟ ಸೌಖ್ಯ ತುಲೆ ನಿಕ್ಲೆಗ್ ಮಾತ ಬಂಗಾತಿ ದಿನಾಲ ಅಂಗಿ ಬಾಡೋಡು ಒಂಜಿ ಮುಂಡು ತೂತೊಂದು ಬರೋಡು ದಿನಕ್ಕೊಂಜಿ ಬಣ್ಣದ ಮೆತ್ತ ಒಂದು ಬರೋಡು ಮೋನೆಗೆ ನಮೂನೆ ನಮೂನೆದ ಮುಂಡಾಸು ಕಟ್ಟೋಡು ಅತಿ ಇನ್ನು ಮಾತ ಬೋಡ ಇದೆ ಅಡ್ದು ಎನ್ನ ಲೆಕ್ಕ ನೇರ ಪೂಜ ಒಂಜೆ ಅಂಚತ್ತು ಒಂಜೇ ಬಣ್ಣದ ರಗಾಲೆದ್ದಿ ಒರೊರ ದೂಲ ಪುಣ್ಣೆಟ್ಟು ದೂಲಾಂಡ ಬೊಕ್ಕ ಅಲ್ಪ ಗಾಡಿ ದೆಕ್ಕವನ ಅಲ್ಪ ಪೋದು ಅಂಪ ನಟ್ಟೆಡು ಉಂಡು ಅವು ಇನ್ನ ಗುರ್ತದ ಕಮ್ಮಿಡ್ ಮಲ್ತು ತೋರ್ಪೇರು ಒಂಜಿ ಗಾಡಿ ಅಂಡ ಅಡಿ ಮಾತ ಅಂಚ ದೇರ್ತದ ದೆಕ್ಕನ ಮಾತ ತೆಚ್ಚದೆ ತೊಂಬೇರು ಇದನ್ನ ಇರ್ನೂದು ಕೊರ್ನಾಂಡ್ ಸರಿ ದೆಕ್ಕದ ಕೊರ್ಪೇರು ವಿಷಯ ಮತ್ತೆ ಎಲ್ಲುನ್ ಮಾತ ದೆಕ್ಕದ ಕಾಕಾಜಿ ಮಾತ ಉಲಾಯ್ಡ್ ಪಾಡ್ದೆ ಕೊರ್ದು ಉಡ್ಪೇರು ಮಾತ ಮಣ್ಣ ಒಂದ್ ಇಂಚ ಮಾತ ಈ ಊರಿನ ಜಾಗ ಅಂತ ಕಾಕಾಜಿ ಬತ್ತ ದುಡ್ಪೇರು ಒರೊಕ್ಕು ಬಣ್ಣ ಒಂದ್ ಲೆಕ್ಕ ಮತ್ತೆ ಬನ್ನಿ ಮತ್ತೆ ಮತ್ತೆ ಬನ್ನಿ ಎಂಚಿನಿ ಗಾಡಿ ಬಾರಿ ಬೇಜಾರಾಪುನು ಬೇರೆ. ಹೌದೇ? ಶೇ ಬಾರಿ ಕಷ್ಟ ಆತಿ. ಅಂದ ಇಂದೇ ಒಂಜಿ ಗಾಡಿಡ್ ಪೋಲಿ, ಗಾಡಿಡ್ ಪೋಂಡ ಆ ಬುಡ್ಪುನ ಪಿರಾವುಡು ಒಂಜಿ ಇದ್ಯ ಕುಲ್ಲುನ ನಾಳಿದ್ಯ ಎಂಚ? ಮುಂದಿನ 4 ಆಸನಗಳು ಮಹಿಳೆಯರಿಗೆ ಮೂಸಲು ಅಂದ. ಮೀಸಲು ಅಂದ ಅವಿತ ನಡುಕಾತನ ಪಿರಾವುಡಿ. ಓ ನಡುಟುಂಡ ಅಲ್ಪ ಒಂದೇ ಸುಮಾರು ಸಮಯ ಅಂದ. ಅಂದ. ಓ ಈ ರೇತು ಕುರೆ ಕಟ್ಟೋರಿ ಈ ರೈಟ್ ಕಿರ್ವೆಲಿ ಸಾಮಾನ್ಯ ಜ್ಞಾನ ಅಸಾಮಾನ್ಯ ಅಂದ. ಇಂಚಿದ ಮೇಟಿ ಸ್ವಾತಂತ್ರ್ಯಕ್ಕಾಗಿ ಹೋರಾಟ ಮಾಡುವವರಿಗೆ ನುಂಡಂದ. ಇಂಚಿಪೆದ ಮೇಟಿ ಅಂಗವಿಕಲರಿಗೆ ಮೇರ್ಲೆ ಗತ್ತನಕ್ಲೆಗೆ ನುಂಡಂದ. IT ಇಂಚಿನ ಪೋಯ್ಲೆಕ ತೋಜುನಿ ಅತ್ತು ಅಂಚ ಮತ ಉಂಡು ಅಂದ. ಹಿರಿಯ ಹಿರಿಯ ನಾಗರಿಕರಿಗೆ ನುಂಡಂದ. ಒಂಜಿ ಗಾಡಿ ಅಂದ ಕುಲೆಗಳಿಗೆ ನುಂಡ ಉಂಡ ಉಂಡ ಬೊಕ್ಕ ಈರಿಂಚ ಒಲೆ ಪೋಲೆ ಒಲ್ಪ ಅಲ್ಲ ಪೋಲೆ ಪೋದಾನಗೆ ಕೆಲವು ದಿಕ್ಕಡು ಸಾರ್ವಜನಿಕ ಜಾಗಡಿ ಮಹಿಳೆಯರಿಗೆ ಒಂಜಿ ಇಂಚ ಗೆರೆ ಮಾಡಿದ್ ಪೊಂಜು ಹೋಗಿ ಇಂಚ ಗೆರೆ ಮಾಡಿದ್ ರಡ್ಡು ಗೆರೆ ಹಿಡ್ದು ಮಹಿಳೆಯರಿಗೆ ಅಂತ ಬರಿದಿಪ್ಪಿ. ಇಪ್ಪದ ಮೈಟ್ ಒಂಜಿ ಇಂಚ ಉರುಂಟು ಮಾಡಿದ್ ಇಂಚ ರಡ್ಡು ಗೆರೆ ಮಾಡಿದ್ ಪುರುಷರಿಗೆ ಅಂತ ಬರಿದಿಪ್ಪಿರಿ. ಓಲಾಂಡೆಲ್ಲ ಕುಲೆಗಳಿಗೆ ಒಂಜಿ ಉಂಡ ಉಂಡ ಎಂಚಿನ ಅಂದಪ್ಪ ಎಂಚಿನ ಏನ್ ಬನ್ನಿ ನಿನ್ನ ಬೇಜಾರು ಅದು ಎಂಚಿನ ಬನ್ನಿ ಬೇಜಾರತ್ತೆ ಬಣ್ಣ ಎಂಚಿನ ಗೊತ್ತಲ್ಲ ಗೊತ್ತಾಯ್ತಿನ ಬಲೆ ಎನ್ನೊಟ್ಟಿಗೆ ತೋಜ ಅಂದ ಉಂಡ ಕುಲೆ ಕುಲೆ ಎಲ್ಲಿ ಆಲ್ಪೇರೆ ಬಲ್ಲಿ ಕುಲೆ ಕುಲ್ ಮಂಡ ಎಂಚಿನವು ಎಂಚಿನ ಕುಲೆ ಬಂಡ ದಾದ ಕುಲೆ ಹಾ ಇಂದೇ ಈ ನಿಕ್ಲೆಗ್ ಮಾತ ಏನ್ ಪಂಡ ಬುಕ್ಕ ಬೇಜಾರ ಮಲ್ಲ ವಿಷಯ ಆಪುಂಡವು ಏನ್ ಅಂಚಾದ ಮಲ್ಲ ಮಲ್ಲ ಇಶ್ಯೂ ಆಪುನೇನ್ ಪಾತೆರೆ ಪೋಪುಜಿ ಮಲ್ಲ ಇಶ್ಯೂ ಆಪುನೇನ್ ಮಾತ ಅಂದು ದುಷ್ಟ ಶಕ್ತಿ ಬರ್ಪುನೇಕ್ ಅಂಚ ಅವು ಮಾತ ಅವು ಪಾಡೊಂದಿನಿ ಆಂಡೆ ಇತ್ತೆ ತುಲೆ ಪಂಡ್ರನ ಮಲ್ಲ ಇಸಯ ಆಪುಂಡು ನಿಕ್ಲು ಮಾತ ಸರಿಯಾದ ತೂಲೆ ನಿಕ್ಲೆಗ್ ಇತ್ತೆ ಒಂಜಿ ಆಟ ವಹಿಸೋನವರಿಗೆ ಓಡೆ ಅನ್ಲ ಪೋಯರಂಜಿ ದಿಗಂಟು ಮಲ್ಪಾರು ಈರೆಗೆ ಎಂಚ ಗೊತ್ತಾಪುನು ಈರಲ್ಪ ಬರೇ ದೀಪು ಜರ 19ಕ್ಕೆ ಇಲ್ಲಿ ಉಂಟು, 23ಕ್ಕೆ ಇಲ್ಲಿ ಉಂಟು, 9ಕ್ಕೆ ಪೂನಾದಲ್ಲಿ ಉಂಟು ಬರೇ ದೀಪ ರಜ ಅಂಚ ಪೋಯರುಂಡು ಮತ್ತೆ ಬರೇ ದೀಪು ಜರ ಆಂಡ ತುಳಿ ಈ ಪ್ರಪಂಚೋಡು ಅಂಚಿತ್ತನ ಓದುನ ಬರೆಪುನನ್ನು ತೂವಂದೆ ತಿಂಗೋಳು ಗೊತ್ತಾಪುನು ಮಂಡ ರಡ್ಡೆಕ್ ಮಾತ್ರ ಒಂಜಿ ನಾಯಿಗ್ಲ ಒಂಜಿ ಕುಲೆ ಕುಲೆಗ್ಲ ಬೊಕ್ಕ ಕುಲೆ ಕುಲೆಗೆ ಆಟಿ ತಿಂಗೋಳು ದಿನ ತೂದು ಬರ್ಪುಣ್ಣ ಗೊತ್ತಾಪುಜ, ನಾಯಿಲೆಗ್ ಸೋನ ತಿಂಗೋಳು ದಿನ ತೂದು ಗೊತ್ತಾಪುಣ್ಣ ಗೊತ್ತಾಪುಜ ಅಂಚ ಬೊಕ್ಕ ಐಕ್ ಬನ್ಪುನಿ ಅವು ಮಾತಾ ದಾಳದ್ದಿ ಸೈಯಾಡಿ ಅಂಚ ಬೇರೆ ಇತ್ತು ತಿಂಗೋಳು ಗೊತ್ತುಂದಿ ಆಟಿ ಆಟಿ ಎನ್ನ ಊರು ಮಾರಿ ಉಲಾಯಿ ಬೇರೆ ಮೊಂಟೆ ಗೊತ್ತುಂಡ ತೌಡುಗೋಳಿ ಸ್ವಲ್ಪ ಅಂದ್ ಬಾರಿ ಉಲಾಯಿ ಮಂಜನಡ್ಡಿ ತಿರ್ತು ಬೈಲು ಎಂಕಲ್ ನಾವು ಅಂದಂದ್ ಏನ್ ಅಲ್ಪಡ್ದು ಈ ಆಟಿಡ್ ಮಾತಾಯ್ತು ಅಪ್ಪಗಪ್ಪಗ ಎಂಕ್ಲಿನ ತಿಂಗೋಲತಿ ಎಂಕ್ ಇಂಚು ಬರಿಯರ್ ಮಾರಿ ಬಂಗ ಅಂಚ ಬುಕ್ಕ ಏನ್ ಇಂಚೆ ಬತ್ತೊಂಜಿ ಇಂದೊಂಜಿ ಮಾರ್ಗದರ್ತಿ ಇಲ್ಲಲ್ಲ ತುಕುಲೊಂದನೆ ದಿನ ಬುಕ್ಕು ದಿನಾಲು ಉಂಡೋಲಿ ಪೋಯರೆ ಆಡೆ ಪೋದು ಪಿರ ಪುಲ್ಯ ಕಾಂಡೆ ಐನರೆಕ್ಕಲಕ್ಕೊಂದು ಪಿರ ಇಡೆ ಬರೋದು ಬಾಡಿಗೆ ಗತ್ತು ಬಾಡಿಗೆ ತಿಂಚ ಬತ್ತನೆ ಒಂಜಿನ ಬಾಕೆ ಸುಮಾರು ನಡಪಡು ಬಂಡದು ಮಾರ್ಗದ ಅಂದಂದು ಕಷ್ಟ ಆಪುಂಡು ಬುಕ್ಕ ಈ ಮಧ್ಯರಾತ್ರಿ ಮತ್ತೆ ಪೋನಾಗ ನನ್ನ ದಲ ಸೈತ್ಯನ ಮತ್ತೆ ತಿಕ್ಕು ನೋಡ್ಚಿಂದು ಅಂದ ಹೆಚ್ಚು ಕಮ್ಮಿ ಅತ್ತ ಅಂಚದಲ್ಲ ಅತ್ತ ಅವು ಈ ಮಧ್ಯರಾತ್ರಿ ಮತ್ತೆ ಪೋನಾಗ ಅಂಚ ಐಕ್ ಒಡದಿ ನನ್ನ ಬೋಡ್ಚಿ ನನ್ನ ಇಂಚೆ ಬತ್ತದು ಒಂಜಿ ಒಂಜಿ ಮಾರ್ಗದರ್ಶಿ ಇಲ್ಲದ ಜಗಳ ರಡ್ಡಿನೆತ್ತೆ ಬುಕ ಬಾಕಿ ಲೆಪ್ಪುನ ತೋಜ್ಜಿ ಒಂಜಿ ಕಂಡಿದ ಕನ್ನಡಿನ ದರ್ತು ತುಳ ಬತ್ತದು ಕುಳ ಒಂದನೆತ್ತೆ ಇಲ್ಲಿ ಏರ್ನಂಡ ನಂಕದಾನೆ ನಂಗೆ ಗೊತ್ತುಂಡ ವ್ಯವಸ್ಥೆ ಬಾರಿ ಆಗಿದೆ ವ್ಯವಸ್ಥೆ ಬೇರೆ ತಿರ್ಗುನುಂಡು ಚೌಲಿ ಚೌಲಿ ಆಪುನುಂಡು ಮಾತ ನಾಮನೆ ಕಡೆಪ್ಪುನುಂಡು ಕಡೆಪ್ಪುನ ಮತ್ತೆ ಎಂಕವು ಕಡೆಯಾರೆ ಬೇಯ್ಪತ್ತಿನ ಪೂಜೆ ಅನ್ಬೋದು ತರ್ಪವನೆ ತರ್ಪವನೆ ತರ್ಪಣ ಮುಖ ಬೈಟ್ ಬೋಡೈನ ಮತ್ತೆ ಬರ್ಪುಂಡು ಮಾತ ಅವು ಬರ್ಪುಂಡು ಇತ್ತ ಬೇಗ ಬರ್ಪುಂಡು ಶುರುವಾತುಂಡು ಪಂಡ ಸಂಜೆ ಅಂಜಿ ಒಂಜಿ ಐನ್ ಗಾಲಿಕೆ ದೊಲೆ ಬತ್ತೆತ್ತುಂಡು ಈ ದಿನ ಪಿರಾಡ ಬಿಟ್ಟಿರು ದುಡ್ಡು ಬರ್ತೀರಿ ಅಂಚ ಅಂಚ ಮತ ಅಂಚ ಇತ್ತ ಬೆಚ್ಚ ಬೆಚ್ಚ ಅರ್ಪಣತ್ತೆ ನಮ್ಮ ಮಲ್ತದ ದೀದು ಕೂಡ ಮಲ್ಪು ಹಿಡ್ದು ಪಂಡದ ಬರ್ತಾನಕ ಡೇರ್ಲಾಟ್ ಹಿಡಿದು ಡೇರ್ಲಾಟ್ ಹಿಡ್ದು ಅರ್ಪುಂಡು ಅವು ಪಂಡ ಉಂಡತಿ ಪಕ್ಕ ನಮ್ಮ ಅವು ಯೋಡೆ ಇಲ್ಲಡೆಗೆ ಮೂಲ ತಪ್ಪು ಅಂಚ ಅವು ಎಂಚಿನ ಗೊತ್ತುಂಡು ಇತ್ತೆ ನಮ್ಮ ಪಂಡದು ಪೋದು ಮೀದ್ ಬಣ್ಣಕ ತಯಾರದು ಬೆಚ್ಚ ಬೆಚ್ಚ ಬೊಕ್ಕ ಉಂಡು ಬೊಕ್ಕ ಅವ ಇಲ್ಲದ ಗುರ್ತೊಂಡ ಆಗಿ ಏರ್ನಿಲ್ಲದ ಗೊತ್ತಿದ್ದಿ ಅವಕ್ಕೆ ಮಂತೆ ಇಲ್ಲದ ನೆಟ್ ಬರಿಲ್ಲ ಅಂದ್ ಅಂಚ ಅಂಚ ಓ ಬಣವು ಒಯ್ಕ್ ಮತ ಪಣ ಮತ ಇಲ್ಲದ ಲೆಕ್ಕೊಡು ಬುಕ್ಕ ಬೇರೆ ತೆತ್ತಿತ್ತು ಅಂತೆ ತೆತ್ತಿಕೊಂಡು ದಿದಿತ್ತೆ ಇಲ್ಲದೆ ಮುಗಿತೆ ಆತ ಒಂಜೆ ಒಂಜೆ ಸುಮಾರು ತೆತ್ತಿನ ಬರೆದು ಮಾತಾಡ್ತೀನಿ ಬೊಕ ನಂಕ ಬರೆದಿತ್ತನದ ನೆನಾಯ್ತ ಓಡು ದಿನ್ಪು ನೌಲಾಯ್ದಿನತ ಬೊಕ ತೆತ್ತಿದೆ ಒಂಜಿ ಎರಡು ಮುಂಚಿನ ಮತ್ತ ತೆತ್ತಿದೆ ಸುಧಾರಣೆ ಬೊಕ ಅಮ್ಮ ಸರ್ ಹೋಗ್ ಮತ್ತ ಬೊಕ ಅವು ಹೆಚ್ಚ ಲೆಕ್ಕೊಡ್ದು ಹೆಚ್ಚ ಅಂದ್ ಮಾತ ಪಾಡ್ ನಿನ್ ತಿನ್ನಿಯರಿಲ್ಲ ಸಾಂಕಾಸನ ಮಾತ ಪಾಡ್ ಬೈಪವನತ ఆయన ತಿನ್ನಿಯರಿಲ್ಲ ಅಪ್ಪ ಕಾರ್ಲೋಟೆ ಅವ್ರು ಜಾ ಬುಕ್ಕ ಕಾರ್ಲು ನಿಖಲ್ ಮಾಗ ನಿಕ್ಲಾಗ ಪನಿಯಾರ ಸುಲಾಪ ಐಕ್ ಬಡದು ಅಂಚ ಐಕ್ ಬುಕ್ಕ ಇನ್ನಿನ್ ತೆತ್ತಿ ಮತ್ತ ತೆತ್ತಿನ ಮತ್ತ ಪ್ಲಾಸ್ಟಿಕ್ ಅಂಶ ಹೆಚ್ಚೊಂಡು ಪ್ಲಾಸ್ಟಿಕ್ ಅಂಶ ಓ ನಂದು ಅವು ಇಡೆ ಬೈಕಿ ಅವು ಅಂಚಿ ಚೀನಾದ ಐಟೆ ಮತ್ತೊಂಡು ಅಂಚ ಅವು ಪಂಡ ಎಂಕ್ಲೆಗೆ ಎಲುಕು ಎಡ್ಡೆ ಪ್ಲಾಸ್ಟಿಕ್ ಅಂಶ ಮತ್ತ ತೆತ್ತಿ ಹೆಚ್ಚೆತ್ತಿಕೊಂಡು ಎಲುಕು ಪತ್ತೆ ಇರುತ್ತೆ ಬುಲ್ದು ಎಲು ಬುಲ್ದಾಪುಂಡು ಈತೆ ಎಂದುತ್ತುಲೆ ಈ ದೈತ ಮಾತ ಪಚ್ಚೆ ಇಂಚಪ್ಪನ ಇರೆ ಪತ್ರಾರಿತ್ತು ಪತ್ರಾರಿತ್ತು ಹೆಚ್ಚಾದಿನ ಹೆಚ್ಚ ಪಚ್ಚೆ ಆಪನೆ ಅಂಚ ಕುಲೆ ಕುಲ್ಲಂಚನೆ ಪ್ಲಾಸ್ಟಿಕ್ ಅಂಶ ಹೆಚ್ಚಾಯಿನ ಬೊಲ್ದು ಅಂಪೋಪನೆ ಪ್ಲಾಸ್ಟಿಕ್ ಎಲ್ಲಿ ಮಾತ್ರ ನಾನೆಲ್ಲ ಬೊಲ್ದುಪ್ಪಿದ್ರು ಅಂಚ ಅವು ಹೆಚ್ಚ ಅಂಚ ಬೇರೆ ಕುಲೋಂದಿನೆ ತಾವಳ ಒಂಜಿ ತಾಳ ಮದ್ದೆಲ್ಲ ತೊಂಜಿ ರಡ್ಡು ಇತ್ತು ಆಯನ ಇಲ್ಲದ ಕೇಂಡೆ ಅವು ಮುಗಿಂಡೆ ಕೇಂದಾಂಡೆ ಮಾತ ಮುಗಿಂಡೆ ಪದ್ಯ ಎಲ್ಲ ಸುಮಾರು ಪಾಡ್ದು ಬೇತೆ ಪೊಸತ್ತು ಮಿನಿ ಉಂಡೆ ಇದು. rim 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 rum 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 తరరం తరరం మరణం జననం అఖిల భువన సకల సుందరం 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 సుందరం. ಯಾನು ಒಲ್ಲ ಇಲ್ಲು ತತ್ತುನ ಮಾರ್ರೆ. ಎಡ್ಡೆ ಮುಂಚಿದ ಪೊಡಿ ಪಾಡ್ದು ಪರುಡು ರಮ್ಮು ರಮ್ಮು ಅಂತ ನಿನ್ನ ಕೆಬಟ್ಟ ಕಂಡೇ ಬಿಡುವೆ. ಇರಿಗ್ ಇರಿಗ್ ನಿಕ್ಕು ಭಾಷೆ ಲಗ್ಗಾಲ್ಬಾರ್ದೆ ಎಂಕ ಅವೇ ಪಿದ ಹಿಡ್ದ ಅನುಮಾನ ಬತ್ತುಂಡಿ ರಡ್ಡು ಜೋಡುಂಡು ಯಾನು ಏರ್ನಪ್ಪ ಬೊಕ್ಕಲ ಎನ್ನತ್ತು ಯಾನ್ ಪಾಡ್ನ ಪಿಲಿತ ಚಿತ್ರದ ಮೊದಲೆದ ಚಿತ್ರದ ಪುರ ಎಡ್ಡೆ ಕ್ರಯದ ಅಲತ್ತೆ ಮಲ್ಲ ಅಲತ್ತೆ ಮಲ್ಲ ಎನ್ನ ನೇರಿಯ ಪಾಪಸ್ಕಾರತ್ತ ಅವು ಇಲ್ಲಿಯ ಕಾರ್ದ ಪಾಪಸ್ಕಾರವನ್ನ ಗೇಲ ಒಂದು ಎಲ್ಲಿಯ ಕಾರ್ದ ಏರ್ನಂದು ತೂಪುಣಿ ಉಳೈ ಬಣ್ಣಗ ಯಾನ ಮಂತ್ರಿತ ದೀತನ ಕೆತ್ತಿ ಯಾನೊಲ್ಲ ಕೇರಿ ಮಿನಿ ಬೊಗ್ಗುದು ಕೆತ್ತಿ ತಿಂತ ನಂದ ಇಂಜಿನಿ ಮಂತ್ರಿತ ಕೆತ್ತಿದ್ದೀರ ಕೆತ್ತಿಲ್ಲ ಮಂತ್ರ ಬೊಕ್ಕ ಕೆತ್ತಿಡು ಲಿಂಬೆ ಬುಲಿ ಲಿಂಬೆ ಬುಲಿ ಲಜ್ಜಿ ಮಾರ್ಯರೆ ಲಿಂಬೆ ಬುಲಿ ಓಡು ಮಾತ್ರ ಉಂಡು ಓಡ್ದಲ್ಲದಿ ಸರ್ಬತ್ ಮಾಲ್ತನೆ ಅಂಗ ಮುರಣಂಜಿನ ಚೂರು ಪಾರ್ನೆ ಹೆಚ್ಚಾತುಂದಿ ಐಕ್ ಮಂಡೆ ದೆರ್ಪೆರ ಒಂಜನ ಐಕ್ ಲಿಂಬೆದ ಬುಲಿ ಪುಂಟುದು ಪುಂಟುದು ಪಾರ್ನೆ ಹೂ ಮೂಜಿ ಕಾಸ್ತ ಏರ್ನ ನಿನ್ನ ಅಮ್ಮನ ಇಲ್ಲಡೆ ಬೈದನ್ನೆ ಏರಿಯೈ ಏರಿಯೈ ನಿನ್ನ ಕಾಯ ಕಳೆದು ಆಡಿ ಮಣ್ಣ ಪೊದಿಕೆ ಊರುದು ಪೋಡು ಎನ್ನ ಕಾಯ ಕಳೆದು ಆಡಿ ಮಣ್ಣ ಪೊದಿಕೆ ಊರುದು ಪೋಡು ಅಂಗುಲು ಸಾರ ಕರಡಿಜಿ ಪೂರ ಬೆಂಗಿದ ಪದಕ್ಕೆ ಗತಿನನಯೇ ಯಾರು ಎನ್ನಾವು ಪಂಪಿ ಮಾತ ಸುಳ್ಳು ಆನು ಪುಲ್ಲೊಂದು ಪಂಪಿ ಸೃಷ್ಟಿಯೇ ಪುಳ್ಳು ತಿರಬರುವೆ ಎನ್ನ ಕಾಯ ಕಳೆದು ಆಡು ಮಣ್ಣ ಪೊದಿಕೆ ಉರುದು ಪೋಡು. ನಿನ್ನ ಅಮ್ಮನ ಇಲ್ಲಡೆ ಬತ್ತು ಕುಲ್ಲುದು ನಂದ ಓ ಮೂಜಿ ಕಾತ ಗುಂಡ ಗುಂಡೆ ನಿನ್ನ ಅಮ್ಮೆ ಗುಂಡೆ ಲೆಕ್ಕ ತೋಜುವೆ ಬೊಕ ಎಂಚಲ್ಲ ಅತ್ಯ ಯಾನು ಎಣ್ಣಾತೆಗೆ ಮುಲ್ಪ ಕುಲೊಂದು ಎನ್ನ ನನ್ನ ಭಾವಿ ಭವಿಷ್ಯತ್ತದ ಬಗ್ಗೆ ಯಾನು ಒಂಜಿ ಯೋಚನೆ ಮಗ್ನೆ ಆದಿಪ್ಪುನ ಪೋರ್ತುಡು ಏಕಾಏಕಿ ಪೊಗ್ಗುದು ಒಂದು ಎಂಚಿನ ಎಂಡ ಪೆದಂಪಾತಿರುವ ಒಂಜಿ ಕುಲೆತ್ತ ಸಂಭಾಷಣೆ ನಮ್ ಎಂಕ್ಲೆಗ್ ತೋಜು ನಿಕ್ಲೆಗ್ ವಾಡೆ ತೋಜು ನಾವು ಕುಲೆತ್ತ ಎಂತ ಮಾತ್ರ ತೋಜು ಅಣೆಬ್ಬರ ಎಟ್ನಾಯ ಅಣೆಬ್ಬರ ಎಟ್ನಾಯ ಎಣ್ಣ ಇಲ್ಲಡೆ ಬರ್ತದೆ ಪೆದಂಪಾತಿರುವ ಎಂಡ ಏರ್ನ ಇಲ್ಲಡೆ ಎಣ್ಣ ಇಲ್ಲಡೆ ನಿನ್ನ ಇಲ್ಲಡೆ ಬಾಯ್ಡ್ ಬೊರ್ಚನ್ನ ಬರು ಬೊರ್ಚನ್ನ ಹತ್ರ ಅಕಲ್ನ ಬಂಡದ ಇನ್ನು ಕತ್ತೇರ್ಪ ಅಡಿಗೆ ಬೊರ್ಚನ್ನ ಆತಿರ್ಪ ದುಡ್ಡು ತೆಕ್ಕೊಂಡು ಬೇತೆ ಪೆದಂಪಾತಿರುವ ಇಜ್ಜಿ ಇನಿ ಮುಟ್ಟ ಕಾತಿರ್ತಜಿ ಪನ್ಪುಣು ಮಾತ್ರ ಕತ್ತೇರುಜಿ ಅಂಚೆನೆ ಪಾಡ್ಪಾದಿ ಎಂಕ್ಲೆ ನೆರಡೆ ತಿನ್ಪ ಯಾನ ಎನ್ನ ಸಂಭಾಷಣೆನಾಗ ಎಂಡ ಕೇನಂದೆ ಅಲ್ಪ ತೂತಾನ ಒಂಜಿ ಗಂಟೆದ ಚಿತ್ರ ಐನಿಂಚ ಒತ್ತನ ಟಣ್ ಟಣ್ ಪನ್ಪುಜ ಒತ್ತಂದೆ ಸೀದಾ ಬಾಕಿಲ್ದೆ ಮತ್ತೆ ಏರ್ ಮೇಯಿ ಏರ್ ಮೇಲ್ ಮಂಡ ಎನ್ನ ಇಲ್ಲಡೆ ಬರ್ತದೆ ಏರ್ ಮೇಲ್ ಎನ್ನಡೆಗೆ ಎನ್ನ ಇಲ್ಲ ಮತ್ತೆ ಪೇತಪ್ಪ ಎನ್ ಅಪ್ಪಾಗ ಮಾರ್ರೆ ಬಾಗತ್ತೇರೆ ದೇಬೇರ್ನಾಜೆ ಎನ್ನ ಇಲ್ಲ ಎಣ್ಣ ಇಲ್ಲ ಬೊಕ್ಕ ಎಣ್ಣ ಎಣ್ಣ ಇಲ್ಲ ಎಣ್ಣ ಇಲ್ಲ ಬೇರೆ ಪಗೊಳ್ಳ ಏರನ್ನ ಮಾರಿಯರ ಇಜ್ಜಿ ಏರ್ ಮಾರನೇ ಬೀಗ ಮಾರ್ದು ಬೀಗದ ತರ್ಕೊಳ್ ಕೊಣತ್ತೆ ಮಾರೇರೆ ಬೊಕ್ಕ ಎದುರುಡು ತೂಲಿ ಬರೆತನು ಕ್ಷುದ್ರ ಶಕ್ತಿ ನಿಲಯ ಅಂದು ಅವು ಎಣ್ಣೆ ಮಾರೇರೆ ಓ ಎದುರು ಬೇತೆ ಬರೆತನ ಬರೆತನ ಏನು ಕುರು ಹಾಕಿಲ್ಲ ಕ್ಷುದ್ರ ಕ್ಷುದ್ರ ಶಕ್ತಿ ನಿಲಯ ಅಪಗಂದ್ರೆ ನಾವು ಇಬ್ಬರು ಸರಿ ಅತ್ತ ಓ ಅವೇ ತತ್ತಿ ಎನ್ನವೇ ಯಾವ ಮಂತ್ರವಾದ ಕಟ್ಟಿನ ಇಲ್ಲತ್ತ ಅವು ಈ ಬೊಕ್ಕ ದೂರ ಫಲ ಇವತ್ತೊಂದು ಫಲ ಇವತ್ತೊಂದು ಒಂದು ಗೀಸುಲಿ ಹಾಕಾರ ಮರಲ ಫಲ ಇವತ್ತೊಂದು ದೂರ ಅಂದ ಲಕ್ಕಿ ಅಲ್ಪಾದ ಎನ್ನ ಇಲ್ಲ ಮಾರ ಯಾನಿಂತ ಕೊಲೆ ಏನೋ ಕುಸಾಲ್ ಮಲ್ಪೊಡ್ಸಿ ಅಂದಾಜು ಎಂಡ ಕುಸಾಲ್ ಮಲ್ಪೊಡ್ಸಿ ನಿನ್ನೆ ಇಲ್ಲಿ ಎಂಚಿನ ಉಂಡಿಯಾ ನಿಗಂಟೆ ಎಂಚಿನ ಉಂಡಿಯಾ ಎಂಚಿನ ಉಂಡು ಅಲ್ಪ ಪಿದಾಯಿ ಪೋದು ತೂಳೆ ಎಂಚಿನ ಸಂಖ್ಯೆ ತೂತಾನ ಎಂಚಿನ ಸಂಖ್ಯೆ 24 0 ಅವು ಇಲ್ಲದ ಸಂಖ್ಯೆ ಅವು ಎನ್ನವು ಬಾಕಿಲ್ದ ಬಾಕಿಲ್ದ ನಿನ್ನ ಸಂಖ್ಯೆ ಐತಿಯ ಇಲ್ಲಲ್ದ ಎನ್ನ ಸಂಖ್ಯೆ 183 ಗೆರೆ ಬಾರ್ದ 5 5 ಅವು ಗೆರೆ ಬಾರ್ದ 5 24 ಅತ್ತವು ಎನ್ನ ಇಲ್ಲದೆ ಎನ್ನ ಇಲ್ಲದೆ ಬರ್ತದೆ ನಮ್ಮ ಮಾತ್ರ ಮಾರ್ರೆ ಓ they ಬೇರೆ they ತಿರ್ಗುನೆಲ್ಲ ಪಾರ್ದೆ ಮಾರೇರೆ ಬೊಲ್ಪ ಬತ್ತೊಂದು ತನ್ನಾತಿ ಕ್ಯಾರಿ ಉಂಡು ನೈತೆ ಮಾತ ತನ್ನಾತಿ ಕ್ಯಾರಿ ದೂರದರ್ಶನ ಅವು ಐಟಿತ ಬೈಯಡ ಒಂಜಿ ಬರ್ಪುಂಡು ಸೀತಾರಾಮ ಕಲ್ಯಾಣ ಅವು ಬೊಕ್ಕ ಒಂಜಿ ಗಟ್ಟಿ ಮೇಳ ಬೊಕ್ಕ ಮತ್ತೆ ಕೆಲವು ಮತ್ತೆ ತುಯ್ಯರೆ ಕುಲ್ದಿನಿ ಅಂದ ದಾನೆ ತೂ ಅಂದೆ ನಿಕ್ಕಲೆಗ್ ಏರ್ನ ಇಲ್ಲ ಕುಲ್ಲೊಂದು ಮರ್ಯಾದೆ ಏರ್ನ ಇಲ್ಲೊಂದು ಕುಲ್ಲುದು ಏರ್ನ ಇಲ್ಲ ಏರ್ನ ಇಲ್ಲ ಕೂಡ ಆ ತಂಪುದ ಪೆಟ್ಟಿಗೆ ನಾ ಇಲ್ಲ ಪಾರ್ದೀತೆ ಮಾರ್ಯಾರೆ ಅವತ್ತೆ ರಾತ್ರಿ ಜಪ್ಪುನಾಗ ಅವು ಇದ್ದಿನ ಒರೋಣೆ ಪೋದು ನಿದ್ರೆ ಹತ್ತಿನ ಬೆಚ್ಚ ಬೆಚ್ಚಪ್ಪುಂಡು ಇತ್ತಂತ ಪಾಡ್ದು ಪುಡ್ನ ತಂಪಪ್ಪುಂಡು ಬೊಕ್ಕ ಬಂದು ಕಾರ್ ಅಹಂಕಾರದ ಬಗೆನೆ ಉದ್ದಿನ ಆಪುಜಿ ಅವು ಇಜ್ಜಿಂದ ಆಪುಜಿ ನಿಕ್ಕ ಆರ್ ಮಂದರದ ಸುಂದರ ರೈಕಲ್ ಲೆಕ್ಕ ಆರ್ನ ಗಾಡಿ ನಾನಾಗ ಖಂಡಿದ ಬಾತ್ರ ಬಾಕಿಲ್ದೆತ್ತ ನಾನು ಏರ್ನ ಗಾಡಿ ನಾನ ತಂಪುದ ಇದ್ದಂದಿಗೆ ಅಂತ ಮರಲ ನಾನೇನ್ ಅವು ಒಂದು ತಿಕ್ಕುಜಿ ಓ ತಿರ್ಕುಜಿ ಅವು ವಾಡ್ನ ತಿಕ್ಕುಜಿ ಕಮ್ಮಿ ಪದ್ರಾಡ್ ಮಾತ ತಿಕ್ಕೊಂಡು ಪದ್ರಾಡ್ ತಿಕ್ಕು ಖಂಡಿತ ಎತ್ತದ ಬೊಂಡ ಅಂಚು ಪತ್ನೇರು ಮಾತ ತಿಕ್ಕೊಂಡು ಅಂದ ಈ ಎಡ್ಡೆಡು ಎನ್ನ ಇಲ್ಲ ಪೋಪಣ ಇದ್ದಾನ ಇನ್ನನೇ ಇಲ್ಲ ಅಂದ್ ಎನ್ನನೇ ಇಲ್ಲ ಪಟ್ಟೆ ಉಂಡು ಇಲ್ಲದ ಪಟ್ಟೆ ಉಂಡು ಹೇ ಸಬಾ ಸ್ಕೂಲೆಕ್ ನನ್ನ ಯಾನು ಪಟ್ಟೆ ದೋಜಿ ಪೋವಡ ಮಾರೆ ಉತ್ತಾಲಿ ಈರು ಮಂತ್ರ ಬಂದಾಗ ಎಂಕ್ ಕೆಂಪು ಒಂದು ಬಂತ್ರಿ ಯಾನು ಎಂತಿನ ಗೊಬ್ಬರಗೊಳ್ಳುದಣ್ಣ ಎಣ್ಣೆ ಇಷ್ಟ ಬಣ್ಣ ಕೆಂಪು ಕೆಂಪು ರಡ್ಡೆ ಜನ ಗೊಪ್ಪಗಣ್ಣ ರಡ್ ರಡ್ಡು ಗೊಪ್ಪಗಣ್ಣ ರಡ್ ರಡ್ಡು ಗೊಪ್ಪನ ಬೊಡ್ಚಿ ಬೇಲೆ ಅಲ್ಪ ಕರ್ತನೆ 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 ಪಾಡ್ನತ್ತೆ ಈ ಪೋದು ತೋಡೊರ್ದು ರಡ್ಡು ಒಳ್ಳೆ ಕೊಣ ಉಚ್ಚು ನಿಂಗುಂಡು ಅಪ್ಪಗ ಮರಲ ಎಂತಿನ ಗೊಬ್ಬರಗೊಳ್ಳುದನ್ನ ಮಂತ್ರವಾದದ ಮಂತ್ರ ಬಲ್ಲೆ ಮಂತ್ರ ಬಲ್ಲೆ ರುಂ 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 rim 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 rum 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 tararam tararam nararam jananam agilam bhuvanam sakalam sundaram enchine aadi tingoldu balla sakalam sundaram sakalam sundaram rum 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 rim rum rim rum rim ಮಂತ್ರವಾದ ನಿನ್ನ ಇತ್ತ ಉಲಾಯ್ ಕುಳ್ಳಾಬೆ ಕುಳ್ಳಾಬೆ ಅದೇಗೆ ಒಂಜಿ ಕುಪ್ಪಿದೊಲಾಯ್ ದಿಂಜಾದ ಕಡಲ ದಾಕ್ಕು ಬೋಡ್ಚು ಬೋಡ್ಚು ಒಂಜಿ ಕುಪ್ಪಿ ಕುಳ್ಳಾದೀರ್ ನನ್ನ ಇತ್ತಿನ ಒರಿನಲ ಕರಲು ಒಪ್ಪು ನೋಡ್ತಿ ಬೋಡ್ಚಣ್ಣ ಯಾನು ಕುಪ್ಪಿ ಕುಳ್ಳಾವೆ ಮನ್ನತ್ತು ಕುಪ್ಪಿದೊಲಾಯ್ ನಿನ್ನನ್ನು ಕುಳ್ಳಾದ ಕಡಲು ದಕ್ಕುವೆ ಅನ್ನಿ ಈರೆ ಒಂಜಿ ನೆಟ್ ಪಾಡೆ ಪಂಡರ್ತಿ ಅವು ದಿನಾಲ ಪಾಡ್ಯರ ಅಲ್ಲಿ ಅಸಲಾಪುಜಿ ತಿಂಗಳು ಗೊರತ್ತ ಪಾಡುಡು ನೆಟ್ ಒಂದೊಂಜಿ ಭಯಂಕರ ವಿಚಿತ್ರ ಕುಲೆ ಮಾಡಿದೆ. ಒಂದು ದುಂಬುದ ಕುಲೆ ಆಗ್ತದೆ. ಒಂದು ಸಾಧಾರಣ 26 ಬೊಕ್ಕದ ಕುಲೆ ನೆಟ್ಟು ಬಾಡ್ಬೆ ಬಂಡ ಈ ಮನೆಟ್ಟು ಒಂದೇ ಪೆಟ್ಟು ಬಾಡ್ಬೆ ಅಂತ. ನೋಪೇರಿಜ್ಜಿ ನೋಪೇರಿಜ್ಜಿ ಅಣ್ಣ ಅಣ್ಣ ಹೆಂಗ ಗೊತ್ತಾಗಿ ಮೇರೆ ಎಣ್ಣ ಅಲ್ಪ ನಮ್ಮ ತೌಡುಗೋಲ್ದಲ್ಪ ಉಲಾಯಿ ಮೇರೆ ಐಕೆ ಯಾನ್ ತಾನೇ ಅಲ್ಪ ತೌಡುಗೋಲ್? ಐಕ್ ಯಾನಿತ್ತೆ ಇಂಕ್ ನಿಕ್ಕ ಆ ಸೇಗೋಲಿಡ್ ಬತ್ತು ಕುಲ್ಲರ ಐಜ. ಇಜ್ಜಿ, ಅವು ಸುಮಾರು ಅಲ್ಪ ಪೊರ್ತು ಪೊರ್ತುದ ಗಾಡಿ ಪುಣೆ ಐಕೆ ಯಾನ್ ಇಂಚಿ ಬತ್ತು ಮಾರ್ಗದ ಐಕೆ ನಿನ್ನ ಅಮ್ಮ ಇಲ್ಲಡೆ ಬತ್ತು ನಮ್ಮೂಲು ಅಂಚಾತ್ ಏರ್ಲ ಇದ್ದೆ ಅಂಡತೆ ಇರ್ಬೇಕು ಐತ್ ಕಾಲಿ ಇಲ್ಲ ಏರ್ಲ ಇನ್ನು ಅಂದ ಸೀದಾ ಬತ್ತು ಕುಲ್ಲು ಮಾರೆ ಮಂಡ್ಯ ಸಮಾಜ ಐಕೆ ಬನ್ಪುಣೆ ಇಲ್ಲ ನಿಂಗೆ ಏಪಲ ತಿಂಗೋಲ್ ಗಟ್ಲೆ ಐತೆ ಬುಡ್ದು ಬೋಯರೆ ಬಳ್ಳಿ ಎಂಚಿತ್ತಿನ ಮಾತ ಕುಲೆಕುಲ್ ಬತ್ತು ಕುಲ್ಲು ಬಂದು ಇರೇ ಗೊತ್ತು ಇರ್ ಸೀದಾ ಬುಡ್ದು ಹೋತುನ ಕುಲೆ ಕುಲೆಕ್ಕುಲು ಕುಲ್ಲು ಬಂದು ಯಾವ್ಲ ಮಂತ್ರವಾದಿನ ಇಲ್ಲಡಿಗೆ ಬೈದಾರತ್ತ ಮಾರೆ ಜೋಡು ಒಡೆ ಒಬ್ಬೆ ಪೂರ ನಿನ್ನ ಗುಜ್ವಾಸಿಯ ಬರ್ಪುಣ ಬೋಪುಣ ಪೂರ ಮರ್ಯಾದೆ ಇಡ್ಕೊರು ಆ ಬೊಲ್ಪ ಬೊತ್ತಾದೀತ ಮಾರೆ ಕೂಡ ತೆತ್ತಿ ತಿಂತಿ ಮಾಟ ಮಾಲ್ತದೀತನ ಒಂಜಿ ತೆತ್ತಿಗ ಆ ಒರ್ಂಬ ರೂಪಾಯಿ ಕ್ರಾಯದ ತೆತ್ತಿನ ಒರ್ಮಣು ದೇಕು ಕೊರು ಅಂತೆ ಮಾರೆ ಐನ ನಿಂಗದತ್ತ ಪಡೆ ಐತ ಕೊರು ಕ್ರಾಯ ಕೊರು ಇಜ್ಜಿನಂದ ಕೊರು ನೀರ್ದ ಕೊರು ನೀರ್ದ ನೀರು ಬೊಕ ತಿರ್ಗುನೆ ತಕೊರು ತಿರ್ಗುಣ ಇಜ್ಜಿ ಬೇರೆ ಕುಡಿಯಂಜಿನ ತಾಳ ಮದ್ದಲೆದ ರಡ್ಡು ದೀತೆ ಬಂತ ಇಲ್ಲ ಕೊರು ಇದ್ದಿ ಬೇರೆ ಸೊಸೈತನೆ ಸುಮಾರು ತಿಂಗಳ್ದ ಬಾಕಿ ನಾನು ಸೈತಿಕ ಕಟ್ಟಿ ಜೇರ ಕ್ಲಿಯರ್ ಇಲ್ಲ ಇಲ್ಲಲ್ದಾಕಲು ಕಟ್ಟನೆಕ್ಕೆ ಯಾನ್ ಜನನೆ ಅಂಚ ಅತ್ತು ಎಂಡ ಇಜ್ಜಿ ಪಂಡೆ ಐತೆ ದಾಲ ಇಜ್ಜಿ ನಾನು ಹೆಂಗ್ ಗೊತ್ತಿಜ್ಜಿ ಇಜ್ಜಿ ನನ್ನೊಂಜಿ ಬೇಲೆ ಅನ್ಪು ಎಂಕೆಂಚಲ ಬುಡಿದ್ದಿಚ್ಚಿ ಈ ಒಂಜಿ ಯಾ ಇಜ್ಜಿ ಆನಿ ಎಡ್ಡೆ ಕುಲೆ ಅಂಚ ಮತ್ತೆ ಇಜ್ಜಿ ಆನು ನೀರು ಬೋಡ್ಚಿ ಇರು ನಾನು ಎಂಚೆಂಚಿನ ಉಪಯೋಗ ಮಲ್ಪೊಡು ಮರಲೇ ಅದಕ್ಕೆ ಬೊಕ ಇರು ನೆಲ వచ్చಾನ ನೆಲ వచ్చಾರೆ ಕುಂಟದ್ದೇರೆ ಕಡೆರೆ ಮತ್ತೆ ಇಂಕ ಕುಲ್ಲುಂಡ ಸೊಂಟ ನೋವು ಸೊಂಟ ಎಲ್ಬು ಬೇನೆ ಎಲ್ಬು ಎಲ್ಬು ಆತಾ? ಎಲ್ಬು ಮಂತ್ರ ಮರ್ಯಾದೆ ಇಡಿಯನ್ನ ಕುಂಟಾಡ್ದು ಕ್ರೀಮು ಎಡ್ಡೆ ಜಿನ್ನಾರ್ ಕ್ರೀಮ್ ಕ್ರೀಮ್ ಅಂತ ಎಲ್ಬು ಎಡ್ಡೆಡಿ ಮೂಜಿ ತಿಂಗಳು ಈ ಕುಲ್ಲೋಡು ಎನ್ನ ಕುಂಟಾಡ್ದದು ಎಂಕ ಬೋಡಾಯಿನ ಯಾನ್ ಪಂಡಿನ ಬುಟ್ಟಿ ಚಾಕ್ರಿ ಮಲ್ತೊಂದು ಕುಲ್ಲೋಡು ಆವು ಮರ್ಯಾದೆ ಇಡು ಆವು ಎಂಗಾದ್ರ ಮನೆಟ್ ಮಾತ್ರ ದಾಲ ಮಲ್ತಾರೆ ಮನೆಟ್ಟು ದಾಲ ಮಲ್ಪುಜಿ ಆವು ಪೋ ಎಂಕೊಂಜಿ ಲಿಂಬೆ ಪುಳಿತ ಪಾನಕ ಮಲ್ತಕೊಣ ಪೋ ನಿಮ್ಮ ಸರ್ ಸಕ್ಕರೆ ಉಪ್ಪ ಸಕ್ಕರೆ ಉಪ್ಪ ಎಂಗ್ ಉಪ್ಪು ಕಾಂಡೆ ಒಂಜಿ ತಿಂದದ ಮಾರ ಮೂಲಿ ಏರೊಂದುಂಡು ಉಪ್ಪು ಕುಡ ಉಪ್ಪು ಅನ್ಪ ಐಕ್ಕ ಆನಮನೆ ಉಪ್ಪು ಪಾರ್ದಾರ ಮಾರ ಕುಡ ಉಪ್ಪು ಗೇಣು ಸಕ್ಕರೆ ಸಕ್ಕರೆ ಏತ್ ಪಡು ಸಕ್ಕರೆ ಏತ್ ಪಡು ಹೆಚ್ಚ ಕೂಡ ಕಮ್ಮಿಯ ಲೆಕ್ಕದನ ಕುಲೆತ್ತ ಸ್ವರ ರಡ್ ರಡ್ ಕೇಂಡ ಅಂದತ ಎಂಕದಾಯ್ತಾನೆ ಬೇತೆ ಬನ್ಲಿಕ್ಕೆ ಸಕ್ಕರೆ ಸಕ್ಕರೆ ಈರ್ರೆ ಪುಲಿ ಉಂಡ ಈರ್ರೆ ಪುಲಿ ಉಂಡ ಏನಡ ಏನನ್ ತೂನಗ ಪುಲಿ ಇತ್ತು ಲೆಕ್ಕ ತೋಜುವೆ ಅಂಚತ್ತು ಬರ ಪುಲಿ ಅಂಡ ಐನು ಪುರಿಂಚಿದ್ ಬರುಡು ಎಡ್ಡೆ ಆಪುಡು ಪಿತ್ತು ಚಪ್ಪುಂಡು ಏರೆಗೆ ಪಿತ್ತಿ ಏರ್ದನೆ ಏರೆಗೆ ಏರೆ ತೂನಗ ಅಂಚ ತೋಜುನು ಪಿತ್ತಿ ಏರ್ ಲೆಕ್ಕ ತೋಜುನ ನಿಕ್ಕ ಈ ಮನೆಟ್ಟು ಒಂಜೇ ಪೆಟ್ಟ ಬುಡ್ನದಾನೆ ಅವು ದಾಲ ಒಂದು ದಾಲ ಒಂದು ದಾಲ ಅವಂತ ತೂಕಣ ಬೊಡ್ಚಿ ಬೊಕ್ಕ ಪೋಯಾಕ ಪಾನಕ ಕೊನೆ ಬಲೆ ಎಂಕ ಅವು ಗೊತ್ತುಜಿ ಓಲ್ ಉಂಡು ಮಾತ ಗೊತ್ತುಜಿ ಲೋಟೆ ಮಾತ ಅಲ್ಪ ದಿತ್ತಾರೆ ಆ ಮುಲೈ ಪೋತುಜಿ ಬೋಡಿಗೆ ಅಪ್ ನಿಂಗೆ ಕುಲೆ ಮಿನಿ ನಿಕ್ಕ ಬೊಕ್ಕ ಏರ್ಲ ಇಜ್ಜನ್ನ ಇಲ್ಲಾಲ್ ಪೋದು ತೆತ್ತಿನ ಪುರ ಉಡೆತ್ತದ ತಿನಿಯರ ತೀರ್ದು ಯಾನು ಮುಲೈ ಪೋತುಜಿ ಒರಿಯಕ್ಕೆ ಬಾರಿ ಪೋಡಿಗೆ ಅಪ್ಪನು ಕೋನೆಡು ಕುಲೆ ದಲತ್ತನಂದ ಐಕ್ ಪಿದಾಯಗುಲೊಂದು ನಾನು ಐಕ್ ಇಡೀ ಬೊಲ್ಪು ಆಡ್ದು ಕುಳ್ಳುದು ಇಡೀ ಇಲ್ಲದ ಎಂಚಿನ ಒಂಜಿ ಮೂಜಿ ಕಾಸ್ತ ಕುಲೆ ಮಾರೇನೆ I ಪನ್ಪುಡ ಎಂಡಾರ ಉಲಾಗ ಒರಿಯಾಗ ಪೋರ ಪೋಡಿಗೆ ಅಣಿಗೆ ಕುಲೆಕ್ಕುಲು ಮುಳ ಇಪ್ಪು ಕತ್ತಲೆ ಕತ್ತಲೆ ಉಂಡಿ ಅಪ್ಪು ಐಕ್ ಇಡೀ ಬೊಲ್ಪು ಆಡ್ದು ಕುಳ್ಳೊಂದಿನ ಕುಲೆಕ್ಕ ಕುಲೆತ್ತ ಪೋಡಿಗೆ ಆತ ಮಲ್ಲ ಕುಲೆ ಬತ್ತನಲ್ಲ ಓ ಮಲ್ಲ ಕುಲೆ ಏನಾಡ್ದು ಮಲ್ಲ ಜೀವದ ಸಜ್ಜಿದ ಒರಂಟದ ಏನಂತದು ಒರಂತದ ಅನ್ಪ ಬಾ ಲೈ ಬಾ ಬಲೆ ಬಲೆ ಒಲ್ಪುಂಡು ತೋಜಲೆ ಒಲ್ಪ ಬಾಜನ್ ದೆಕ್ಕುನ ಮತ್ತೆ ಒಲ್ಪ ಉಂಡು ಸೋಪ್ ಮತ್ತೆ ಗೊತ್ತಾಪುಜಿ ಎಂಕಾವು ಎಂಜಲ ಪುಟ್ಟಿಯರೆ ಸರಿ ಬಾಗಿಲಿಯ ಬಾಗಿಲಿಯ ಮರಣಂ ಜನನಂ ಅಖಿಲಂ ಭುವನಂ ಸಕಲಂ ಸುಂದರಂ ಸುಂದರಂ ಮುದರಿನಿ ಮೂಳೂರು ಮುದರಿನ ದಾದನ ಉದಗುಂಡ ಮಲ್ಲದಾಯೇ புதருடாதன புதை உண்ட மல்லதாகி புதரு மல்லதாயி நதுருடைய பல மதத்தரந்து எதிர் தோதுன பதுகு மல்லே முதலில் புதருடாதனா புதவுள்ள மல்லதாயே. ಏಪಲ ಕುಸಿಟ್ಟು ಕುಸಾಲ್ ಉಪ್ಪುನಂಚಿನ ನರಮಾಣಿ ಬಾರಿ ಬೇಜಾರ ಒಂದುಂಡು ತೆಲಿಪುಗಣ ತೆಲಿಬೆರೆ ಬರ್ಪುಜಿ ಬುಳಿಪುಗಣ ಬರಿ ತೆಲ್ಲದಕ್ಲು ಮತ ಸಸರ ಅಲ್ಪೇರು ಏನ್ ಗುರ್ತಾನೆನ್ನ ಯಾನು ಮೂಲೂರ್ದ ಮುದ್ದಾರೆ ಮುದ್ದಾರೆ ಬೊಕ ಪುದಾರ್ಡು ದಾದೊಂಡಿ ಮುದ್ದಾರೆ ಮುದ್ದಾರೆ ಎಂದು ಬಾರಿ ಬಂಗೋಡುಲ್ಲ ಬೇರೆ ಬಂಗ ದಾಲ ಪಣವುಗು ಸೊತ್ತುಗು ದಾಲ ಕಮ್ಮಿಂದತ್ತೆನ್ನ ಜೀವನೋಡು ಬಾರಿ ಬೇನೆನ ಅನುಭವಿಸೈನೆ ಪನಿಯರೆ ಅಂಕ ಮೂಜಿ ಜೋಕುಲು ಬೇರೆ ಒಂಜಿ ಮಗಲ್ ಒಂಜಿ ಒಂಜರೆ ವರ್ಷಗು ದುಂಬು ದೇವೇರ್ನ ಪಾದ ಸೇರ್ದಾಂಡಾಲು ಮದಿಮೆ ಮಲ್ಪೊಡು ಮದಿಮೆ ಮಲ್ಪೊಡು ಯೋಚನೆ ಮಲ್ತೊಂದಿತ್ತೆ ಬೊಕ ಜೋಕುಲ ಮಿತ್ತು ಜಾಸ್ತಿ ಎಚ್ಚರಿಗೆ ಮತ್ತದು ಯಾನ್ ಎನ್ನ ಬೆಲೆಡೇತು ಎಂಬಾಲ್ ಇಲ್ಲದವ್ಲಾಯಿ ಕೋಣೆಗೆ ಬೋಡ್ದು ಬಾಕಲು ಬಾಡ್ದು ದಾದ ದಾದ ಎಂಚಿನ ಆನಂದು ಗೊತ್ತಿಜ್ಜಿ ಬೇರೆ ಮಣದನಿ ಕಾಂಡೆ ತೂಪೇನೆ ಪಕ್ಕಸುಗ್ ನೇಲ್ದಲು ಭಾರಿ ಬೇಜಾರಾಂಡು ಬೊಕ್ಕ ಸೈತು ನಕಲು ಸೈತೇರು ನಮ್ಮ ಇತ್ತು ನಕಲನ್ನ ಬದುಕೊಡ್ಚ ಸತ್ತವರಿಗಾಗಿ ಅತ್ತಾರೆ ಅತ್ತವರು ಸಾಯದೇ ಇರುತ್ತಾರೆ ಅಂಡೆ ಕುಡರಡ್ಡು ಜೋಕುಲ್ಲ ಮೇರೆ ಒಂಜಿ ಆನು ಮಗಿಲ್ಲ ಒಂಜಿ ಪೊಣ್ಣು ಮಗಲ್ಲ ಇತ್ತೆ ಆಲು ಸೈತಾಲು ಆಲೆಗ್ ಮದಿಮೆ ಮಲ್ಪೆರೆ ಆಯ್ಜಿ ಪನ್ಪಿನ ಎನ್ನ ಎಂಕ್ ಎತ್ತೆ ಇತ್ತಂದ ಅಲ್ಲ ಜೀವಡಿತ್ತನ ಜೋಕುಲೆಗ್ ಮದಿಮೆ ಮಲ್ಪೋಡು ಐನ ಅಮ್ಮೆ ಐನ ಎನ್ನ ಧರ್ಮ ಅತ್ತ ಬೇರೆ ಪಾಕ ಕಡೆಟ್ ಮತ್ತ ಪೊದ್ದು ನಾಡೊಂದು ಪೋಯ ಎನ್ನ ಮಗಲೆಗ್ ಸೈತಿನಾಲ್ನ ಪುದಾರು ಸುಹಾಸಿನಿಲ ಇತ್ತೆ ಇತ್ತಿನಾಲ್ನ ಪುದಾರು ವಿಲಾಸಿನಿ ಇಂದಲ ಬೇರೆ ಅಂಚೆ ಸುಮಾರು ಕಡೆಟ್ ಪಾಕ ಪೊದ್ದು ಬತ್ತಂದು ಆಪುಂಡು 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 ಅನಕ ಪಟಕ್ಕ ತುಂಡ ಅದಲ್ಲ ಅಂಡ ಬೇರೆ ಏರು ಮಾಟ ಮಲ್ತೇರ ಏರು ಎನ್ನ ಇಲ್ಲ ವಕ್ರ ದೃಷ್ಟಿ ಪಾಡಿಯರ ಅಂದು ಗೊತ್ತಿಜ್ಜಿ ಬೇರೆ ಭಾರಿ ಬೇಜಾರಾಪುಂಡು ಅಂಚೆ ಓಲ್ನಾಲ ಒಂಜಿ ಪೊದ್ದು ತಿಕ್ಕುಣ ಸುಮಾರು ಜನ ದಲ್ಲಾಳಿ ನಕಲ್ದ ಪೂರ ಪಂಡೆ ಏತ್ ಪದ್ನಿ ಎನ್ಮ ಪೊದು ಅವು ಎನ್ನ ಮಗಳಿಗೆ ತೋಜಾಯಿನ ಕೈತಾನೆ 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 ಬರ್ಪುಣ ಆಪುಣ ಆಪುಣ ಅನಕ ಪುಸೂಲಾಗೆ ಸೇನೆಜಿ ಬಕ್ಕ ಕೂಡ ಸುರೂರ್ದು ನಾಡ್ರ ಪೋಪಿನಿ ಅಂಚೆ ಅಂದು ಯಾನು ಮಣಿಪಂದೆ ಕುಳ್ಳುಂಡ ಆಪುಂಡ ಸುಮಾರು ಜಂಟ ಕೇಂಡ್ಯಾನು ಮಂತ್ರವಾದಿ ನಕಲ್ದ ಅಕ್ಕಲ್ದ ಮುಕ್ಕಲ್ದ ಪೂರ ಕೇನಿಯರ ಪೂರ ಪೂರ ಪೋನಾಗ ಅಕ್ಕಲು ಪನ್ಪಿನಿ ದಾದನ ಒಂಜಿ ದೋಸೆ ಉಂಡು ದೋಸೆ ದೋಜೆ ಒಂದು ಉಂಡು ಅಂಚೆ ಮುರಣಿಯನ್ನ ಸಂಬಂಧದಾರ ಕೈತಲ್ದಾರು ಮುಲ್ತಾರ ನಮ್ಮ ಕಲ್ಲುಗುಂಡಿ ಸಂಪಾಜದಾರು ಅರೆ ಚಂದ್ರಶೇಖರ್ ರೈಕಲ್ ಒಂಜಿ ಸೇವಂಡೇರು ನಿನ್ನ ದಾದ ಒಂದು ಐಕನಗ ಮೆಲ್ಲದಾನೆ ಆರು ಬಂಡಿರಿಂದ ಅವಳು ಇಂಚಿತ್ತಿನಲ್ಪ ಒರಿ ಭಾರಿ ಮಲ್ಲ ಮಂತ್ರವಾದಿ ಉಳ್ಳೆ ಆಯ ನಮ್ಮ ಊರ್ದ ಎತ್ತು ಅಂಚಿದಾಯ ಆಯನ ಭಾರಿ ವಿಷಯ ವಿದ್ವತ್ತು ಮಾತ ಉಂಡು ಆಯ ಪಂಡಿನವು ಪಂಡಿ ಲೆಕ್ಕ ಆಪುಂಡು ಅಡೆ ಹೊರ ಪೋದು ನಿನ್ನ ಭವಿಷ್ಯದ ಬಗ್ಗೆ ನಿನ್ನ ಜೋಕುಲ ವಿಷಯದ ಬಗ್ಗೆ ಪಾತೇರಿಕೆ ನಿಂದು ಅಂತ ಆರು ಬಂಡಿರ್ದು ಬೊಕ್ಕ ಯಾನ್ ಏರ್ನಲ ಪಾತೆರ ಕೇಣ್ಣ ನರಮ್ಮನೆ ಅತ್ತ ಯಾನು ಬೇರೆ ಯಾನು ಎನ್ನ ಮುಂಕುದ ನೇರೋಗೆ ಯಾನು ಪಾತೆರ್ನೆ ಉಪ್ಪುಣೆ ಯಾನು ಆರು ಬಂಡೆರ್ದು ಪಂಡದ ಇತ್ತೆ ಒಂಜಿ ಮಂತ್ರವಾದಿ ನಾಡೆ ಪೋದು ಎನ್ನ ಇತ್ತೆದ ಮಗಳಿಗೆ ದಾಯ ಪೊದು ಬರ್ಪುಜಿ ದಾದ ಸಮಸ್ಯೆ ಅಂದ್ ಕೇನುಗ ಅಂದ್ ಪನ್ಪಿನಂಜಿ ತಾಯಾರಿಡುಲ್ಲೆ ದುಂಬು ಪೋಯಿನ ಮಗಳು ದಾದ ಅನ್ಪುಣಿ ಎಲ್ಲವನ್ನು ಕಾಲ ಮರೆಸ್ತದೆ ಅಂದ್ ಮರತೋಂದು ಪೋಂಡಲ ಅವು ದಾಯ ಇಂಚಾಂಡು ಇತ್ತೆದ ಮಗಳಿಗೆ ಪೊದು ದಾಯ ಬರ್ಪುಜಿ ಇಂದು ಪನ್ಪುಣ ಎನ್ನ ಒಂಜಿ ವಿಮರ್ಶೆ ಒಂಜಿ ಜಿಜ್ಞಾಸೆ ಆತೆ ಒರಿದನು ಬುಡೆದಿಜ್ಜಿ ಬೇರೆ ಬುಡೆದಿಜ್ಜಿ ನೆರೆ ಕರೆ ತಗಲು ರಂಚಾದ ಪುನಗ ಅವು ಒಂಜಿ ಮಂಡೆ ಬೆಚ್ಚ ಬೇತೆ ತಾಯಿ ಮದಿಮೆ ಆಪುಣು ಮದಿಮೇರೆ ತಯಾರು ಉಪ್ಪುನಂಚಿನ ಒಂಜಿ ಮಗಲ್ ಉಪ್ಪುನಗ ಆಲು ಉಪ್ಪುನಗ ನಂಗೆ ಮದಿಮೇರೆ ಸರಿ ಆಪುಂಡೆ ದುಂಬುದ ವಿಷಯ ದುಂಬುದ ವಿಷಯ ಮದಿಮೆ ಆದತ್ತೆ ಮೂಜಿ ಜೋಕುಲಾತನಿ ಬೇಗ ಆಲೇನ ಎನ್ನ ಮೂಜಿ ಜೋಕುಲೆಗ್ ಜನ್ಮ ಕೊರ್ನಿ ಆಲು ಈ ಲೋಕ ಬುಡ್ದು ಪರಲೋಕೋಗಿ ಯಾತ್ರೆ ಮಲ್ತೀನಿ ಮೇರೆ ಅಂದ್ ಇಜ್ಜಿ ಐದು ಬೊಕ್ಕ ಆಯ್ಜಿ ಬೇರೆ ಐದು ಬೊಕ್ಕ ಆಣ್ಣಂದಾಂಡ ಅಕ್ಕಲ್ದು ಮದಿಮೆ ಅಂದಾಂಡ ಇತ್ತೆದ ಜೋಕುಲೇನು ಪೂರ ಸರಿಗಟ್ಟು ತೂಪೇರ ಅಕ್ಕಲು ಒಂಜಿ ಮಳತಾಯಿ ಧೋರಣೆ ಎಂದು ಪನ್ಪೇರು ಅವು ಎನ್ನ ಜೋಕುಲೆಗ್ ಬಾಧಿಸ ಅಣ್ಣಂದಾಂಡ ಅಮ್ಮೆ ಐನ ಯಾನ್ ಎನ್ನ ಕಣ್ಣಾರೆಂದೇನು ತೂವಡ್ಚಾ ಅವ್ರ ಆಯ್ಜಿ ತೂಕ ಎನ್ನ ಇತ್ತೆದ ರಡ್ಡು ಜೋಕುಲೆಗ್ ಮದಿಮೆ ಆಂಡಂದಾಂಡ ಬೊಕ್ಕ ಒಳ್ಳೊಂಜಿ ಕಮ್ಮಿದ ಮಿನಿ ತಿಕ್ಕುನಂದಾಂಡ ಜಾವಡು ಕಮ್ಮಿ ದಂಡ ತಾಲಜಿ ಒಂಜಿ ಅಟಿಲು ಪೂರ ಮಲ್ತದ ಇದು ಪ್ರಾಯದ ಪ್ರಾಯದ ಎನ್ನಾತ್ ಪ್ರಾಯದ ಎನ್ನಾತ್ ಪ್ರಾಯದ ಏನಾದ್ರು ಒಂಜಿ ರಡ್ಡು ವರ್ಷ ಎಲ್ಲಿಯದ ಮೀನು ಇತ್ತಂದಾಂಡ ತೂವಡೊಂದುಂಡು ಅಂಡ ಇತ್ತದ ಜೋಕುಲೆಗ್ ಒಂಜಿ ವ್ಯವಸ್ಥೆ ಒಂದ ಮದಿಮೆ ಆಪುಣ ಸಮ ಆಪುಣ ಅಂಚೆ ಎಂಚಲಾಂಡ್ ಇಡೆ ಮುಟ್ಟವ ದೇವೇರು ಕಣತೇರು ಒಂಜಿ ಮಂತ್ರವಾದಿಲ್ಡ ಪಾತೆರ್ದು ಎನ್ನ ಈ ಸಮಸ್ಯೆಗೆ ಪರಿಹಾರದಾದ ಒಂಜಿ ಕೇಂದ್ರ ಮನಸ್ಸುಗಳ ಒಂಜಿ ಸಮಾಧಾನ ಎನ್ನ ತೀರು ಪೋಯಿನ ಮಗಲೆಗ್ಲ ಒಂಜಿ ಆತ್ಮಗೂ ಸುಖ ತಿಕ್ಕೊಂದು ಎನ್ನ ಒಂಜಿ ನಂಬಿಕೆ ಹೋಯ್ದ್ರೋಡ ಒಂಜಿ ಗಡಿಗೆ ಸಿರ್ತಾರೆ ಒಂಜಿ ಲಾಕ್ ಬೆಂದಿರ್ ಕಾಯ್ತಿತ್ತಿ ಕುಲೆ ಒಂಜಿ ಇಲ್ಲಡೆ ಮಾತ್ರ ಬೆಂದಿರ್ನ ಕಾಯ್ತದ ಬೆಂದಿರ್ನ ಕಾಯ್ಪಾಯಿ ಬೆಂದಿರ್ದ ಮಂಡೆಗೆ ಶುಗರ್ ಶೂಬಾಟ್ ಕುಲೆಟ್ಟ ಕಾಯ್ಪಾಯಿನ ಬೆಂದಿರ್ ಅಂಚ ಲಾಯ್ಕ್ ಮೀದ್ ಒಂಜಿ ಗಂಧ ನಾರೆತ್ತದಿತ್ತೆ ಅದೇಗೆ ಒಂಜಿ ಬೆಂದ್ರು ಸೂವಣ್ಣ ಬೆಂದ್ರು ಕಾಯುಣ ಬೆಂದ್ರು ಕಾಯಿನಪ್ಪ ದಾಣ ಕಾಯಂದೆ ಲಾಯ್ ಕಾಂಡು ಅಂಚ ನನ್ನ ಇತ್ತ ಗಿರಾಕಿಲು ಬರ್ಪಣ ಬರ್ತಾಂಡು ಒಳ್ಳೆ ಪೂರ ಏರು ಗಿರಾಕಿಲು ಬಲೆ ಒಂದು ಮೊಟ್ಟೆಯ ಕತೆ. ಎಂಚಪ್ಪ ಪುದರು ಇಂಚಿದಾಯಗೆ ಬತ್ತ ಎಂಚಪ್ಪ ಪುದರು ಇಂಚಿದಾಯಗೆ ಬತ್ತ ಇಂಚಿದೋರ ಎಳವೆಯಾನ ಒಳಗೆ ಎಂಚಿದೋರ తెలవేయాడు ఎంత పుట్టరు ಯಜಮಾನ್ರೆ ನಮಸ್ಕಾರ. ಸೊಲ್ಮೆ ಸಂದಾಯ್ತ ಮಂಟೋಣ್ತೆ ಮೀದು ಬಾರಿ ಅಮಸಾರಡು ವಿದಾಡಿಯಾರ ಅಂದತೆ ಸಂಗತಾರ ತಾಯ್ಚಂಕ ನೊರಕೈತಾರೆ ಟೆಂಡು ಅಣ್ಣ ಆಯ್ತಾತೇರ್ನೆ ಅವು ಪಿರಾಯತಾವು. ಹಾ ಪರ್ಂದದನ್ನ ಅಂದಪ್ಪ ಪರ್ಂದಂಡ ಈ ನಮನೆಲ್ಲ ಆಪಣತ. ಇದು ಏನು ಮೊಂಟೆ ಮೊಂಟೆ ಇದಿಲ್ಲ ತೂಣಗ ಅಂಚೆನೆ ಉಂಡು ಅಂಚತ್ತಿ ಮೊಂಟೆ ತಲೆಕಣಿ ಮೊಂಟೆ ಪದವು ಮೋನು ಒಂದು ಮೂನು ಒಕ್ಕ ಬೊಟ್ಟು ಬಾರ್ದಾರು ಅವು ಅಪ್ಪೆಂದು ಬಂಡ ಕೆಲವರಿಗೆ ಬೇಜಾರಾಪು ಅಂಚ ಏನೇ ನಾನು ಅಪ್ಪೆ ಅಪ್ಪೆಂದು ಪಂಡುಣ್ಣದಾಯಿ ಐಕೆ ಮೋಣೊಂದು ಪಂಡ್ರು ಏರ್ನ ಮೋಣು ಮೋಣಪ್ಪೆ ಆ ಮೋಣಪ್ಪೆ ಎಂದು ಗೊತ್ತಾಂದು ಅಮ್ಮೇರ್ನ ಉದಾರು ಅಮ್ಮೇನವ ಐತಾಪಿ ಐತಪ್ಪಿ ಐತಪ್ಪನ ಮಗೆ ಮೋಣಪ್ಪಿ ತಾನೇ ಅನ್ನದಾನೆ ಆಂಜಿನಿ ಗುರುನಾಥರೇ ಓ ಗುರು ನಾತೆ ಅಂದ್ ನಾತ ಅರ್ಪಣ ಒಳ ಕತ್ತಲೆಗೆ ಬಾಡ್ನಿ ಅವ ಆತಲ ನಾತ ಉಂಡ ಆಯ್ ಕಮ್ಮೇಣದ ಒಂದು ಮಂದಿ ಈರನೊಂಜಿ ಮಲ್ಲೆ ಮಾಡ್ತದ್ದು ಪಣೋಟತ್ತ ಆ ಗುರುಕುಳೆ ಪಣೋಟು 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 ಬಂಡ ಅವು ಎಂಕಲ ಒಂಚೂರು ಶಂಕ ಹಿಡ್ದು ಹತ್ತಿನ ಆಮೆ ಇತ್ತ ಆಮೆ ಇತ್ತ ಅವು ಒಂಚೂರು ಗಡಿ ಗಡಿ ಪ್ರದೇಶದವು ಎಂಕಲ ಮೊಂಟೆ ಆತಾವು ಗೊಳಸೆ ಆತದ ಗೊಳಸೆ ಆತನ ಅವಳೆ ñಕ್ಕೆ ಅನ್ಪಣ ಅಂಚ ಇರು ಒಂತೆ ದಿನ ಇದ್ದಿಂದ ಆದತ್ತಾರಿಗೆ ನಾನು ಇಜ್ಜಿಂದ ಆದಿತ್ತೆ ಭಾವಚಿತ್ರ ಅಡಿತ್ತೆ ಒಕ್ಕ ಕುಟುಂಬದಕ್ಕಳು ಪೂರ ಬತ್ತದು ಗೋಕರ್ಣ ನಡೆದು ಕೊಣತ್ತನಿಯ ನಾನು ಒಳ್ಳೆ ಪೆಟ್ಟು ಕೆಪ್ಪು ದೀಪೆ ಇಜ್ಜಂದ ಆದಿಪ್ಪುನ ಅಂಚಾಪಣ ಈರ ಆಕಾಯರ ಅಂದು ಈ ಪೆರಾಯದಂಚಿ ತೂದು ಆಕಾಯರಂದು ಎನ್ನೊಂಜಿ ಅಂದಾಜಿ ಮಗ ಮರಲ ವಾತೇರ್ನಂಜಿ ನಾವು ಏನೊಂಜಿ ಪಂಡ್ರನಪ್ಪ ಇಜ್ಜಿಂದ ಆತನತ್ತು ಊರು ಇಜ್ಜಾಂದು ಇಜ್ಜಿಂದ ಅಪ್ಪಣ ಅಂಚ ಯಾನು ಶುದ್ರ ಸತ್ತಿದಾಡೆ ಬರ್ತದ ಶುದ್ರ ಸತ್ತಿ ಹಾ ಶುದ್ರ ಸತ್ತಿ ನಿಲಯ ಅಂಚ ಇರ್ನ ಬಾರಿ ರಟುಂಡುಗೆ ಆತ ಓ ಇರ್ನ ಬಾಳ ರಟುಂಡುಗೆ ಅನ್ನ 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 ಅಂದ್ ಫುದಾರ್ ರಟುಂಡು ರಟುಂಡು ಅಂಚಂಬರೆ ಏನು ಇಂಚು ಉಂಟಾಗ್ತಾನೆ ಇಂದು ಇಸೆದಾಯ್ತಂದ ಅಯ್ಯ ತಿರಿದೊರ ಪಾಲೋಡು ಕೈಕಾಲು ಸುಖದಾಂತೆ ಅಯ್ಯ ತಿರಿದೊರ ಪನೋಡು ಕೈಕಾಲು ಕೈ ಕಾಲ್ ಕಾಲ್ ಕೈ ಕೈ ಕೈಕಾಲು ಸುಖದ ಅಯ್ಯ ಕೇಳಿರ ಎನ್ನ ಕಥಿನ ಅಯ್ಯ ಕೇಳಿರ ಎನ್ನ ಕಥಿನ ಬಯ್ಯ ಪಗಿಲಿ ರಾತ್ರಿ ಬಯ್ಯ ಪಗಿಲಿ ರಾತ್ರಿ ಎದೆ ಮಾತ್ರ ಎಂಕಾದಿ ಬಯ್ಯ ಪಗಿಲಿ ರಾತ್ರಿ ಎದೆ ಮಾತ್ರ ಇಂಕಾದು ನೀ ಬಚ್ಚಲಿಗೆ ಮರ್ದುದ ನೀ ಬಚ್ಚಲು ಬಚ್ಚಲು ಕೈಕಾಲು ಬಚ್ಚಿನ ಮರ್ದುದಾದ ಅಯ್ಯೋ ಅನ್ನೆರಟ ಮೊಂಟೆ ತಾವತ ಮೋಣಪ್ಪೇಂದು ಅವು ಗೊತ್ತಾಂಡು ಅಂಚ ದಾನೆ ಇಮೇಕ ಇಂಬೆಲ್ಗ ಆಂಜಿನ ದಾನೆ ಎಣ್ಣ ಸೂಕಡದ ಆಯ್ತಾಂದ ಸೂಕಡು ಅಂದ್ ಸೂಕಡ್ ಬಂಡ ಸೂಕಡಂಡ ಎಂಕಲ ಸೆಡುಗು ಸರ್ಜನ್ ಪೂರ ಅಂಚ ಅನ್ಪುಣೆ ತುಳು ಎತ್ತಾಯ ಬಾತೇರ್ನೆ ತುಳು ಅಂದತ್ತ ಯಾನ ತುಳುವೇನೆ ಇತ್ತೆಂಚೂರು ಬರಿಕೇನ್ ಬರಿಕೆ ಅತ್ ಬರಿಕೇಂದ್ ಈ ಬರಿಕೆ ಅಂಚ ಅಯ್ಯ ಎನ್ನ ಎತೆ ತಕತೇನೆ ದಾದಂದು ಪನೊಡಯ್ಯ ಎಂಚಿನ ಉಂಡು ಐನೇ ಬಗಲ್ಲಿ ಬಾಬಾಯಿಡು ಪನೊಡಯ್ಯ ಇತ್ತನ ಒಂಜೆತ್ತ ಬಾಯಿ ಬೇತೆ ಬಾಯಿಂಡ ಎತೆ ತಕತೆ ದಾಯ ಓ ಕುಳ್ಳು ನನ್ನಿದ್ರೆ ಅರ್ಪುಜಿ ಈ ಬುಲಿಪೋರ್ಚನ್ನ ನರಕ್ಕ ತೋಜು ಅಪಗ ತೆಂತು ತೆಂತು ಬಂತ ಎಂಕೆ ಕುಳ್ಳು ನನ್ನಿದ್ರೆ ಅರ್ಪುಜಿ ಉಂತುಂದ ಕುಳ್ಳುಗನ್ನ ಪುಂಡ ಐಕ್ ಗೂಡಂಗಡಿ ಪೂರ ತಿಕ್ಕೊಂಡು ಬೊಲ್ದುದ ಪೊಡಿ ಐನು ಪಿಜಿನ ಬರ್ಪುನ ಪಿಜಿಂದ ಸಾಲಕ್ಕೆ ಬಿರ್ಕೊಡು ಬಿರ್ಕದ ಕುಳ್ಳುಂಡ ಕುಳ್ಳ ರೇಪುಂಡು ಆ ಎಲ್ಲಿಯ ಕೇವಿಜಿನ ಕುಲಿಂಪೆನ ಅನ್ನೆ ದಾಯ್ತ ತೇರ್ಬಾರ್ದು ಎಂಕ ಪಿಜಿಂದ ಉಪಾದ್ರ ಅತ್ತ ಇಲ್ಲಾಳು ಅತ್ತಪ್ಪ ಬೊಕ್ಕ ಉಂದು ದಾಯ್ತಂದೆ ಎಂಕ ಅಂದಾಜಾ ಪೂಜಿ ದಾಯ್ತಂದ ಅಂದಾಜ ಇಂದೇ ಮಂಡ್ಯ ಬೆಚ್ಚಾಪುಣೆ ಮಂಡೆ ಹಾ ಮಂಡೆ ಉಂಡು ಉಂದಾಂಡು ಮಂಡ್ಯ ಬೆಚ್ಚಾದಾಪುಣೆ ಮಂಡ್ಯ ಡಿಯರೋ ಮೀಲೆ ಕಾಪುಣೆ ಎಡ್ಡೆ ಸಮಸ್ಯೆ ಎಡ್ಡೆಂಡು ಮಂಡೆಡು ಮೀಲೆ ಕಾಪುಣ್ಣ ಅತ್ತಯ್ಯ ಇತ ಏನೇ ಮಂಡೇನು ಬೆಚ್ಚ ಮಂತದ್ದು ಬರ್ಪುಣೆ ಎನ್ನ ಮಂಡೇಡು ಏನು ಉಳೈ ಪೋನಾಗ ಏರ ಮೀಲೆ ಕಾಪುಣೆ ಓಳು ಬೆಂದ್ರಿನ ಮೇಲೆ ಕಾಪುಣ ಇಲ್ಲದ ಉಳೈ ಮೇಲೆ ಕಾಪುಣ ಬೆಂದಿರಿಟ್ಟು ಅಂಚ ಬೆಂದಿರಿಟ್ಟು ಮೀದೇನು ఉంಚ ಉಳೈ ಬಣ್ಣಗ ಗಣ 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 ಅವು ಎಂಜಿನಲ್ಲ ಮಾರೊಂದು ಬರ್ಪೇರ ನಿಕಲ್ ನೈಟೆ ಅತ್ತು ಒಂದು ಒಣ್ಣ ತಕ್ಕಳು ಪೂರ ಪಣ್ಪೇರತ್ತ ಆ ದುಂಬುತ ಪೂರ ಅಂಚ ಪೋಣಗ ಒಂಜಿ ಸಬುದಾರ ಪುಂಡಿಗೆ ಬೇ ಅಂಚ ಕರಜ್ಜನ ಬೋಪುಣೆ ಅನ್ಪುಣೆ ಅಂದೆ ಎಂದು ಉಪ್ಪರಿಗೆ ಅಂಚಿನ ಪೂರ ಒಂಜಿ ಸಬುದ ಐದು ಕುಳ್ಳು ಸೈಯರ ಗೊತ್ತುತ್ತಿ ಐಟೆ ನೆಟ್ಟೆ ಪೂರ ಇತ್ತುನ ಒಂದು ದೀಪ ಪೂರ ಪೊತ್ತಿಲಕ ದೀಪ ಬತ್ತಲೆ ಸಂಕಟ ಮರ್ಕಯ್ಯ ಎಂಕಂದು ದೀಪ ಪತ್ತಿ ಕೂಡ್ಲೆ ಸಂಕಟ ಅವ್ರ ಕಾಪುಂಡ ಪಣಿ ದೆತ್ತೊಂಡ ಅಯ್ಯ ಎಂಜಿನೇನು ಅತ್ತು ಪಣಿತ ಅಮ್ಮಳದ ಮಿನಿ ದೆತ್ತೊಂಡ ದೆತ್ತೊಂಡ ಅಂದಾಜೇ ಆಪುಜಿ ಓಡಿ ಅಂದಾಜಿ ಆಪುನ ಒಂದು ಕಪ್ಪಲು ನೆಕ್ಕ ಅಂದಾಜಿ ಆಪುನ ಓಡಿ ಚೂರು ಚೂರು ದೆತ್ತೊಂಡ ದೆತ್ತೊಂಡಾಗ ಆಪುನ ಓ ದೆತ್ತೊಂಡಾಗ ಅಂದಾಜಿ ಆಪುನ ದೆತ್ತೊಂದೇನು ಗೊತ್ತಾಪುಂಡು ದೆತ್ತೊಂಡದಕ್ಕೆ ಅಂದಾಜಿ ಆಪುಜಿ ದೆತ್ತೊಂಡಿ ಬೊಕ್ಕ ನಿಕ್ಕಂದತ್ತು ಏರೆಗ್ಲ ಅಂದಾಜಿ ಆಪುಜಿ ಎಂಕಲ್ನ ಮುರಾಣಿ ಒಂಜಿ ಕಾರ್ಯಕ್ರಮಕ್ಕೆ ಪೋದಿತ್ತಮ್ಮ ಮಹಾರಾಷ್ಟ್ರೋಡು ಅಯ್ಯೋ ಎಂಕೆ ಅಂದಾಜಾತಿ ಅದು ಓಳುಳ್ಳೆ ಓಹೋ ಒರ್ಂಬ ದಿನ ಪೆರಮಿನಿ ಶುರು ಮಾಡ್ತಾರ ಬೇರೆ ನಿಕುಲು ಎನ್ನ ವಿಷಯ ಬಣ್ಣ ಎಂಕುಲು ಪೋದಿತ್ತ ಅನ್ನಿ ಆಹಾ ಕೂಟ ಪೋತು ಅವು ದೆತ್ತೊಂಡಿ ಬೊಕ್ಕ ನಿಕ್ಕಂದತ್ತು ಏರೆಗ್ಲ ಅಂದಾಜಿ ಆಪುಜಿ ಅತ್ತಯ್ಯ ಏನು ಸತ್ಯೇಶ ಪನ್ಪೆ ನನ್ನ ತಿರ್ಗ ಮುರ್ಗ ಪಾತೆರ್ದು ಎಂಗ ಬುಕ್ಕ ಪೋಯರೆದಲ್ಲ ಸಿಕ್ಕುಜಬೆ ಮೊಂಟೆ ತಗೋಡತ್ತ ಈತ ಬಣ್ಣಗ ಎಂಚ ಆತೀನಿ ಏನು ಬಣ್ಣಗ ತಿರ್ಗ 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 ತಿರ್ಗದು ಬತ್ತಿರ್ದೇವಿ ಅಂಚ ಐತೆ ಫೋನಾಗ ಪೋಪನೆಕ್ಕು ದುಂಬಿನ ಇಸೇನು ಪಂಡ್ರಪೆ ನೆಕ್ಕು ಒಂಜಿ ಇರೊಂಜಿ ಪರಿಯರೆ ಕೊರ್ರು ಪರಿಯರೆ ಎಂಕೆ ಇಜ್ಜಂದೆ ಕಿಲೆಂಜಿದೇರೊಂದುಲ್ಲೆ ಮಾರೆ ಪರಿಯರ ಬರ್ಲೆ ಅಂತ ಅತ್ತೆ ಎನ್ನ ಅಂದು ಸಮಸ್ಯೆ ಒಂಜಿ ಸಮೋಸ ಏ ಒಂದು ಸಮಸ್ಯೆ ಓ ದೇಬೇರೆ ಮೂಲು ಇತ್ತನವೇ ಪೂರ ಸರಿ ನಾವು ಬತ್ತ ನಾವು ಹಿಡಿದು ಹಡಿತಾವು ಸಮಸ್ಯೆಗೆ ಸಮಸ್ಯೆ ಐಕೊಂಜಿ ಪರಿಯರೆ ಕೊರ್ತೋರ್ನಾಂಡ ಯಾನೊಂಜಿ ನೆಮ್ಮದಿರು ಅಂಚಿ ಪೂರೊಂದು ಪಡಚಿ ಹೇಳಿಜೇನಾ ಎನ್ನ ಲೆಕ್ಕಂತನ ಕುಲಿಪ್ಪುಣದಾಯ್ ನಿನ್ನ ಲೆಕ್ಕಂತನ ಏನು ಒರಿಪಾರ ಪಡಚಿ ಕುಲವಲು ಅಪಗಂದಾಂಡ ಮಂಡಲ ವಾಡ್ದ ನಮ್ಮ ರಡ್ಡೆ ಜನನ ಓ ನಮ್ಮ ರಡ್ಡೆ ಜನನ ಯಾವಂದ ಇಂಚಿನ ಅವಸ್ಥೆ ಆಯ್ ನಾಲ್ಕು ಜನತ್ತ ಗುಂಪು ನಂದಿನಿದೆ ದಾನೆ ಕೊಲ್ಲುವಣ ಉಲಾಯಿ ಕೊಲ್ಲುವಣ ಇದ್ದಪ್ಪ ಬಕ ಇದೇ ಗೊರಿಯಾಗೇನಾ ಓ ಇದೆ ಎಂಕದ್ಯಾ ಇಂಬಿಯನ್ ಪಿಜಿನ ಮಲ್ತಂಡ ದಾನೆ ಎಲ್ಲ ಮರಳುಗಟ್ರೆ ಅಲ್ಲಿ ಮಲ್ಲ ಮಂತ್ರವಾದಿ ಜಾಗ್ರತೆ ಅಲ್ಪುಯಿ ಒಂಚೂರು ಮರ್ಯಾದೆ ಕೊರಡು. ರಂ rim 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 rum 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 ram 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 tararam pararam paranam jananam agilam bhuvanam sakalam sundaram sundaram rim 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 rum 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 rum. ಬಂಗಾಯ್ಟುಂಡ ಏಳ ಪನಿ ಕೂಡೋಣ ಬ್ಯಾಂದ್ ಒಯ್ಪೇರೆ ಏನೆಂಚಿನ ಗುವೆಲಿಡ್ದು ನೀರು ಒಯ್ಪುಣ್ಣೆ ಮಂತ್ರವಾದಾತ ಮಣಿಪಂದ ಕುಲ್ಲ ರಾಪುಜ ಮಾರೆ ಪಂಡ್ರು ಹೊಡ್ಚ ಇರು ಸುರುಕ್ಕೆ ಮಂತ್ರವಾದವು ನಿನ್ನ ಪುದಾರು ಎಂಚ ಮಂಟವಾದವು ಮೋಣ ಉಂಡು ಮಾಮ ಮೀ ಮೀ ಮೋ ಮೇ ಮೇ ಮೋ ಮೋಡು ಬರ್ಪುಡು ಆತ ಮೋಡ ಬರುವ ಮೊಂಟೆ ಜಾಗಂಡ ಜಾಗಂಡ ಜಾಗೆ ಉಂಡೆ ಇನಿ ಮುಟ್ಟ ದಾನೆಂದುಲ ಆತುಜೆ ಆತಿಜ ಎಂಚ ಸಂಸಾರ ಪುರ ಎಂಚುಂಡು ಸಂಸಾರ ಪುರ ಎಂಚುಂಡು ಸಂಸಾರ ಜವನಟ್ಟಿಗೆ ಒಂಚೂರು ಎಡ್ಡೆ ಎತ್ತುಂಡು ಬುಕ್ಕೈತೆ ಪ್ರಾಯ ಕೊನೆ ಹಾಲು ಬಟ್ಟೆ ಎಂಚುಂಡು ಕೆನ್ನ ಜೋಕುಲು ಪುರ ಎಂಚ ಅಂದು ಜೋಕುಲು ಇತ್ತೆ ಎಂಚಂದು ಪಣಿಯರೆ ಸಾಧ್ಯ ಇದ್ದಿ ಮೇರೆ ಹ್ಮ್ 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 ಓ ಓ ಮರ್ಲ ಜೋಕುಲ ನಿಕ್ಕ ಒಟ್ಟಿಗೆ ಏತು ಜೋಕುಲು ಒಂದು ಬಗಲ್ ನಾನು ಈರು ಸುರುಕಿ ಅಂಕ ಒಟ್ಟಿಗೆ ಏತು ಮದಿಮೇನಿಗೆ ಎಲ್ಲಿಗೆ ಒಟ್ಟಿಗೆ ಏತು ಮೂಜಾತು ಮೂಜಿ ಸಬಾ ನಾಲ್ನದ ನಾಡೊಂದು ಉಪ್ಪುನಾಗ ಒಂಜಿ ಮಗೆ ಹೋಯ್ಟ್ರಿ ಹೋಯ್ನಾ ಸೈತ ಹೋಯ್ತರ್ನ ಅಯ್ಯ ಎಂದು ನೀರಿಗೆ ಬಾಯಿ ಜನ ಸೈತನೆ ಸಾವುದ ಸಮಸ್ಯೆ ಮಾರೆ ನೀರಿಗೆ ಬಾಯಿ ಇಜ್ಜಂದ ಅತ್ತ ಮಾರೆ ಬಾಯಿಗೆ ನೀರು ಇಜ್ಜಂದ ಬಾಯಿಗೆ ನೀರು ಇಜ್ಜಂದ ಸೈತೆ ಇತ್ತ ನಿಕ್ಕ ಅಂಚ ಅಂಚ ದಾಯ್ತ ಕಥೆ ಇಂಕ ಅಂದಾಜಿದ್ದಿ ಆಯ್ ಸೈತೇನೆ ನಿನ್ನ ಇತ್ತ ಸಮಸ್ಯೆ ಎಂಜಿನ ಅಂದು ಈ ಬತ್ತನ ಎಂಜಿನ ಅಂದು ಮದಿಮೆ ಆಪುಜಿಂದ ಏ ಇರಕ್ಕೆ ಎನ್ನಗ ಆಯ್ ಸೈತೇನೆ ಏಪ ಸೈಪ ಅಂದ್ ಕಾಪು ಅಂಚ ನಿನ್ನ ಸಮಸ್ಯೆ ಎಂಚಿನತ್ತೆ ಇಂತ ಮಗೆ ಸೈತನವು ಸಮಸ್ಯೆನಾ ಅತ್ತ ಎಂಚಿನ ಸಮಸ್ಯೆ ಎಂಜಿನ ನಿನ್ನ ಇಂದೇ ಸತ್ಯ ಬನ್ಪೆ ನಾತೇರೆ ನಾತೇರೆ ದಾಯ್ತ ಮಾರೆ ನಾತೇರೆ ಇಂಜಿನ ಅತ್ತು ಗುರು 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 ಅನ್ನತೀರಿ ದಾಯ್ ನಿಕ್ಕೆ ಒಂಜ ಮಂತ್ರ ಆದಿಲ್ಲ ಮಂತ್ರ ಆದಿಲ್ಲ ಇಂದು ಇಜಿನ ನಿಕ್ಕೆ ಸುಲಾಬಡ್ ಬೋಡ ಓ ಪೊಪ್ಪ ಅಂದ್ ಮಂಡ್ರ ಅಪ್ಪ ಅವು ಎಡ್ಡೆ ಪೂಜಿ ಗುರುಕುಲೆ ಮನ್ ಗುರುಕುಲೆ ಇತ್ತೆ ಎನ್ನ ಸಮಸ್ಯೆ ಏನಿದ್ದ ಪಂಡೆತ್ತೋ ಪಂಡತ್ತ ಎಂಕ್ ಆಪುನ ಪೋಪುನ ಓಲ ಸರಿಗಟ್ಟ ಅಂದಾಜು ಆಪುಜಿ ಎಂಚಿನ ವಾ ಪೊರ್ತುಗ ಆಪುಂಡು ಏತು ಪೊರ್ತು ತಿನಿಯರೆ ಆಪುಂಡು ತಿಂದುನಾತು ಬಡವೆಚ್ಚ ಬಡವ ಎಣ್ದುಕ ಪೆರ ಉಣ್ಕ ಉಣ್ಕಂದ ಆಪುಣೆ ಉಣ್ಕ ಉಣ್ಕಂದ ಹಿಡ್ಕೋರ ಮೀಕಂದ ಆಪುಣೆ ಮೀನ್ ಹಿಡ್ದುಕ ಮೀ ಒಂದೇ ಉಪ್ಪುಣೆ ಒಟ್ಟಾರೆ ಕೈಕಾರ್ಗು ಸುಕ್ಕ ಸುಕ್ಕ ಇಜ್ಜಿ ಸಮ ಅಪಂಡ ಏನು ಬೇಲೆ ಅನ್ಪು ಓ ಒಂಜಿ ನಿನ್ನ ಕುಟುಂಬದ ದೈವ ದೇವರನ್ನು ಪೂರ ನೆನೆತೋನು ನೆನೆತೋನು ಒಂಜಿ ಎಡ್ಡೆ ಸಂಖ್ಯೆ ಮಾಡೋದುಕ ಏಳರೆ ಗಂಟೆ ಬಂದೆ ಒಂಜಿ ಸಂಖ್ಯೆ ಅಂಡ್ಲ ಎಡ್ಡೆ ಬಂಡೇರ ಏಲೆ ಮಾಟ ಇಂಬೆ ಏಲತ್ ಏಲರೆ ಇತ್ತನವೇ ಪೆದವು ಅಂಟ ರಡ್ಡೆ ಸಂಕೇತ ನಾನು ಪನ್ಯ ರಡ್ಡೆ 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 ನಾಲು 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 ಪದ್ರಾಡು ಅಡೀಟುಂಡಂದತೆ ರಾಡು ತೋಜುಂಡವ ಜಾತಕಡು ದೋಸೆ ತೋಜುಂಡವ ಅವ ಸಾದಿ ಉರ್ದ ಬೋತುನಿ ವಿಷಯ ಉಂಡು. ಓಹೋ ನಿನ್ನ ಮಗೆ ಸೈದ ಅಂದ ಹಾ ಸೈತದ ನಂದತ್ತ ಆ ಸೈತನ ಮಗಕ್ಕ ಮದಿಮೆ ಆತನ ಇದ್ದಿ ಹಾ ಮಗಕ್ಕ ಮದಿಮೆ ಆತಿಜತ್ತ ಹಾ ಮದಿಮೆ ಅವನ್ನ ಮಗೆ ಇತ್ತ ನೆಟ್ಟು ತಿಕ್ಕೊಂದಿಜ್ಜೆ ಹೋಯ್ತು ನೆಟ್ಟು ತಿಕ್ಕೊಂದಿಜ್ಜೆ ಅವು ಎಂಕ್ಲೋರ ತಿಕ್ಕುಜಿ ಛೇ ಈ ಮನೆಟ್ಟು ಮಂಡಲ ತಿಕ್ಕೊಂದಿಜ್ಜೆ ಅಂದು ಹಾ ಹಾ ಮೂಲು ಬರ್ಪುಜಿ ಹಾ ಬರ್ಪುಜಿ ಹಾ ಬರೇ ಇಲ್ಲಗೆ ಬರೋದಿಜ್ಜೆ ಅಂಡ್ ಸರಿ ಅಂದು ಕಂಡ್ರೆ ಗುಟ್ಟಿ ಹಾ ಬರ್ಪೇಲೆ ಆನ್ ಯಾರು ಪಕ್ಕ ಒಲ್ತು ಒಲ್ತು ಓದು ಹೋಯ್ತು ಅಂದವರು ಅಂತ ಆತ ಓಡಿ ಆಯ್ತ ಕುಳೆ ಅದು ಒಳ್ಳೆ ಎಂದು ತೂಕ ನಮ್ಮಡ ನಾ ಓಂ ಯಾ ನಬೆ ಸಿರ್ದಾರ ನೈಡಲ್ಲ ಅಂಗುಲು ಸಾರ ಕರಜಿ ಪೂರ ಪೆಂಗದ ಬದುಕು ಗತಿ ನನಯೇರ ನಾವು ಪಂಪಿ ಮಾತ ಸುಳ್ಳು ಆನು ಪೊಣ್ಣೊಂದು ಪಂಪಿ ಸೃಷ್ಟಿಗೆ ಮುಳ್ಳು. ಆಯ್ತೆ ಕಂಚಿದ ಕಂಚಿದ ಸಾರಾಯಿ ಬೋಡ ನಿಕ್ಕಿ ಬೋಡ್ಚಿ ಬೋಡ್ಚಿ ಒಂದು ಒಂಜಿ ಬೇಲ ಅನ್ಕು ಅನ್ನ ಸಾಧ್ಯದಿ ಬಾಲೆ ಎದಾಯ್ತನ ಮಂಡ ಚೆಕ್ ಒಂಜಿ ಬೇಲೆ ಮಲ್ಪ ಒನ್ನಿ ಬೇಲೆನಾ ನಮ್ಮಡ ಕುಲೆಕ್ಕಲ್ನ ಪಟ್ಟಿ ಉಂಡಾತ ಅಂದೆ ಆನು ಕುಲೆಕ್ಕಲ್ನ ಅಂದ ಅಂದ ತುಕ 500 ಪೂರ ಕೊಣ ಮಾರೆ ಅವು ನಮ್ಮ ಮಂಡಲುಡು ಆ ಜನ ತೊಂಜಿ ಮಗೆ ಇಜ್ಜಿಗೆ ಮಾರೆ ಆ ಮಗೆ ತಿಕ್ಕೊಂದು ಇಜ್ಜಿ ನೆಟ್ಟು ತಿಕ್ಕೊಂದು ಇಜ್ಜಿ ಬೇರೆ ನಾವು ನೆಟ್ಟು ತಿಕ್ಕು ದೇರ್ತು ಬತ್ತಲಂತೆ ಒಂಜಿ ನೆಟ್ಟು ದೀಪೆ ನೆಟ್ಟು ಮನೆಟ್ಟು ಮಗನ ಚಿತ್ರ ಬರೊಂದಿಜ್ಜಿ ನಮ್ಮ ಉಲಾಯಿ ಕುಲೆಕ್ಕಲ್ನ ಪಟ್ಟಿ ಉಂಡಾತ ಆ ಇಟ್ಟು ಪೂರ ತೂಕ 500 ಕೊಣ ಮಂತ್ರಿವಾದಿಲೆ ಆ ಇರು ನಿದ್ರೆಡಾತೇರ್ನ ಅಭ್ಯಾಸ ಉಂಡೇರಿ ಬೇರೆಗೆ ಇರ್ನಾತೆಗೆ ವಾತೇರ್ నేను ಏರು ಏನು ಸೈತ್ಯನ ಮೂಳೆನಡ ತೇರ್ರ ಅಪ್ಪಜೇರಿಗೆ ದಾಯ್ತೇನು ಹೊಕ್ಕಡೆ ಬಾಣಂಗಾದ್ ವಾತೇರ್ ನೀರು ಆ ಓ ಪಂಡ ಇಂಜ ಗೊತ್ತಲ್ಲ ಎಂಕ್ಲು ಮಂತ್ರವಾದಿಲ್ ನಕ್ಲತ್ತ ಎಂಕ್ಲು ಕುಲೆಕ್ಕಲ್ದ ಪುರ ಬಾತೇರೊಂದಿಪ್ಪ ಕುಳೆಕ್ಕಳು ಕುಲೆಕ್ಕುಲೆಡ ಗೊತ್ತಾಂತ ಆಯ್ತೆ ಮುತ್ತು ಕೊರ್ಪಣೆ ಮರ್ಲ ಆಯ್ತೆ ಏರ್ತಿ ಕುಜೇರಾರ್ನ ಏರ್ ತಿಕ್ಕೊಂದಿದ್ದೆ ಆರ್ನ ಮಗೆ ನೆಟ್ಟು ತಿಕ್ಕೊಂದಿಜ್ಜೆ ನೆಟ್ಟು ಐಟು ಓಳು ತಿಕ್ಕೊಂಡೆ ಎನ್ನ ಅಮ್ಮೆರವು ಅಯ್ಯ ಅಯ್ಯ ಮೋಕೆದಯ್ಯ ತೂಲೆ ಮೂಲುಲ್ಲೆ ಅಯ್ಯ ಅಯ್ಯ ಮೋಕೆದಯ್ಯ ತೂಲೆ ಮೂಲುಲ್ಲೆ ಅಯ್ಯ ತೂಲೆ ದುರುಲ್ಲೆ ಅಯ್ಯ ತೂಲೆ ದುರುಲ್ಲೆ. ಅಂಚನ ಮಾರೆ ನಾ ದಾದೆ ಎಂದು ಕೇಳು ಮಾರೆ ಮಂತ್ರಾದಿರ ಧರ್ಮೋಗೇನು ನೀರು ಅಮ್ಮೆಲ್ಲೆ ಎತ್ತೊಂದು ಓ ಧರ್ಮೋಗ ಅಮ್ಮೆಲ್ಲೆ ಧರ್ಮೋಗೇರ್ಲ ಅಮ್ಮೆಂದ ಲೆಪ್ಪುನತ್ತು ಮಗೇನೆ ಲೆಪ್ಪುನಿ ಏರ್ನ ಆ ಜನಕ್ಕೂ ತೋಜುಜಿ ಆ ಜನ ಎಣ್ಣ ಅಮ್ಮೇರಿ ನಿನ್ನ ಅಮ್ಮೆ ಅಂದ ಮಾರೆ ಆ ಜನಕ್ಕೂ ತೋಜಿ ಪಿತೃ ಪಿತೃ ದೇವೋ ಬಾಲ ಅಂಜು ದೀಪ ಕುಲೆಕ್ಕುಲು ಪುರ ಶ್ಲೋಕ ಬಂಡ ಎಣ್ಣ ಅಮ್ಮೇರಿ ಏರೆಗೆ ಬಿತ್ತಾಯಿನಿ ಏರೆಗೆ ಬಿತ್ತ ಛೇ ನೆಕ್ಕಲೆಗೆ ಏರ್ ಪಂಡದ ಸೈಪುಣ ಏರ್ ಮಾರೆ ಪಲ್ಲೆ ಪಲ್ಲೆ ಚೂರು ಎಣ್ಣ ಅಮ್ಮೇರವು ಅರೆ ದಾನೆಗೆ ಪರಬಾಗ ದಾಯ್ತೆಗೆ ಪರಬಾಗ ಸೌಖ್ಯಜ್ಜಿ ಪರಬಾಗ ಸೌಖ್ಯಜ್ಜಿ ತೌತೆ ದಿನ ಸಂತೆ ಹಿಡ್ದೇತ ನೋಡಿ ಇಡೀ ಆತನ ಅಪ್ಪನ ತೌತೆ ಅತ್ಯ ಸೌಖ್ಯಜ್ಜಿ ದಾನೆ ಅಪ್ಪನಿಗೆ ಕೈಕಾರ ಪುರ ನುಸುಲು ಅಪ್ಪನಗೆ ಅಂದ ಬೊಕ್ಕ ಬೈಯಾಡ್ ಬಾಜಿಯಲ್ಲಿ ತೊಂಡಲ್ಲ ಗೊತ್ತೇ ಅಪ್ಪುಜಿಗೆ ಹೌದಿಲ್ಲ ಗೊತ್ತಾಪುಜಿ ಒಬ್ಬೋ ಆ ಜನಕ್ಕೂ ಸಾಧಾರಣ ಗೊತ್ತಾಪುಜಿ ಸಾಧಾರಣ ಗೊತ್ತಾಪುಜಿ ಅತ್ತ ಗುಪ್ಪಿ ಮಾಯ್ತಿಲ್ಲ ಬೆಚ್ಚ ಕಾವಲಿಗೆ ನೀರು ಮಾಯ್ತಿಲ್ಲ ಹೊರಚು ಇಂಕ ಅನ್ಬಿಡು ಬೊಕ್ಕಂದು ತಲಟ್ಟಪುಂಡು ವಿಷಯ ಮಗೆ ಇಜ್ಜಿ ಪನ್ಪುಣ ಯತೆ ಐಗಿತ ದಾನೆ ಅಲ್ಪುಣ ಅಂದು ದಾಯ್ತಾಗೆ ಚಾರಿಗೆ ದಾಯ್ತಾಪನಿಗೆ ಆ ಜನ ಕುಸರಿಜ್ಜಿ ಐಗಿತ ಎಂಚಿನದಿತ್ತ ಪರಿಹಾರ ಪಂತಿಜಿ ಪರಿಹಾರ ಐತೆ ಪರಿಹಾರ ನೆಟ್ಟ ತೂಣಗೆಂಚ ತೋಜುನು ಗೊತ್ತುಂಡ ಜಾತಕ ಇರ್ ತೂ ದಾಜಂಟ ಪಾತೆಲೆ ಬರ್ಪೆ ಯಾನ ಯಕ್ಷದಲಿಕೆ ತೂಂದಿತ್ತೆ ಮುರನ್ ರಾತ್ರಿ ಎಲ್ಲ ತುಯರತ್ತೆ ಜಂತ ಇತ್ತ ತೂನಗೆ ಇರ್ಲಿತ್ತಾರೆ ಬರ್ಪೆ ಯಕ್ಷದಲಿಕೆ ನಮ್ಮ ಗುಡ್ಲಾಡಿ ಓ ಓ ಯಕ್ಷತಲಿಕೆ ಕುಸಿಯಲ್ದ ಕುಸಿಯಲ್ದ ಕುಲೆಕುಲು ಎಡೆ ಎಡೆ ಲಾಗುಂಡು ಏರು ಕುಲೆ ಮಲ್ತನ ಮೂಜಿಗಾಸ್ತ ಏರು ಕುಲೆ ಎಡ್ಡೆ ಆತನು ಕುಲೆ ಲಾಯಕ್ ಆತು ಏರು ಮಲ್ತನ ಪುದಾರ್ ಗೊತ್ತುಂದಿ ಆಯಚೂರು ಎದುರುಗುಳಿದೆ ಅಂದ ಅದಿಂಜ ಕೂಲಿ ರಕ್ಕ ಸೇರ್ಲೆಕ್ಕ ಆಯನ ಅಂಚ ಎಡ್ಡಂಡ ఆయన ಎಡ್ಡೆ ಆತುಂಡು ಬುಕರಿ ಎಮೆ ಮಲ್ತನ ಇಲ್ಲರಿ ಮೂಜಿಗಾಸ್ತೆ ತೋರದೆ ఆయనದಲ್ಲ ಎಡ್ಡೆ ಆತುಂಡು ಬರ್ಬೆ ಪದ ಎಂತ ಆತುಂಡು ಪದ ಎಂಚ ಆತುಂಡು ಗೊತ್ತುದ್ದಿ ಯಾನು ಸ್ವರ ದೀತಿಜಿ ಅವು ಉಪದ್ರಾಪುಂಡು ಅಲ್ಪ ಅಂಚ ಬಲಿಮೆ ಬಂದಾಗ ಉಪದ್ರಾಪುಂಡತೆ ಐಕೆ ಸ್ವರ ಆಡೆಗೆ ಸ್ವರ ಬರ್ಪೆ ಆರಿಗೆ ಪಲ್ಲೆ ಪಪ್ಪಡ ಪಾತೆ ಮರುಪೆರಾತವಾದ ಆತ್ಮಲ್ಲ ದ್ರೋಹ ಮಲ್ತಿಂಡಿ ದೈ ತಾಣಲ್ತುಂಡಿಯಾ ಬನ್ನಿ ಎನ್ನಡಾನು ಬರ್ಪೆ ಇರಿ ಎರೆಟ ಎಂಡ ಸೇರ್ ನೋಡ್ದು ಛೇ ಮಂತ್ರಾವತಿ ಎಂಕ ಕುಲೆಕ್ಕಲ್ದಬ್ರು ಸಂಭಾಷಣೆ ಮಾಡ್ತೊಂದಿಪ್ಪ ಅಂದು ವಿಷಯ ನಿಕ್ಕು ಹುಷಾರಿದ್ದಂದ ಆತನ ದಾನೆ ಗೊತ್ತುಂಡ ಓ ವಿಷಯ ಉಂಡು ನಿನ್ನ ಮಗಕ್ಕೆ ಬಾಯಿಗೆ ನೀರಿದ್ದಂದ ಸೈತದ ನಂದ ಆಯನ ಪ್ರಾಯ ಎಂಜಿನ ಸೈನಗ ಒಂಜಿ ಆತೆ ಒಂಜಿ ಮದಿಮೆದ ಪ್ರಾಯ ಹೆಚ್ಚು ಕಮ್ಮಿ ಅಂದ ಆ ಮದಿಮೆ ಅವಂದ ಸೈತ ನಡೆದಾರ ಆ ಕುಲೆತ್ತ ದೋಷ ನೀನನ್ನು ಬಾಧಿಸ. ಮಗ ಏಳುತ್ತೆ ಮೂಜಿ ಆತೇನೆ. ಹಾ ಹಾಗೆ ಹಾಗೆ ಪಾಪ ಒಂಜಿ ಅರ್ಧ ಅಲ್ಲ ಮಲ್ತದಾನ ಮಾರೆ. ಒಂಜಿ ಅರ್ಧ ಇತ್ತನ ಪಲ್ಲೆ ಅರ್ಧ ಎಂಜಿನ ಅರ್ಧ ಅರ್ಧ ಇತ್ತು ಒಂಜಿ ಏಳು ಐನೂರು ರೂಪಾಯಿ ನೀ ಅಪ್ಪನ ಅಂದ ಮಾರೆ ಕುಲೆಕ್ ಮದ್ನಾಲ್ತಾನೆ. ಅವು ಒಂಜಿ ಏನೊಂಜಿ ಪಿತ್ರ ಅದು ಒಂಜಿ ಒಂದು ಮನ್ಪುಣ ಒಂಜಿ ಇತ್ತು ನಾವು ಬಕ ಐನು ಈ ನಿನ್ನ ಹೊಣೆಗಾರಿಕೆ ಹಿಡ್ದು ಪಿರ ಉಂಟುದ ಪಿರ ಉಂಟಿನೆಡ್ದಾರ ಆ ಕುಲೆಕ್ ಮುಕ್ತಿ ಇಜ್ಜಿ ಅಂಚಾಯ ನೆಡ್ದಾರ ಅವು ನಿನ್ನ ಜೀವನದ ಬಾಧಿಸ ಉಂಡು. ಓಹೋ ಆ ಮೋದಿ ಕಾಸೆ ನಾನು ಬೆಳ್ಚಾವುಣ್ಣ ಇತ್ತದ ಆಯ್ತಾ ಐಕ ಒಂಜಿ ಕುಲೆಕ್ಕಲ್ನ ಮದ್ನ ಅವಡು ಚೆಂಕೆ ನಾನೊಂಜಿ ಅವಡು ಅತ ಈ ಬುಡ್ನೊಂದಾಂಡ ಈ ಸಾಧಾರಣ ಆಪಾಯಿ ಇತೆ ನಿನ್ನ ಮಂಡೆಡಿ ಈ ದಸರತೆ ಎನ್ನುಂಡು ಅವ ದಾಲ ತೊಂದರೆ ಅವತ್ತು ಇತ್ತ ಕುಲೆಕ್ಲೆಗೆ ಮದುವೆ ಅಲ್ಪಣೆತ್ತ ಬಗ್ಗೆ ಆಲೋಚನೆ ಅಲ್ಪ ಐಕ ಖರ್ಚಿ ಸುಮಾರು ಉಂಡು ಮಾರೆ ಅವು ಪುರ ಆಪಣ ಒಪ್ಪಣ ವಹಿವಾಟ ನಿಕ್ಕ ಸುಖ ಬೋಡುಂದಾಂಡ ಒಂಜಿ 5 ಲಕ್ಷ ಮುಟ್ಟ ಖರ್ಚಾವು. ಎಂಕೊಂಜಿ ಮೋಕ್ಷ ತಿಕ್ಕೊಡುಂದಾಂಡ ನಿಕ್ಕ ಮೋಕ್ಷ ತಿಕ್ಕೊಡುಂದಾಂಡ 5 ಲಕ್ಷ ಖರ್ಚುಂಡು ಆತು ಪಣವು ಬೋಡ ಆ ಬೋಡಾಗೇಂದ ಬೋಡು ಪಣಿತು ಕಮ್ಮಿ ಹಿಡಿದಲ್ಲ ಓ ನಮ್ಮ ನಮ್ಮ ಪಾತೆರ್ದು ಪಣಿ ಕಮ್ಮಿ ಮಣ್ಪೋಳಿಯೋ ಏರಿಗೆ ಅತ್ತು ಪಣೌಡು ಪಣಿತು ಕುಲೆಕಲೆಗೆ ನಿಶ್ಚಯ ಮಲ್ಪ ಯಾವ ಅವು ಸರಿ ಆಪುಜತಿ. ಹಾ ಸರಿ ಆಪುಜ ಬೊಕ ಒಂದು ಕಮ್ಮಿಗೋರ್ನಲ್ಲ ಸರಿ ಆಪುಜ ಮಲ್ಲತ್ತು ಹಾ ಮಲ್ಲತ್ತು ನಾನು ಒಂಜಿ ಬೇಲ ಅಲ್ಪ ಓ ಎನ್ನಡ ಐಕ್ ಪುರ ಕೆಲವು ಪೊಣ್ಣು ಕುಲೆಕ್ಕುಲ್ಲ ಮದಿಮೆ ಆವನ್ನ ಅಂಚ ಪುರ ಇತ್ತಂದಾಂಡ ಒಂಜಿ ಪೊದು ಇತ್ತಂದಾಂಡ ತೂದು ಪನ್ಪೆ ಐದೊಕ್ಕ ನಿಕ್ಕ ಪಂಡದ ಗಡಪಡು ಐದೊಕ್ಕ ಬಲ ಅವ ಪುರ್ಸಾದ ಕೂಡ ಪುರ್ಸಾದ ಅಂಗೈಗೆ ವಾಡ್ಲಿ ಕುಳ್ಳು ಎಂಕ್ಲ ಅಂಗೈಗೆ ವಾಡಿನ ಕ್ರಮ ಇಜ್ಜಿ ಎಂಕ್ಲ ಮುಂಡೋ ಮಾತ್ರ ವಾಡ್ನ ఒక ಇಂಚಿ ಇಂಚಿ ತಿರುಗಿ ನಲ್ಕಾನಿ ಓ him rim rim hum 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 ಪರಂ ಪರಂ ಮರಣ ಆಕಿಲಂ ನಿಗಲೇಗ ದಾನನ್ನ ಎನ್ನ ಮಂಡೇಚೆ ಎಂಕು ಗೊತ್ತು ಯಾನಿತ ಮಂತ್ರವಾದಿ ಪೋದು ಪೊದು ಮಲ್ಪಣ ಯಾದು ಬೋತೆ ಅವು ಗೊತ್ತುಂಡ ಅವಳು ಏರಿ ಕುಲೆಕ್ಕಲೆಗ ಪೊದು ಮಲ್ಪಣ ಸ್ಥಿತಿ ಬತ್ತಿ ಎತ್ತನ ಮಾರ್ರೆ ಬೋಡ ಎಂಚಿನ ಒಂಬುಂಡು ಒಂಬುಣತ್ತು ಒಂಜಿ ನರಮನೆಯನ್ನ ಪರಿ ಓ ಸಿರ್ದಾರ ಓಲ್ಲ ಮಾರ. ಈ ಒಂಜಿ ದಾಯ ಎನ್ನ ಇಲ್ಲಡೆ ಬತ್ತರಿ ತಿಂಡಿ ತಿನ್ನಂದು ತಿಂಡಿ ತಿನ್ಪುಡತ್ತು ಎಂಕ್ ಬೆಚ್ಚಲ ಆಪುನು ಮಾರೆ ಎನ್ನ ಇಲ್ಲಡೆ ದಾಯ ಬತ್ತ ಕುಲ್ಯ ಮಾರೆ ನಿನ್ನ ಅಮ್ಮೆ ಮುರಣಿ ಬತ್ತಿತ್ತನತ್ತ ಜಾಗೆದ ದಾಲ ಆತಿಜಿ ಕೈಕಾರ ನುಸುಲ ಇಜ್ಜಿವಣ ನಿಕ್ಕಂಜಿ ಮದ್ಮೆ ಆಲ್ಪೋಡುನು ಪಂಡೆ ಆಜಂತ ಜಾತಕಡ ಅಂಚ ತೋಜಿನಿ ಅಂಚೈತೆ ಆತನಗ ಆ ಜನ ಬೊಕ್ಕೊಂಜಿ ಏರು ನಮ್ಮ ಈ ಜನ ಮುದರಿ ಮೂಲೂರ್ದ ಮುದಾರಿ ಸುಮಾರು ಬೇಳೆ ಅಲ್ಪ ಪಿರೋದ ಮೆತ್ತ ಪಜ್ಜಿನ ಮತ್ತೆ ಯಾನ್ ಪನ್ಪುಣನ್ ಕೇಳು ಮೂಲೂರ್ದ ಮುದಾರಿ ಎಂದು ಬತ್ತಿತ್ತು ಆ ಜನಕ್ ಮೂಜಿ ಪೊಂಜೋಕುಲಿಗೆ ಮೂಜಿ ಪೊಂಜೋಕ್ಲೇಟ್ ಒರ್ತಿ ಸೈತಾಲ್ ರಡ್ಡು ಜನ ಜೋಕ್ಲೆ ಮದ್ಮೆ ಆಪುಜಿ ಅಂಡದ ಆವು ತೂನಾಗ ಐಕ್ಲ ಕುಲೆಕ್ಲೆ ಮದ್ಮೆ ಆಲ್ಪೊಡು ನಾಂಡು ಮೂಲು ನಿನ್ನೆಟ್ಲ ಕುಲೆಕ್ಲೆ ಮದ್ಮೆ ಆಲ್ಪೊಡು ನಾಂಡು ಅಂಚೈತೆ ಇನ್ನಿತ್ತ ಅವು ನಿಕಲ್ನ ಒಂಜಿ ಜಾತಕ ಬಾರಿ ಹೊಂದಾಣಿಕೆ ಅವನುಂಡು ಅಂಚೆ ಇನ್ನಿತ್ತ ಪೊದ್ದು ತೂವರಂದು ಪಿದಾಡ್ರ ಆಕಲು ಬರಿಯರ ಅಂತೇರಿ ಅಂಚೆ ಬೇಗ ಪಿದಾಡ್ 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 ಈ ಹೀರೆ ಮಂಡ್ಯ ಸರಿ ಉಂಡಾ ಬೊಕ ಏಪಲ್ ನಿಕ್ಲು ಬನ್ನೆ ಕೇನ್ ಬಂದ್ ಮಲ್ಪೆರ ಆಡ್ಲಿ ಪೊಣ್ಣು తీಯರು ನಂದ ಎಂಡ ಎಕಡೆ ಬಂತು ನನ್ನಂಜಿ ಗಡ್ಡ ಮತ್ತೆ ದೆತ್ತದನಂಚೆ ಪೊರ್ಚೂರು ಪೊರ್ಲ ಅದಂಚೆ ಮಂಡೆಗೆ ಮತ್ತೆ ಅಂತೆ ಕಪ್ಪು ಮೀನು ಪಾದು ಪಿದಾಡ್ದ ನಿಕ್ಲೆ ಮಲ್ಪುನ ಮತ್ತೆ ಹತ್ರ ನಾಲ್ಪುನು ಮಂಡೆ ಓ ಈ ಕುಲೆ ಮಾರೆ ಗಡ್ಡದ ಸಾವುಗದೆ ನಿನ್ನ ಮತ್ತೆ ಎಲ್ಲುನು ಮತ್ತೊಂದು ದೆಕ್ಕದೆ ಬಿದಾಡ್ದ ಎಲ್ಲುನು ದೆಕ್ಕುನದಾಲ ಬೊರ್ಚಿ ಇತ್ತ ಇತ್ತ ನಾವು ಯಾವು ಮದಿಮೆ ಆಯ್ ಬೊಕ್ಕ ದೆಕ್ಕೋ ಒಂದು ಕುಲ್ಲೆ ರರ್ಜಾ ಅವ ಬಲ ಇತ್ತ ಪೊದ್ದು ತೂವರ ಪೊಣ್ಣು ಬರಲಿಲ್ಲ ಪೊಣ್ಣು ಬರಲಿಲ್ಲ ಎಂಕದಾನೆ ಏನ್ ತೂತೇನೆ ಅಂದ ನಮ್ಮೇರ್ ಬೋಡುತ್ತಾ ನಿನ್ನ ಅಮ್ಮೆ ಪೋಣಗಲ್ಪ ಮಂಗಿಲಾವದ ಅವು ತಿರುಗುನಲ್ಪ ಉಂಟು ಅಂತ ಅಂದ ಆವಪ್ಪ ಕಲ್ಪ ಎನ್ನ ಕಾಯ ಕಳೆದೆಯಾಡು ಮಣ್ಣ ಪೊದಿಕೆ ಬೂದು ಕೋಡು ಅಂಗುಲು ಸಾರ ಕರದು ಜಿಪ್ಪುರ ತೆಂಗಿದ ಬದುಕು ಗತಿನ ನಯೇರ ಕಾರ್ಮತ್ತನ ಗೊತ್ತವ್ರೆ ಈ ಕುಲೆ ಇರ್ತ ಬೊಕ್ಕ ಗೊತ್ತಾಪ ನೋಡಿ ಇತ್ತ ನಮ್ಮ ನಿಕ್ಲಿಗೆ ಒಂಜಿ ಸುರು ಕೊಂಜಿ ಬೇಲೆ ಅಂತ ಯಾನು ಒಂಚೂರು ಚೂರು ಅಂಜನ ಪಾಡ್ವೆ ದಾಯ ಬಂಡ ಪೊಣ್ಣು ನಿಕಲ್ನ ಕೊಡಿದ ಉಂಡು ಯಾನ್ ಕಣ ಇದನೆ ಉಂಡು ಬೇತೆ ಮೀನು ಉಂಡು ಅಂಜಲ್ ಬುಡ್ಚಿ ಮೀನ್ ಅತ್ತ ಮಾರ್ರೆ ಕುಲೆಕ್ಕುಲ್ ನಿಕ್ಲೆ ತೋಜಾತ ಅಂದೆ ತೋಜೋಡತ್ತ ತೋಜೋಡತ್ತೆ ಬೊಕ್ಕ ನೇಲಿಯರ ಉಪ್ಪೊಳಿಗೆದ ಗೆಲ್ಲು ಮೀನು ಓಡಾವ ನೇಲಿಯರ ಉಪ್ಪೊಳಿಗೆದ ಗೆಲ್ಲು ಓಡಾವ ಎಂಚಿನ ಮೈಸೂರದ ಮೃಗಾಲಯದ ಚಿಂಪಾಂಜಿನ ಒಣ ಬಾವಲಿ ನೇಲುಂಡ ಅಮ್ಮೇರೆ ಸಿರ್ದಾರ ನಿನ್ನ ಕೋಳ ದಾಯ್ತ ಪೂರ ಮೇಲ್ನೆ ನಿನ್ನ ಕುಲೆ ಅಂಚನೆ ಎಂಚಿನ ಕುಲೆ ಎಂಜಿನ ಪಿದಾರ್ದವಾಯ್ತನ್ನ ಅತ್ತ ಎಂದು ಆಗ ಮದ್ಮೆ ಕುಲೆನ ತಾಯಿ ಈರ್ನ ಒಂಜಿ ಶಕ್ತಿ ಸಾಮರ್ಥ್ಯ ಊರುಡು ಪಣಪಿನೇಕ್ಲ ಈರ್ ಮನ್ಪಿನೇಕ್ಲ ಭಾರಿ ಒಂಜಿ ಒಂಜಿ ಕುಲೆನು ತೋಜಿಲೆಕ ಪ್ರಕಟ ಮಲ್ಪುಡು ಅಂತ ಫೋನ್ ಬರ್ ಒತ್ತಿಯ ಅವೇ ಒತ್ತಿರ ಒತ್ತಿರದ್ದಿ ಉರ್ದುನತಿ ಬರಡ್ ಬರಡ್ ಪಕ್ಕ ಪೊಣ್ಣು ಪೊಣ್ಣು ಲೆಪ್ಪಡ ಆಯ್ ಹುಡುಗಿ ಅನ್ಪಿ ಪೊಣ್ಣ ನಂಜಿ ನಿಕಲ್ ಲೆಪ್ಪಡ ಹಾಸನ ಹಾಸನ ವಿಲಾಸಿನಿ ಕುಲ್ಯರ ಕುಲ್ಯರ ಕುಲ್ಯ ಕುಲ್ಯರ ದೇವಸ್ಥಾನ ಕುಲ್ಯ ಓಂ ತೀರ್ಥ ಕುಲ್ಲುಲೆ ಕುಲೆ ಕುಲತ್ತ ಕುಲ್ಯರ ಗಂಟೆ ಬೇನೆ ಕಮರಡಿ ಕಬಡ್ಡಿ ಕುಲ್ಯರ ಓಣ್ ದೇವಸ್ಥಾನ ಕೊಡು ಕುಲ್ಯರ ಕುಲ್ಯರ ಓಣ್ ದೇವಸ್ಥಾನ ಕೊಡು ಅತ ಮೂಲೆನಾ ಮಾತೆ ಮಾತೆ ಬೊಕ್ಕವಲ್ಲು ಸಕಲೇಶ್ವರನಾವ ಈರ್ನ ಒಂಜಿ ದಿವ್ಯ ದೃಷ್ಟಿ ಪಂಡದಿ ದಿವ್ಯ ಒಂಜಿ ದೃಷ್ಟಿ ಕುಲ್ಲೇನೆ ಕಣ್ಣುಗೆ ತೋಜಿಲೆಕ ಒಂಜಿ ಮಲ್ಪೋಡುದನ್ನ ಈರ್ ಏತೊಂಜಿ ಅತ್ರಾಣ ಮೂರ್ತಿ ಆಗು ಅತ್ರಾಣ ಮೂರ್ತಿ ಕುಲ್ಲೆ ಹಾ ಪೊಣ್ಣು ಬರ ಪೊಣ್ಣು ಬರ ಬರ ಮದಿಮಾಲು ಪೊಣ್ಣು ಮದಿಮಾಲು ಪೊಣ್ಣು ಮದಿಮಾಲು ಪೊಣ್ಣು நடக்கேனு பொண்ணு மதிமாலு பொண்ணு நடக்கேனு பொண்ணு நடக்கேனு பொண்ணு ಎನ್ನ ಅಮ್ಮೆರೆಗ್ಲ ಪ್ರಜ್ವಲನ ಅಮ್ಮೆರೆಗ್ಲ ನಿಖಿಲಿಗೆ ಅಮ್ಮೆ ಮಗನ ಅಮ್ಮೆ ಮಗನಕ್ಲೆ ಲಡಾಯಿ ಲೋಟೆಡ್ ಗೊಬ್ಬರ್ಸಿ ಕೊರಿ ಆಯ್ತು ಎಂಚಿ ಅಂಜಿ ಬೆಚ್ಚ ಜೀವೆ ಗೊತ್ತುಂಡ ಆ ಕಡೆ ಅಣ್ಣ ಮಗಕ್ಕೆ ಎಂಚಿ ಸಾವುದ ಕುಲೆ ಮಾತೆ பொண்ணன் துய்யானா சரி துய்யானா என்னாலே நீ என்னாலே ನಿನ್ನ ನಡಕಿ ಮರ್ಲಾಗಿರಿ ಎನ್ನಾಲೆ ಈ ಎನ್ನಾಲೆ ನಿನ್ನ ನಡಕೆಗೆ ಮರ್ಲಾಗಿರಿ ಕಣ್ಣನಿಲಿಕೆ ಎನ್ನ ಕಣ್ಣನಿಲಿಕೆ ನಿನ್ನ ಚಿತ್ರನು ಮುಟ್ಟಾಗಿನಿ ಎನ್ನಾಲೆ ಈ ಎನ್ನಾಲೆ ನಿನ್ನ ನಡಕೆಗೆ ಮರ್ಲಾಗಿನಿ ಕಣ್ಣನಿಲಿಕೆ ಎನ್ನ ಕಣ್ಣನಿಲಿಕೆ ನಿನ್ನ ಚಿತ್ರನು ಬುಡ್ಪಾಯಿನಿ ಅವಯ್ಯಾರ ವಾಸಿಂಗಾರ ಎನ್ನುಡಲಿಗೆ ಬಂಜಾರ ಎನ್ನುಡಲಿಗೆ ಬಂಜಾರ ಎನ್ನಾಲೆ ಈ ಎನ್ನಾಲೆ ನಿನ್ನ ನಡಕೆಗೆ ಮರ್ಲಾಗಿನಿ ಎಂಚಿನೆ ನಿನ್ನ ಮಗಲೊಂಜಿ ಕುಲಾಯಿ ಬೊಕಲ ಸೇಲೆ ಮಾಡವನೇನು ಉಂಟಾದಿಜೋಲ ದುಮ್ಮು ದುಮ್ಮು ಒಂಜಿ ಎಲಿ ಬಂತು ನಿಗೆ ಮುಂದೇನು ಮಾತಾ ತುಯ್ಯರ್ಲ ಏನನ್ನು ದೀತತ್ತ ತರೆ ಕೆಂಜಿನ ತರೆ ಕೆಂಜಿನ ತರೆಕ್ ಒಂದು ಹಿಮಾಲಯ ಹಿಮಾಲಯ ಹಿಂದುಲೇಖ ನೆಲಟ್ಟೆನೆ ಪೋಯಿನತ ಓ ನೆಲಟ್ಟೆನೆ ಪೋಯಿನತ ಅತ್ತ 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 ಬೂರು ಇತ್ತಂದು ನಡು ಏ ಇದಾಯ್ತೆ ಇಡೀ ಬತ್ತಿ ಬೊಕ್ಕ ನಾನು ಅವನಲ್ಲ ಅವಳು ಅವನು ಒಂತೆ ವಿಕೃತಿ ಆಯ್ ಸರಿ ಇತ್ತು ಜೀವಡಿತ್ತು ಏನೋ ಬೋಡು ನಿಮ್ಲಿ ಅನ್ನ ಕಾಯ್ತಲ್ ಬತ್ತಂದ ಜಾಗ್ರತೆ ಮರಲ ಹತ್ರಾಣದ ಮೂರ್ತಿ ಸೈತನಂತ ಸೈತ ಆಟ ಮಾಡ್ಕೊಡ್ಚಿ ಮೇ ಇನಿ ಅಲ್ಲ ಕೊಂಚ ದಿನ ರಜೆ ಕೊಡ್ತು ತುಯರ್ ನೀನು ಕೂಡ ಏನು ಅಂಚೋಡಿ ಒಂದು ಬಾತಿರ್ಲಿ ಬಾತಿರ್ಲಿ ದಲ್ಲ ಕೊರಿಯರ್ ಇದೆ ತಂಡದ ಕೊರಿಯರ್ ಕೊರಿಯರ್ ಬಂಡ ಕೊರಿಯರ್ ಬೋಡ್ ಚೀರೆ ಬೋಡನ ಕೇಳಿ ದಲ್ಲ ಬೋಡ್ ಚೀರೆ ದಲ್ಲ ಬೋಡ್ಬೋಡು ಬೋಡ್ಚಾಂದೆ ಬೋಡ್ಬೋಡು ಒಂದು ಎಲ್ಲ ಬರ್ಚಿ ಎಲ್ಲರ ಪಾಡು ಎಲ್ಲರ ಪಾಡು ಏರ್ ನಮ್ಮನೆ ಏಲಾರೆ ದೆತ್ತಿವರೆ ಕೊಡ್ತಾರೆ ಕಕ್ಕೆ ಏಲಾರೆ ಎಂಜಿನ ಏಲಾರೆ ಸುಮಾರು ಸಾಲ ಆತಂದು ಸಾಲ ಮಲ್ಪರೆ ಇರುವಂತೀನಿ ಇದ್ದಂದ ಅದು ಕೆಲವು ಕಡೆ ಎಲ್ಲಾರೆ ಉಂಡು ಎಲ್ಲರೇ ಶ್ರೀರಾಮದ ನೆನ್ಮರೆ ಉಂಡತಿ ಒಂಜಿ ಸೇರ್ಸಲ ಸೇರಲಿ ಅಲೆಗ ಆವ ಈರ್ನ ಮಗಲೆಗ ಆವಗೇನಾ ಎಂಜ ಬಾಲೆ ಆ ನಾನು ಸರಿ ತೋರು ನನ್ನ ಅವಳವಳು ಗುಂಡಿ ಗುರುಂಪು ಹೊಟ್ಟೆ ಮಾಟೆ ಮಾತ ಉಂಡುಂದು ಪಂಡದು ತಿರಸ್ಕಾರ ಮಲ್ಪೆರೆಜ್ಜಿ ಬೊಕ ಪೋಯಿ ಬೊಕ ಯಾನ ಸರಿ ತೂತುಜಿ ಅವು ದಾಯ ಅಮಸರ ಮಲ್ತರಂದು ಪಂಡ್ರೆ ಅಲ್ಲಿ ಸಾವಳಗೆ ಸಾಹಿತ್ಯ ಬೊಕಗೆ ತುಲ ಸರಿ ತುಲ ಆನ ಅವಂತುಲ ಮಲ್ಲು ದಾಲ ಜಿಲ್ಲ ಮಲ್ಲು ಉದಾರ್ ಮಲ್ಲನ್ನೆತ್ತಿ ಮಲ್ಲು ದಾಲ ಜಿಲ್ಲ ಕರಂಗುಲಿ ಮಾಲೆ ಮಾರಂದನ 15 ಸಾರ ದಿಕ್ಕೊಂಡು ಮಲ್ಲು ಎಂಕಾವು ಏರಾವು ಎಂಕ್ಲವು ಎಂಕ್ಲವು ಎಂಕಲ್ ಅವು ಅತ್ತೆ ಎಂಕಲ್ ಆವು ಸರಿ ಮಲ್ಪ ಸರಿ ಮಲ್ಪುಡ ದಾದ ಈ ಕುಲೆಗೆ ಅಮ್ಮೆ ಏನತ್ತ ಎಂಚಿನ ಅವನ ದಾಯ್ತಾವು ಅಪ್ಪ ಆಣ ಕೊಡ್ದಾಗ್ಲೆ ಒಂಜಿ ಇಂದು ಬೊಲ್ದಲ್ಲ ಮೀಸಾತ ಅವ ಅದು ಕಮ್ಮಿಗೆ ಪೂರ ಎಂಕ್ಲ ತೊಂದ್ರೆ ಆಪುಜಿ M R P ಅಲ್ದು ಪೂರ ಅಮ್ಮ ಅಪ್ಪ ಅಮ್ಮೆರ ಅಪ್ಪ ಇಲ್ಲ ಅಮ್ಮೆರ ಪೋಡಿದ ಲೋಕ ಇಜ್ಜಿ ಏನನ ಮಿತ್ತ ಸೂಪೋಪುನ ಚಿಮಿನಿಂಡತ್ತ ಹೈಟ್ ಕಟ್ಲೆ ಕಾದಿತ್ತನ ಮಾರವರ ಬಾ ತರವಾಡದ ಜಾಗೆ ಅಮ್ಮೆಯವ್ರ ಅಪ್ಪ ಇಲ್ಲ ಅಮ್ಮೆರ ಅಪ್ಪ ಇಲ್ಲ ಉಂಡು ದಿನೇಶ್ ಎಂಚಿನ ಪೂರ ಪಂಡದು ಕೊಡ್ತೇನೆ ಅಮ್ಮೇರ್ ಅಪ್ಪ ಇಲ್ಲ ಸರಿ ಪನ್ನೋಡು ಮಾರೆ M R P ಅಲ್ಲ ಬಂದ್ರೆ ಅಯ್ಯೋ ಅಂಚಾಪುರ ಆಪುಜವು ಆಹಾ ನಿಕ್ಲು ಪಂಡ್ಲಕ ಕೇನೇರೆ ಅಂಚಾಪುರ ಆಪುಜಿ ಒಂಜಿ 5 ಲಕ್ಷ ಕೇನ್ ಏಯ್ ಆಪುಣ್ಣದಿ ಬುಕಾಯೆ ಕುರ್ತೆಲಿ ಆಯನ ಮಗಳಿಗೆ ಮಗಳು ಕೊರ್ಪುಣ್ಣದಿ ನನ್ನ ದೊಕ್ಕೆತನ ಅವರೇ ಈರು ಅಮ್ಮೇರೆ ಅಂಚ ಬನ್ನೊಡ್ತು ಈರು ಈರು ಬಕ್ಕಡೆ ಇತ್ತೆ ಇಂದು ಬೇರೆ ಆನಗ ಅವಿಗೆ ಈರ್ನದಾದ ನಡು ಅಮ್ಮೇರೆ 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 ಏರ್ ಪಾತೇರ್ ನಂಬೆ ಏನಿತ್ತೆ ಎನ್ನ ಮದಿಮೆ ಆವಡು ಐದು ಬುಕ್ಕ ಈರೆಗ್ಲಂಜಿತು ಏರ್ ಪಾತೇರ್ ನಂಬೆ ಅಂಡ ಬೊಕ ಮಾತೇರಿ ಇರಿ ನಮ್ಮೇರಿ ಅನ್ಪೇರಿ ಅಂಚೆ ತೊಂಜ ಅಮ್ಮಗಪ್ಪಗ ಆತೇನ ಅಲ್ಲ ಆ ಜನಕ್ಕೂ ಪಾತೇರ್ ದಿನ ಜನ ಪೊಕ್ಕಡೆ ಆನಗ ಪೊನ್ನ ಅವಿಗೆ ಪೊನ್ನಗ ಆನ ಅವಿಗೆ ನಡುಟು ಅಮ್ಮೇರ್ ನಕಲದ ಆದ ಅಮ್ಮೇರ್ ನಕಲ ತೀರ್ಮಾನ ಆಲ್ಪೆ, ತೀರ್ಮಾನ ಆಲ್ಪೆ. ತೀರ್ಮಾನ ಬಂದ ಒಂಜಿ 5 ಲಕ್ಷ ಬದ್ದಿ ಕೊರು 5 ಲಕ್ಷ ಬದ್ದಿ ಕೊರುಂಡ ಎಂಚಲಾವು ಎನ್ನ ಒರಿನ ಜೋಕುಲಿಗೆ ಪೊದು ಬರೋಡು ಯಾನ ಐಕತ್ತ ಈರ್ನ ನಡುಕು ಬತ್ತದ ಎನ್ನ ಸಮಸ್ಯೆ ಮಗಲಿ ಸರಿಯಲ್ಲ. ಸಮಸ್ಯೆ ಸರಿಯಾ ಎಂಕಾವು ನಿಕಾವಾ? ಇತ್ತ ಏತ್ ಕೊರ್ಪೇರ್ಗ್ಯಾರು 5 ಲಕ್ಷ ಕೊರಲ್ಲ ಐನತ್ತ ಐನಾರೇನೆ ಹೊರ್ಕ ಐನಾರೆ ಕೊರ್ಪೇರು. ಐನಾರೆ. ಆವಪ್ಪಗ ಆವಾ? ಹೊರ ಮಗಲಿಗೆ. ಎಂಕೊಂಚೂರು ಪಾತೇರ್ ಉಂಡು ಏರ್ದು? ಬೇತೇನೆ ಬೇತೇನೆ ಬರೀಕಲೆ ತೋ ನಮ್ಮಾರ ಇಲ್ಲಡೆ ಅದು ಎಂಚೆನ ಆತೇನೆ ಈಗ ನ್ಯಾಲ್ನಿರ್ಲತ್ತೆ ಮಂತ್ರವಾದಿಲೆ ಎಂಚ ನಿಶ್ಚಯ ಎಲ್ಲ ಬಯಕೆ ಎಲ್ಲ ಒಂದೇ ದಿನ ಆಡ್ರುವ ಅದು ಕೂಲೆಕ್ಕ ತಂಚದ ತೊಂದರೆ ಇಜ್ಜಿ. ಏ ಲಕ್ಕ ಪೋ ಮಾರ್ಯಾರ ಇಜ್ಜ ಲಿಂಗಗುಲಿ ಕೊರ್ಲಿ ಮಲ್ಲು ಸಮಸ್ಯೆ ಕಂಡ ಮಲ್ಲು ಯಾನ್ ಉಂತೊಲಿ ಬೋಡ್ಚಾಯ್ ಯಾನ್ ಕುಲೆಕ್ಕಲೆಗ ಅಮ್ಮೆ ಇತ್ತು ಅಮ್ಮೆ ಎಟ್ಲಕ ದಾಲದ್ದಿ ನೆಕಲು ಬಾತೇರ್ ಎರಡು ಪೋಲಿ ದಾನಿಗೆ ಮಂತ್ರವಾದಿಲೆ ನಮ್ಮ ಪೂರ ಉಲೈ ಬೋರ್ಡ್ಗೆ ಅಕಲು ಬಿದೆಯ ಅಕಲ್ ಆ ಅಕಲ್ ಬಿದೆ ನೆಕಲು ಇಡೇಟ್ ಬಾಯ್ ಬಾಡಾರ್ ಆ ಪೋಲಿ ಪೋಲಿ ಅಮ್ಮ ಪೋಲಿ ಪೋಲಿ ಪೂರ ಪೋಲಿ ಪೂರ ಪೋಲಿ ಆ ಪೋಲೆ ಟಕಲ ನಕಲೆ ಪೋಲೆ ನೀವೇನು ಇಲ್ಲಿ ಪ್ರತ್ಯಕ್ಷ ನಾನು ಗುರಿಕಾರನಾಗಿ ಅಲ್ಲ ಗುರಿಕಾರ ನಾಡಿದ್ದು ಮದುವೆಗೆ ಇವತ್ತು ಶುರುವಿಗೆ ಇಲ್ಲ ಪೋಲಿ ಓ ಇವರೇ ಮಂಜಲಂಗಿ ಲಕ್ಕದ ಹೋಗಬಹುದು ಇಲ್ಲಿ ಅನ್ನ ಅಮ್ಮೆರ್ನ ಎಂಚಿನ ಎಂಗ ನೆಟ್ಟು ಪಾತ್ರ ಮಾತ ಅಂಗ ಉಂಡೇನಾ ಮಾ ಕುಲೆಕ್ಕುಲ್ಲಗೇನ್ ಪೂಜಾ ಒಂದ ಓ ಮಾರ್ಯಾವರ ಬೇಗ ಜಾಗ್ರತೆ ನನ್ನ ಒಂದು ಎನ್ನ ಮರ್ಯಾದ ಪ್ರಶ್ನೆ ಮಾರ್ಯ ಎನ್ನಾಲು ಎನ್ನಾಲು ನಿನ್ನ ನಡಕಿಗೆ ಮಲ್ಲಾಯಿನಿ ಎನ್ನಾಲು ಎನ್ನಾಲು ನಿನ್ನ ನಡಕಿಗೆ ಮಲ್ಲಾಯಿನಿ ಕಣ್ಣನಿಲಿಕೆ ಎನ್ನ ಕಣ್ಣನಿಲಿಕೆ ನಿನ್ನ ಚಿತ್ರನು ಜಿಂಜಾಯಿನಿ ಕಣ್ಣನಿಲಿಕೆ ಎನ್ನ ಕಣ್ಣನಿಲಿಕೆ ನಿನ್ನ ಚಿತ್ರನು ಜಿಂಜಾಯಿನಿ ಅವಯ್ಯಾರ ವಾಸಿಂಗಾರ ಅವಯ್ಯಾರ ವಾಸಿಂಗಾರ ಎನ್ನುಡಲಿಗೆ ಬಂಜಾರ ಎನ್ನುಡಲಿಗೆ ಬಂಜಾರ ಎನ್ನಾಲೆ ಎನ್ನಾಲೆ ನಿನ್ನ ನಡಕೆಗೆ ಮರ್ಲಾಯಿನಿ ನಿನ್ನ ನಡಕೆಗೆ ಮರ್ಲಾಯಿನಿ ನಿನ್ನ ನಡಕೆಗೆ ಮರ್ಲಾಯಿನಿ ಖಾಲಿ ಒರೆಸುಂಡೆನ ಪಾತ್ರರಂಡ ಇಂದು ಇಂದು ಕುಲೆ ಓ ಕುಲೆ ಎಂಜಿನ ಇಲ್ಲ ಕುಳ್ಳೇನಿ ದಾಲಜ್ಜಿ ಇಂದು ದಾಲ್ ಬೊಲ್ದುದ ಸೀರೆ ಅರ್ಧದ ಅರ್ಧನ ಅವು ಆಟಿ ಅತ್ತ ಅಂಚೆ ಇನಿ ಕಪ್ಪು ಕಪ್ಪು ಎಲ್ಲೆ ಎಲ್ಲೇ ಬುಲ್ದು ಎಲ್ಲಂಜಿ ಎಲ್ಲಂಜಿ ಕೇಸರಿ ಶುಕ್ರವಾರ ದಾನಿ ಶುಕ್ರವಾರ ದಾನಿ ಬೊಲ್ದಾವಡಂಡೆ ಕಪ್ಪು ಕಪ್ಪು ಅವು ಐತಾರ ಕೇಸರಿ ಸೋಮವಾರ ಕೆಂಪು ಇಂದು ಪಡಿಕೆ ಪಡಿಕೆ ಪಟಿಕತ್ ಪಟಿಕ ಸ್ಫಟಿಕ ಪಟಿಕ ಇನ್ನ ಕರುಂಗುಳಿ ಒಂದು ಕರುಂಗುಳಿ ಇಂದು ಸಿಂಗಾಪುರ ಬಜ್ಜಿ ಸಿಂಗಾಪುರ ಬಜ್ಜಿ ಆಯ್ತವು ಅವು ತುಳಸಿ ಮಣಿ ತುಳಸಿ ಮಣಿ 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 ಏ ಹಂಗ ನಿನ್ನೋ ತೂತೆ ತೂತೆ ದಾಪುಡು ಎಂಕಲ ನಿನ್ನೊಂಜಿ ಸ್ವರ ಕೇರ್ನಾಗ ಆ ಒಂಜಿ ಏಪಂಡು ಇಂದು ಪನ್ನೆಕ ನಿನ್ನ ಪುದಾರ್ ಸುಹಾಸಿನಿ ಸುಹಾಸಿನಿ ಈ ಸುಹಾಸಿನಿ ಬಲ್ಲಿಗೆ ತೋಡ್ನೆ ಅಂದೆ ವಕಾಸು ನಡುತ ವಕಾಸುಗೆ ಆತ ಬರಿತ ವಕಾಸು ಪೊಲ್ಲಿನೆಂದು ನಡುತೇಕ್ ನೆಲ್ನೆ ಬರಿತೇಕ್ ಬಲ್ಲೆ ಪಾಡ್ನಂಗಡೆ ಪೊಲ್ತಿನವು ಹಾ ಹಾ ಅವತಾ ಒಂದು ಗುರುವಾರ ಮಧ್ಯಾಹ್ನ ಸೈತನೆ ಪದ್ರಾಡರಕ್ಕೆ ಹೂ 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 ಈ ಮುಲ್ಪ ವಿವೇಕಾನಂದ ಕಲ್ತುನೆ ನಗರದಲ್ಲಿ ಪೂಳೈ ಬಂಡರು ಗೋಪನ ಆತ ಅಲ್ಪ ಒರಿ ಜಿ ಪೊರ್ಲುದ ಉರುಂಟು ಮೋನೆದ ಒಂಜಿ ಜವನಡ ಒಂಜಿ ದಾಲ ಪಾತೆರಂದುತ್ತಾನೆ ಶ್ರೀಧರೇಂದು ಓ I ಒಂಜಿ ಮಂದಂದಂದು ತಿರ್ಗೆರೆ ಪೋಯಿನ ಪೋಂದಿತ್ತನೆ ನಮ್ಮ ರಾತ್ರಿ ಒಂಜಿನ ದೂರ ದೂರ ಪೋದ ಪುತ್ತೂರು ಜಾತ್ರೆದಲ್ಪ ತೊಟ್ಟಿದ್ದು ಮಿತ್ತಟ್ಟು ಕುಳ್ಳುನೆ ಒಂದು ಒಂಜಿ ದ್ವಿಚಕ್ರಡ್ ಎಂಕ್ಲೋರ ಬರ್ಸೋಗು ಚಂಡಿಯ ಒಂದು ಪೂರ ದೂರ ದ್ವಿಚಕ್ರ ರಡ್ಡು ಚಕ್ರದೈತಿ ಚಂಡಿಯ ಒಂದು ಪೋಯಿನೆ ಏ ಇಂಚನೆ ಪಾತಿರ ನಿತ್ಯ ಇಲ್ಲ ಬುಕ ಬೈರಸ್ ಇದ್ದಂದೆ ಗಾಡಿ ಒಚ್ಚುನ ಮಂಜೊಲ್ದ ಕುಂಟುಡು ತರೆ ಉಜ್ಜಿನಿ ಯಾ ಮನದ್ದ ನಿಂಕು ಜ್ವರ ಬತ್ತೀನಿ ಈ ತರೆ ಅಲ್ಪ ಬಲ್ಲಿಗೆ ತೊನ್ನಾಗ ಇಂಚಿಡ್ದು ನೀರ್ಗಿಲಾಗಿದ್ದು ಸೈತನೆ ನಿನ್ನ ಪ್ರಿಯತಮೆ ಸಿರಿದರೆ ಯಾನ ಈ ವಿಟ್ಲಾರ್ದ ಅಡೆ ಮುಟ್ಟ ಬರುತ್ತಿದ್ದ ಜನ್ಮ ಜನ್ಮನಿ ಕಾಪು ನಂಚನಿ ಪರವು ನಂಕು ಮೂಲು ಕರ್ಮ ಭೂಮಿಡೆ ಒಂಜಿ ಆಯಿಜ ಲೋಕ ಮಾತ ಹಾಳು ಜನ್ಮ ಜನ್ಮನಿ ಕಾಪು ನಂಚನಿ ಪರವು ನಂಕು ಮೂಲು ಆ ಕರ್ಮ ಭೂಮಿಡೆ ಒಂಜಿ ಆಯಿಜ ಲೋಕ ಮಾತ ಹಾಳು ಅಪ್ಪೆ ಅಮ್ಮಿರಿ ಎದುರು ಉಂತುದು ಮಲ್ತಿ ಮೋಕಿ ಶಾಪ ಅಪ್ಪೆ ಅಮ್ಮಿರಿ ಎದುರು ಉಂತುದು ಮಲ್ತಿ ಮೋಕಿ ಶಾಪ ತಪ್ಪುದಾದವು ಚಿರಿವು ಜಿಂಕಿಯ ಆ ದೇವಿರಿ ಕೋಪ ಜನ್ಮ ಜನ್ಮನಿ ಕಾಪು ನಂಚನಿ ಬರವು ನಂಕು ಮೂಲು ಕರ್ಮ ಭೂಮಿಡೆ ಬಂತಿವಾಯಿನ ಲೋಕ ಮಾತ ಹಾಳು ಈ ಲೋಕ ಮಾತ ಹಾಳು ಈ ಲೋಕ ಮಾತ ಹಾಳು ಈ ಲೋಕ ಮಾತ ಹಾಳು ಸಿರಿದರ ಓ ಸಿರಿದರ ಹೆಚ್ಚಿನ ಕೂಟುಕಾರ ಸಿರಿದರ ಸಿರಿದರ ಸೈತ್ಯದಾದಲ ಪುದರ್ ದಾಯಲ್ ಮಂಡೆ ಇಕ್ಕಿ ಮಂಡೆ ಚೆತ್ತು ಸಿರಿದರ ಸಿರಿದರ ದುಮ್ಮದ ಪೂರ ನೆನಪು ಮಲ್ಪುಗೆ ಪೆಟ್ಲಾರ್ದು ಕಲ್ಲಡ್ಕ ಬತ್ತದು ಕುದುರೆ ಬೆಟ್ಟಡು ಉಂಟಾದು ಅಲ್ಪಡ್ದು ಮಾನಿಗಾದು ಇಂಚ ಉಳೈಡೆ ಪೋದೆ ನನ್ನ ತಿರ್ಗಾ ಹೊಂದಿತ್ತ ಯಾನೊಂಜಿನ ಇಟ್ಲಾರ್ದು ಬಣ್ಣಗ ರಾತ್ರಿ ಅದು ಉರಿ ಮಜಲ್ದಲ್ಪ ಗಾಡಿದ ಪೊತ್ತು ನಾವು ತೆಕ್ಕ ಬುಕ್ಕ ಯಾನು ನಡತ್ತೊಂದು ಬರ್ತದೆ ನಿಕ್ಕ ಮುರತ್ತಲ್ಪತಿ ಅದೇ ಮೇರೆ ಮುರತ್ತಲ್ಪತ ಅಂದು ಈಯವರ ಮುರತ್ತಲ್ಪಡ್ದು ಕೆದಿಲಗಾದು ಪೆರ್ನೆಗೆ ಮುಟ್ಟ ಪೋಯಿನಿ ನಲ್ಲೆಗೊಂದು ರಾತ್ರಿ ನಮ್ಮ ಒಂಜಿ ದಿಕ್ಕಡು ಉಂತಾಯಿನಿ ಅವೇ ದಿನತ ಗೂಡಂಗಡ್ಡು ನಾಲ್ ಜವನಿರು ಮಲೆಯರು ಬಂದದ್ದು ನಿಕ್ಕು ಬೆಚ್ಚಾಯಿನಿ ಅಯ್ಯೋ ಅಯ್ಯೋ ಇದರ ಅಯ್ಯೋ ಪೆರ್ನೆ ಪೆರ್ನೆಂದು ತಿರುಗಿದೆ ಕಡೇಕ್ ನಮ್ಮನ್ನು ಮಾತೆಲ್ಲ ಸೇರ್ದು ಗೆರ್ನೆ ಅಯ್ಯೋ ಶ್ರೀಧರ ನೀವೆಪ್ಪನ ಒಟ್ಟುಗಾಯ್ಜ ಸಹಿತ ದಾಂಡಲ ಒಟ್ಟುಗಾಪುಡಿ ಜನ್ಮ ಜನ್ಮನಿ ಕಾಪು ನಂಚನಿ ಬರವು ನಂಕು ಮೂಲು ಕರ್ಮ ಭೂಮಿಡೆ ಒಂಜಿ ಆಯಿತ ಲೋಕ ಮಾತ ಹಾಳು ಈ ಲೋಕ ಮಾತ ಹಾಳು ಈ ಲೋಕ ಮಾತ ಹಾಳು ನವ ಜೋಡಿಲೆಗ್ ಮಾತ ಈತ ಮಾತ ಪಾತಿರಿರ ನಮ್ಮ ಅವಕಾಶ ಮಲ್ತು ಕೊರಿಯರೆ ಏರಿಯಾ ನಿನ್ನ ಪಪ್ಪ ಏರಿಯಾ ಸುವಾಸಿನಿ ಎದುರುವಲ್ಲ ಮಗ ಎಂಚ ಎಂಚ ನಿಕ್ಲೆಗ್ ಎಂಚ ಆವ ಅಯ್ಯೋ ಎಂಕಾವಪ್ಪ ಅತ್ತು ಮಾರ ಇದು ಯಾನ ಅಪ್ಪಗ ಮಾತ ಈ ಜೀವಡುಪ್ಪುನಾಗ ಪತ್ತು ಪದಿಮೂಜಿ ಪೊದು ನಾಂಡಲ ಎಂಕ್ ಅವು ಬೊಡ್ಚಿ ಇಂದು ಬೊಡ್ಚಿ ಅವು ಬೊಡ್ಚಿ ನಾನೊಂಜಿ ತೂಲೆ ಕೊಡೊಂಜಿ ತೂಲೆ ಎಂದು ಪಣೊಂದಿತ್ತ ಇತ್ತೆ ಒರೊಡ್ದು ಒರನೆ ಅವು ಆವುಂದು ಪನ್ಪಿನಿ ಇತ್ತೆ ತೈತಿ ಬೊಕ ಈ ಜವನ ಆವುಂದು ಆತ ನಿಂಕ್ ಅವೆಂಚ ಅದ ಅವು ದಾನೆ ಅಂದ ಒಂಜಿ ಪಂಡಿಜಿ ನಾವು ಪಾಪ ಆಗ್ಲಿಕ್ಲ ಒಂಜಿ ಉಂದು ಅತ್ತ. ಕಾರಣ ಕಾರಣ ಎಂಚ ಆವುಂದು ಪಂಡ ನಮ್ಮ ಮೋಕೆ ಪಂಡ ಅವು ಯಾನ ಜೀವಪಿಡಗ ಬೇತೆ ಪೊದ್ದು ಬೊಡ್ಚಿ ಬಂದಿತ್ತ ದಾಯ ಗೊತ್ತುಂಡೆ ಇಂದುವೇ ಶ್ರೀಧರಣಿ ಅನ್ನು ಮೋಕೆ ಮಲ್ತಿತ್ತೆ ಮದಿಮೆ ಒಪ್ಪುಜಿ ಆಪುಜಿ ನನದು ಆಪುಜಿ ಆಪುಜಿ ಅಂಡಿ ಒಟ್ಟು ಜೀವಡಿಪ್ಪುನಗಲ ಆಪುಜಿ ಅಂಡಿ ಗೆಂಪೆ ಒಟ್ಟು ಸೈತಿನಿ ಎದುರು ಬಲ್ಲ ಎದುರು ಬತ್ತು ಓಡಿ ಪೊದಕ್ಕೆ ಬುಡುಬೆ ಹಣೆ ಬರ ಕೆಟ್ನಾಯ ಅಂದ ಇಂಬಿ ಇಂಬಿಯರ್ದಾದತ್ತ ಯಾನಿ ಸೈದಿನಿ ಇತ್ತ ಆಯನೇ ಬೋಡುಂದು ಪನ್ಪಣ ಎನ್ನಂಚಿನ ಅಮ್ಮಲ್ಲೇನು ಕಾಪಾದು ನಿಕ್ಕಲ ಸಾವ ಕೊರ್ಪುಜಿ ಎನ್ನ ಮಗಲೇನು ಕೊರ್ಪುಜಿ ನಿಕ್ಕಲ ದಾದ ಮಲ್ಪೆರೆ ತೀರ್ಪು ಮಲ್ಪುಜಿ ಅಂಚ ದೀಪೆ ಅಂಚ ಬಾನೋಡ್ಚ ಏರ್ಬೆ ಮಾಮ ಏರ್ಬೆ ಲೇ ಮಂತ್ರವಾದಿಲೆ ಮರ್ಯಾದಿ ಮಡ್ಡು ಏರ್ ಮಡ್ಡು ಏ ಮಡ್ಡು ಮುದರೆ ಮುದರೆ ಮುದರನ್ ತುಂಡು ಮಲ್ತೀನಿ ಈರ್ ತುಂಡು ಮಲ್ಪೊಡು ಈರೆ ನ್ಯಾನ ತುಂಡು ಮಲ್ಪು ಆಮೇಲೆ ಆಮೇಲೆ ಚೂರು ಬಲ್ನೆ ಎಂಕೊಂಜಿ ನಡುಟು ಈರ್ಲ ಪಾತೆರ್ರೆ ಬಲ್ಲಿ ಇವನು ಪೊನ್ನನ ಅಮ್ಮಗ ಅಧಿಕಾರ ಒಪ್ಪುನು ಪೊನ್ನನ ಅಮ್ಮಗ ಪೊನ್ನನ ಅಮ್ಮಗತ್ತ ಆಣನ ಅಮ್ಮಗ ಅಧಿಕಾರ ಒಪ್ಪುನು ಪೊನ್ನನ ಅಮ್ಮಗ ಕೊರ್ಪಿನಿ ಪೊನ್ನ ಅಪ್ಪಗ ನಿಕಲ್ ತೀರೇನು ಮಲ್ಪಲೆ ಎಂಕ್ ಎಂಕ್ ದಾತೆ ಕಮ್ಮಿ ಆತನು ಎಂಕ್ ದಾತೆ ಕಮ್ಮಿ ಆತನು ಬೇಗ ದಾತೆ ಕಮ್ಮಿ ಆತನು ದಾದ ಹೆಚ್ಚಿಗೆ ಒಂದು ಬೋಡತ್ತ ಓ ಮಂಟೆ ಅದತ್ತು ಏನೋ ಇಸೇಕೆಣ್ಣೆ ಅಪ್ಪಗ ಆಣ ಕೋಡಿದಾಕ್ಲ ಅದು ಸುಮಾರು ಆಲಗೆಣ್ಣೆ ಆಮೇಲೆ ಇದು ಅವ ಆಪಲಕತ್ತಿನ ತಪ್ಪ ಅವ್ರು ಚಮ್ಮೇಲೆ ಮಂಟೆ ನಾನೊಂಚೂರು ಪನ್ಪುಣಗೇನ್ ಬರ ನಾ ಮೊಯ್ಲಾರ್ ಮುದರೆ ಮೂಲೂರು ಮುದರೆ ಮೂಲೂರು ಮುದರ ಯಾನ್ ಪನ್ಪೆ ಚಕ್ಲಕ್ಲೆಗ ಅವನ್ನ ನಮಕ್ ದಾನೆ ಮಾರ ಎನ್ನ ನೆಕ್ಕ ಆಕ್ಷೇಪ ಉಂಡು ಎನ್ನ ಮಗಲೇನು ಆಯಾಗ ಆಯರ್ದಾದ ಎನ್ನ ಮಗಳ ಆತ್ಮಹತ್ಯೆ ಮಲ್ತೊಣ್ಣಿ ಯಾನು 17 ಬೊದು ತೂತೆ ಓವ್ಲ ಬೊರ್ಚಿ ಬೊರ್ಚಿ ಬಂದು ಎನ್ನ ನಾನು ಯಾನಿ ಬಚ್ಚಾದಿನಿ ಎನ್ನ ಮಗಲು ಆಯಾಗ ಮೂಜಿ ಕಾಸ್ತೆ ಉಂತುಲೆ ಮಾರೆ ಯಾನೋರಿ ಇಲ್ಲತ್ತ ನಮಕ್ ನನ್ನ ದಾನೆ ಅವರಂಡು ಮಂಡೆಗೆ ಇಡೀಕ ಅರ್ಧ ಸುಣ್ಣ ಹಾಕದ ಅತ್ತಂಡು ನಾನೊಂಚೂರು ಬರೀಟ್ ಬಾಕಿ ಇಲ್ಲ ಐನೆ ನಮಕ್ ದಾನೆ ಅಕ್ಲಕ್ಲೆಗ ಅವು ನನ್ನ ಆವು ಆವಡಿ ದಾಯ ಬಂಡಾರಂಚ ಎಂಕ್ಲ ಪ್ರೀತಿ ಬಾಲ್ತದತೆ ಪ್ರೀತಿ ಬಾಲ್ತದತೆ ಅಬಕದಾಯ್ತ ನಿಕಲ್ ಚೊರೆ ಅನ್ಪಣೆ ಏರ ಎಂಕಲ್ ಅಮ್ಮಲ್ಲ ಕೇಂದ್ರ ನಿಕಲ್ ಪ್ರೀತಿ ಬಾಲ್ತಿನೆ ಅಮ್ಮಡೆ ನಾನು ಸಾವನಾಗೆ ಯಾನ್ ಸುರುಕು ಸುರುಕು ಬೇರೆ ಯಾನ್ ಆಡ ಪಂತಿನಿ ಯಾನು ನಿನ್ನನ್ನು ಮೋಕೆ ಮಲ್ಪ ಆಲೆ ಬನ್ನಿ ಯಾನೆ ಪಂತಿನಿ ಮಂತ್ರಾದಿಲೆ ಮಂತ್ರಾದಿಲೆ ಮಂತ್ರವಾದಿಲೆ ಮಂತ್ರಾದಿಲೆ ಎಂಕಾಯನ ಕೂಜಲ್ ಇಂಚ ಬಾರ್ನ ಕೂಜಲ್ ಬಕಾಯನ ಸ್ವರ ಬಕಾಯ ಪಾತ್ರನ ಶೈಲಿ ಬಾರಿ ಇಷ್ಟ ಅವೇನ್ ಚಾಪುಡು ಅವೇನ್ ಚಾಪುಡು ನೋಡಿ ನಾನು ಈತ ಮಲ್ಲ ಮಲ್ಲ ಲಾಗಿ ಬತ್ತ ಆನ ಕಾಣತೆ ಯಾನು ಯಾನಾತ ಪುಸ್ಕ ಎಂಕು ನಿನ್ನ ಅನೆ ಬರ ಪೂರ ಗೊತ್ತುಂಡು ನಿನ್ನ ಮಗರ್ದಾದ ಎನ್ನ ಮಗಲ್ 22 ವರ್ಷ ಸಾಂಕದ ಮಲ್ಲೆ ಮಲ್ತೀನಿ ಎನ್ನ ಕೈ ತತ್ತದು ಹೋತೀನಿ ಏನ್ ಲೈನ್ ಅನ್ಪುಣೆ ನಿನ್ನ ಮಗಲ್ ಹಿಡ್ದಾದ ಎನ್ನ ಮಗ ಕಾರಣ ಮಾತಾ ಸೇರ್ದು ತಿಗಳೇದಿ ಓಟಾರತ್ತೆ ಎಂಗ್ ಜುವಾಡು ಪುಡಗ ಅಂತೂ ಮದಿಬೆ ಆಜಿ ಸೈತಿ ಬುಕ್ಕಲ್ಲ ಒಂಜಿ ಮದಿಬೆ ಎಂಚಿನೊಂಜಿ ಅಮ್ಮೆ ಮಾರೆ ಅಜನ ಆತು ಗೊತ್ತು ನಾನು ನಮ್ಮೆ ಗುರುಕುಲೆ ಏನು ಬೇತದಾಲ ಇಸೆಗೆ ಬಣ್ಣೆತ್ತು ಎಂತ ಏಳರೆಂದು ಪಣ್ಣೆ ಐನರಕ್ಕೆ ಆಡುಂದು ಒತ್ತೊಂಡೆ ಆಯೆ ಮಳವಲ್ಲ ಹಾತೇರಿ ಅತ್ತ ಅವಾಗ ಆಯ್ತು ಏನು ಸುಮಾರ ಒಂಜಿ ಕಾವಲಿನ ಪಾತೊಂದು ನಾಲ್ಕು ಕೊಟ್ಟು ಸಾಲ ಆಯ್ತು ಆತ ಪಾತಾಡು ನಾಂಡ ಯಾನ್ ಎನ್ನ ತೆಗಿತಾನೆ ದಾನೆ ಏನಾತ ಆತ ಪುಸ್ಕ ಏನು ಆಪು ಜಂಡ ಆಪುಣ್ಣೆ ಯಾನ್ ದಾದ ಮಲ್ಲು ನಿನ್ನ ಅಮ್ಮೆ ಮಲ್ಲು ಕೊಂಚ ಬಂದ ದಾರಿಗೆ ಸಂಕ ಇಲ್ಲವಲ್ಲಕ್ಕೆ ಇನ್ನೊಂದು ಅವಸ್ಥೆ ಜನ್ಮ ಜನ್ಮ ನೀ ಕಾಪು ನಂಚಿನಿ ಪರವು ನಂಕು ಮೂಲ ಕರ್ಮ ಭೂಮಿ ಆಯಿನ ಲೋಕಮಾತ ಹಾಣ ಈ ಲೋಕಮಾತ ಹಾಣ ಈ ಮೂಜಿಗಾಸ್ತಿ ಮಾತ ಒಟ್ಟು ರಾಸಿ ಬಾರ್ದು ಸೂಂಟಾಂದಿಲಕ ಸೂಗೋರು ಒಟ್ಟಾರೆ ಬಿಡ್ತೇರಿ ನೆಮ್ಮದಿ ಓಳು ಓಳು ಪೋಂಡಲ ಎನ್ನಾಲು ಎನ್ನಾಲು ನಿನ್ನ ಪೊರ್ಲುಗು ಮಲ್ಲಾಯಿನಿ ನಿನ್ನ ನಿನಿ ಬುಡುದು ಬದುಕಾಯಿನಿ ನಾನು ಓಡಿ ಬರು ಸುಹಾಸಿನಿ ಈ ತಿಕ್ಕು ಜನ ಯಾನ್ ಸೈಪೆ ನಾನು ಓಡೆ ಸೈಪುಡು ಸೈತ್ ಬೋತ ನಮ್ಮ ಸೈತ್ ಬೋತ ಸುಹಾಸಿನಿ ಜೋಡು ಪುಡಗಂತು ನಂಕ್ ಮಾತೆರ್ಲ ದ್ರೋಹ ಬಗೆಯೇರಿ ನಬರರ ಸೈತದ ಈ ಲೋಕಕ್ಕೆ ಬತ್ತಲ್ಲ ಬಿಡ್ಬಿ ಆತ ಮುಕ್ಲೆ ಮೂಜಿ ಹಸ್ತೆಗ್ಲಿ ದಾಯ್ತಾ ನಮ್ಮ ನಮ್ಮ ಆತೆ ಗೊಲ್ಲ ಬಾರಿ ಟಿಪ್ಪು ಜನ ನಮ್ಮ ಬಲಿಪುಗನ ಬಲಿಪುಗನ ಬಲಿಪುಡು ಓಡಿ ಬಲಿಪೇರೆ ನಾಯಿದ ಉಪದ್ರ ಒಯ್ಟೆ ಪೊಂಡಲ ಬೆರಿಯಾರ್ನು ಅನ್ನೊಂದು ಐಕಿಂದ ಸುವಾಸಿನಿ ಯಾನ್ ನಿನ್ನ ಗಂಟು ಮಾಡ್ತಿದ್ದೆ ಯಾನು ಬದುಕುಂಡಲ್ಲ ನಿನ್ನೊಟ್ಟಿಗೆ ಯಾನು ಸೈತುಂಡಲ್ಲ ನಿನ್ನೊಟ್ಟಿಗೆ ಸೈತಿ ಬುಕ್ಕಲ ಐಕ್ ಬೋಡಾದೆ ಮುಕುಲಂತೂ ಆನಿ ನಮ್ಮ ಸೈತ ಈ ಸರ್ತಿ ನನ್ನ ಸೈಯರೆದ್ದಿ ಆತ ಇಲ್ಲ ಯಾಲ್ನ ಬಲಿಪುಗ ಬಲಿಪುಗ ರಡ್ಡು ಚೋಕ್ಲಾತ್ ಪಿರವರ್ ದಾನೆ ಅಪ್ಪೆ ಅಮ್ಮೆರೆ ಎದುರು ಹುಂಚುಗಳು ಬಸಿ ಮೋಟಿ ಶಾಪ ರುಂ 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 ರುಂ. ಉಂಟಾಲೆ ಮಾರೇರೆ ಎನ್ನ ಕುಲೈಜ್ಜಿ ಮಾರೇರೆ ಎನ್ನ ಕುಲೈಜ್ಜಿ ಅಂದ ನಾಲ್ ದಿನ ಆಂಡ್ ಕುಲೈಜ್ಜಿ ಓಡೆ ಊರು ಉಡ್ತುನ ಓಡೆ ಪೋತೊಂದು ಒತ್ತಿಜಿ ಮಾರ್ರೆ ಐಟೊಂಜಿ ಬೆನ್ ಪಾರಲ ಆಯ್ಕಾವಂತ ಮಾರ್ರೆ ಕುಂಟಾರ್ದಾರಬ್ರ ಊರುಡೆಂಡ ಬಿದೆ ಇರ್ಬೋದುನ ಆ? ಊರುಡೆಂಡ ಬಿದೆ ಇರ್ಬೋದು ಓಲು ಏರೇ ಗೊತ್ತು ಮಾರೇರೆ ಕುರೆಲ್ಲ ಆಯ್ಕ ಪೋದ್ದೆ ಪೋಂದಿಜ್ಜ ನಾನ್ಲ ತೊಂದ್ರೆ ಇಜ್ಜಿ ಬೇಗರ್ ವಾಸನೆಗೆ ರೆಡ್ಡೆ ಅವಂತಂಡು ಅರ್ಧ ಗೊರ ಅಂತಂಡು ಅಂಡ್ ಇತ್ತ ಕುಲೆಲ್ಲ ಇಜ್ಜಿ ಮಾರ್ರೆ ಕುಲೆ ಓಡಿ ಹೊತ್ತುನು ಮಾರೇರೆ ಛೇ ನಕ್ಕಿಯ ಮುಂದುರು ಸೊಪ್ಪುರೆ ಬೋತನ ಲಕ್ಕ ಲಕ್ಕ ಬೆನ್ನಿ ಬೆನ್ಪಿನಿಯೇ ಓ ಕುಲೆ ಓ ಕುಲೆ ಓ ತುಲ ಈ ಜನ ಅಡ್ಡ ಬರ್ತೀನಿ ಆತ ಅಕಲ ಅಡ್ಡ ಬರ್ತೀನಿ. ಅಂದೆ ಜನ ಬರ್ತೀನಿ. ಭಾಷೆ ಕೆಟ್ಟ ಕಾರ್ಯಕ್ಕೆ ಸಾವಿರ ವಿಘ್ನ ಏಯ್ ಅವಳು ಬೇಳೆ ನಿನ್ನ ಇದೇ ಮಲ್ಪುಣ್ಣ ಮಲ್ಪರೆ ಹೆಂಗ್ ಪೊಣ್ ಬೋಡು ಬಕ ಕುಂಟಾರ್ದಂದ ದಿನೇ ತಾನು ಮಾರೆ ಎಂಕೆ ವಾಸನೆ ಕೊಡ್ತಾರೆ ಈರೆಗ್ ಏನ್ ಬೇಲೆ ಮಲ್ತು ಕೊಡ್ತಾನೆ ಎನ್ನ ಒಂಜಿ ಬೇಲೆ ಏನೊಂಜಿ ಫೋನ್ ಬೋರ್ಡ್ ಬಣ್ಣಾಗ ಈರ್ ಕೊರಿಯರ ಒಂಜಿ ಫೋನ್ ಬೋರ್ಡ್ பொண்ணு பொண்ணு ಅವು ನಿಕ್ಕಲ್ನ ಅಮ್ಮಾಡಿಕ್ಕಲು ಒತ್ತಾನೆಕ್ಕೆ ಅಂದ ಆಣೆ ಅಲ್ಪಣ ಮಾರೆ ಅಣ್ಣ ಅಣ್ಣ ಇಂದೇ ಪೊಣ್ಣು ಒಂದೇ ಮೋನೆ ತುಳಿ ಓಡೆ ತೂಪುಣ ಮಾರೆ ದಾದ ಉಂಡಾಯ್ತು ಓಡೆ ವೈಪುಣು ಎನ್ನಾಲು ಮೋಲು ಎನ್ನಾಲು ಎಂಕೊರಬುದಗಾಲಿ ಭಾಗ್ಯನು ಕೊರಬುದಗಾಲಿ ಅಣ್ಣ ಮಂತ್ರ ಆದಿಲ್ಲ ಈರ್ನಿಲ್ಲಲ್ಲ ಬತ್ತ ಹಿಡಿದು ಬೊಕ್ಕ ಯಾನ್ ಈರಿನ ಒಂಜಿ ಈರಿನ ಒಂಜಿ ಎಣ್ಣೆ ಅಮ್ಮೇರ್ ಲೆಕ್ಕನೇ ಎಣ್ಣೆ ತಿತ್ತನ ಯಾನ ಪಂಡ ಕುಲೆತ್ತ ಅಮ್ಮೇನ ಮಾರೆ ಅತ್ತೆ ಇನಿ ಮುಟ್ಟ ಯಾನ್ ಈರಡ ದಾಲ ಬೋಡು ಬೊಡ್ಚಿಂದ್ ಬಂತಜಿ ಅವಂತಿಜ. ಈರ್ ಬಣ್ಣ ಪ್ರತಿಯೊಂಜಿ ಮಲ್ತೇಜ ಮಲ್ತದೆ. ಜೋಡು ದೆಕ್ಕು ನೆಡ್ದು ಸುರಾಯಿನ ಈರ್ನ ಗಾಡಿ ದೆಕ್ಕು ನಡೆ ಮುಟ್ಟ ಪೋತುಜ ಯಾನ್ ಅಮ್ಮ ದೇವ್ರೆ. ಬೊಕ್ಕ ಈರ್ನ ಪ್ರತಿಯೊಂಜೆಲ್ಲ ಯಾನ್ ಮಲ್ತೊಂದಿತ್ತೆ ಈರ್ ಎಂಚಿನ ಪಂಡಲ ಮಲ್ತೊಂದಿತ್ತೆ ಮಧ್ಯರಾತ್ರಿ ಯಾನ್ ಜೆತ್ತದ ಪುಡಗ ಲಕ್ಕಾದ ಈರ್ದಾಲ ಬೇಲೆ ಮಲ್ಪುನಂಡಲ ಯಾನ್ ಮಲ್ತೊಂದಿತ್ತೆ ಅದ್ದ ಆಂಡ ಇಂಕ್ ಮಲ್ದೊಂಜಿ ಪಾತೆರುಡು ನನಗ ಈರ್ ಬಿಡ್ತಾರ ಓಲೋಲ್ ಪೋದು ಮೂಲೆಡುಂತೊಂದು ಬರಿಟುಂತೊಂದು ಯಾನ್ ಪಾತೆರುಂದಿತ್ತೆ ಆಂಡ ಇನಿ ಒಂಜಿ ಕಡೇಕ್ ಎಂಡ ಎಣ್ಣ ಈರ್ಡ ಒಂಜಿ ಎಂಜಿನ ಇನಂತಿ ಇನಂತಿ ನಾನೇ. ಎಂಕ್ ಮಲ್ಲಿನ ಬುಡ್ದು ಬದುಕುನ ಸ್ಥಿತಿ ಇದ್ದಿ ಮಾಮು ಮಾಮು ಏರಿಯ ಮಾಮು ಮೀಸೆ ಬರೆದು ಮಾಮು ಅನ್ಪೋಲು ಅಂಚ ನೀ ಸತ್ಯ ಕೂಲಿ ಕೂಲಿಯ ಮೇರೆ ಅಮ್ಮಿಂದ ನೆಂಕು ಮಾಮತ್ತ ಮಾಮು ಎಂಗ್ ಈರು ಬುಡ್ಡೆ ಏರುಳ್ಳೇರು ಮಾಮು ಯಾನ್ ಈರೆ ನಂಬುದೆ ಮಾಮು ಎಂಕ್ ಬೇತೇರಡ್ಲೆನ ಬಗ್ಗುಡು ಪಡಿಯೇರ ಅಪ್ಪಜಿ ಮಾಮು ಈರು ಮನಸ್ಸು ಮಲ್ತೇನೆ ಎಂಕ್ಲಿ ಎಂಕ್ಲಿನೊಂಜಿ ಮದಿಮೆ ಮಲ್ಪಾಲಿ ದಯದೀದೊಂಜಿ ಮದಿಮೆ ಮಲ್ಪಾಲಿ ಮದಿಮೆ ಮಲ್ಪಾಲಿ ಇಜ್ಜಿರ ಎಂಕ್ಲ ಈ ಜನ್ಮುಟ್ಲ ಸೈಯೋಡಾಪುಡು ಒಂಜಿ ಎಣ್ಣ ಇಲ್ಲಲ್ ದಾಕಲ ಬಿನಿ ಪಾತೆರ್ದದಾಲ ಮಲ್ ನಮ್ಮೇರ ಒನ್ ಪೆನ್ ಐನ್ ಸದ್ಯತ್ತು ಈರೆ ದೆತ್ತೊಲ್ಲೆ ಬೊಕ್ಕ ಎಂಕ್ಲ ತುಯೇರ್ದಿ ಕುಜ ಎಂಕ್ಲ ಉಗಾಂಡಗು ಪಾಪ ಎಂಕ್ಲ ಅಲ್ಪ ಬೋದು ಸಂಸಾರ ಅಲ್ಪ ಕಮ್ಮಿ ಬಾಡಿಗೆ ತಂಜಿ ಕೋಣೆ ಉತ್ತಲ ಮರ ಆಯ್ತು ಕುಲೆಕ್ಕಲೆ ನಿಕಲ್ನ ಕಣ ನೀರ್ದ ಕತೆನ ಕೆಂದು ತೋಯಿನಂಚಿತ್ತನ ಮಾತೆರ್ಲ ಕಣ ನೀರು ಜಪಡ ಒಂದು ಅಪ್ಪಗಂಡ ಈ ಕತೆಗೆ ಮಂಗಳವಾಡಿ ಒಂಜಿ ಸಾಸಿಮೇನು ಮಿತ್ತ ದಕ್ಕಣಂದಾಂಡ ಅವು ತೀರ್ಥಪೂರ್ಣ ಶಬ್ದಕ್ಕೇನು ಆತ ನಿಶಬ್ದವಾದುಂಡು ಸಭೆ ಏರ್ಲದ್ದಿ ನಮ್ಮ ಮೂಜೆ ಜನ ಪುಡುದು ಕೋಡಿ ಅರ್ಥವಾತೇನು ಅಂದ ಎಲ್ಲ ಮಾತಿರ್ಲೆಕ್ಕ ಕಣ ನೀರೇ ಪಾಡೋಡತ್ತಂದೆ ನೆಕ್ಕ ದಾಲ ಮಲ್ಪಲೆಕ್ಕಜ್ಜಿ ಅತ್ತ ರಾಮರಾಯ ಆಡ್ ಎಡ್ಡೆನ ಹಾಲ ಕುಲೆಕ್ಕಲ ನರಮನಿಯ ಪನ್ಪಣ ಪ್ರಶ್ನೆ ಅತ್ತು ಒಂಜಿ ಎಕ್ಲೇರಿ ಸರಿ ಮಲ್ಪಲೆ ನಿಕಲ್ನ ಮನಸ್ಸುಡು ಒರಿಯನೊರಿ ಆತ ಮೋಕೆ ಮಲ್ಪುವಾರ್ನಾಂಡ ಅಂದೆ ಐಕೆ ಬಿಲೆ ಕೊರಡಾಯನ ಒಂಜಿ ಮನುಷ್ಯ ಅದೇನ ಧರ್ಮ ಕುಲೆಕ್ಕಲೆ ಕಲೆಟು ಬಿಲೆ ಕಟ್ಟಿನ ಯಾನಿಜ್ಜಿ ನೆಟ್ಟು ಶುರು ಮರ್ಲು ಬಾತೇರ್ ಅಡ್ಡ ಅಡ್ಡ ಆನಿದ ಕಾಲೋಡೇ ತೆರಿನಕ್ಲು ಪುರಾಣೋಡು ಪಂತೇರಿ ನಿಜ. ಪ್ರೀತಿ ಮಾಡಬರದು ಮಾಡಿದರೆ ಜಗಕ್ಕೆ ಹೆದರಬರದು. ಅವು ಪುರಾಣಟು ಬಂತನತ್ತೆ ಅವು ನಿನ್ನ ಸಿದ್ದಮ್ಮೆ ರವಿಚಂದ್ರನ್ ಬಂತೀನಿ ಅವು ಪುರಾಣ ಲೋಕೊಡತ್ತಮ್ಮ ಅವು ಪ್ರೇಮ ಲೋಕೊಡು ಬಂತೀನಿ ಮರ್ಲ ಗೊತ್ತಾಣತ ಎಂಚಿನನೆ ಆವಡು ನಿಕಲು ಮೋಕೆ ಮಲ್ದಾರಂದ ಯಾನ್ಲ ಒಂಜಿ ಮನಸ್ಸಿತ್ತನೆ ಅಂದ ಮನುಷ್ಯ ಮನಸ್ಸಿತ್ತನೆ ಇಡ್ದಾರ ಮನುಷ್ಯ ಎಂದ್ ಮಲ್ಪಣಿ ಎಂಚಿನನೆ ಪಡು ನಿಕಲ್ನ ಅಮ್ಮನ ಕಲ್ದ ಯಾನ್ ಬಾತಾರ್ಬೆ ಅಪ್ಪ ಕಂಡ ನಮ್ಮ ನಡೆ ಅಮ್ಮೇರ್ನ ಕಡೆ ಬಲ ಅಪ್ಪೆ ಅಮ್ಮೆರೆ ಎದುರು ಮಲ್ತಿ ಮೋಕೆ ಶಾಪ ಮಂತ್ರವಾದಿಲೆ ಯಾನು ಬಂಡೆ ಯಾನು ಬರ್ಪೂಜಿ ಬರ್ಪೂಜಿ ಏನಂದ ದಾಯ ಕೂಡ ಇದೆ ಬರ್ಫಾಯಾರಿ ಏನ್ಲ ಐನೇ ಪಣ್ಯರೆ ಹೋಯ್ನೆ ಏನು ಪೆರೋರ ಪೆರೋರ ದಾಯ್ತೇನೆ ಪಣ್ಪುಣೇನು ಪೆರೋರ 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 ಎಕ್ಕಟೋರ ಪಣ್ಣತ್ತ ಆಪುಜಿ ಉಂಟು ಅಪ್ಪುಣ್ಣೆ ಚೌ ಇಂದು ಆಪುಜಿ ಇಂದು ವ್ಯವಸ್ಥೆ ಆಪುಜಿ ಈ ಎಂಚಿನವೇ ಪಣ್ಲೆ ಎಂಕ್ಲೆ ಎಂಕ್ಲ ಸ್ವಾಭಿಮಾನ ಮುಖ್ಯ ಮಂತ್ರವಾದಿಲೆ ಇಂದು ಪೊದು ಆಪುಜಿ ಸ್ವಾಭಿಮಾನ ಏರಡ ಮಾರೆ ತಾಯಿ ಒರಿದಿ ಬದುಕವು ಮಲ್ಲೆ ಕರಿದಿ ಕತೆ ನನ್ನ ತಾಯಿ ಒರಿದಿ ಬದುಕವು ಮಲ್ಲೆ ತೆರೆಯುವುದು ನಡಪುಲಿ ಮೂನೋದಗೆ ಸರಿತ ಪೊತ್ತುಡು ಬುದ್ಧಿ ಬರಪಲ್ದೆ ತೆರಿಪವರು ಸರಿತ ಪೊತ್ತುಡು ಬುದ್ಧಿ ಬರಪಲ್ದೆ ತೆರಿಪವರು ಸುರುಬಲ್ದೆ ಇಲ್ಲಡೆಯೇ ಮೂಲೋಗ ಇಲ್ಲೆ ಗುರುಮಠದ ತೆರಿರೇ ಕರಿದಿ ಕತೆ ಮೋನಪ್ಪ ಮಂತ್ರವಾದಿಲೆ ಮುದರ ಮುದಾರೆ ಯಾನು ಮೋನಪ್ಪೆ ಆಯ್ ಏರ್ಲಾವು ರಡ್ಡು ಜನ ನಿಕಲ್ನ ತಪುದಾರು ಮೂಲು ಮಂಡೆ ಬೆಚ್ಚೋಡು ಎಂಚಿನ ಪನೋಡು ದೆಂಕ ಒಂದಿಜ್ಜಿ ಆ ನಿಕಲ್ ನಿಕಲ್ನ ಪುದಾರು ಬಣ್ಣಾಗ ನಿಕಲ್ ನಿಕಲ್ ಓ ಬಂದಾರು ನಾನ್ ರಡ್ಡೇ ಜನ ತಪುದಾರು ಬಂತನತ್ತ ಎನ್ನ ಅಮ್ಮೇರ್ನ ಪುದಾರು ಬಂತೀಜ ತಮ್ಮ ಆ ಈರ್ ಬಾತೆಲ್ ಎಂಕ್ಲೆಲ್ಲಿ ಪೋರ ಇಜ್ಜಾತ ಐಕ್ಲೆಗೆ ಓ ಮಂಡೆ ಕರಿಂಚಿದಾತಂದು ಮೂಲು ನಿಕಲು ಆಲೋಚನೆ ಮಲ್ಪೊಡಾಯಿನ ವಿಷಯ ಎಂಜಿನ ಗೊತ್ತುಂಡ ಮದಿಮೆ ಮಲ್ಪುಜಿ ಮದಿಮೆ ಮಲ್ಪುಜಿ ಪನ್ಪಿ ಕಾರಣಗು ರಡ್ಡು ಜನಲ ನಿಕಲ್ನ ಸ್ವಾಭಿಮಾನನೇ ಪತ್ತೊಂದುಲ್ಲರು ನಿಕಲ್ನ ಸ್ವಾಭಿಮಾನಗು ಬಲಿಯಾಪುನ ಏರು ಗೊತ್ತುಂಡ ಆ ರಡ್ಡು ದಾಲ ತೆರಿಯನ್ನ ಅಂಚಿತ್ತನ ರಡ್ಡು ಮುಗ್ಧ ಮನಸ್ಸುಲೇದ ಮುಗ್ಧ ಭಾವನೆಲು ಸಹಿತ ಬೋಂಡು ಅಂದ ಅರ್ಥ ಮಲ್ತೊಲ್ಲೆ ಏಪಲ ಒಂಜಿ ಜೊ ಇಲ್ಲಲೊಂಜಿ ಬಾಲೆ ಪುಟ್ಟಿ ಗುಡ್ಲೆ ಒಂಜಿ ಅಪ್ಪೆ ಅಮ್ಮೆಲ್ಲ ನಿಜವಾದ ಪುಟ್ಟಿ ಏರಿಂದ ಲೆಕ್ಕ ಆ ಜೋಕ್ಲೆಗೆ ಏತ ಕಲ್ಪರಂಡ ಆ ಜೋಕ್ಲೆಗೆ ಏತ ನಮ್ಮ ಕಲ್ಪವನ ಐತ ಒಟ್ಟಿಗೆ ನಮ್ಮಲ ಜೀವನ ದಾನೆ ಅಂದ ಕಲ್ತೋಂದು ಬರ್ಪುಣಿ ಐಕ್ಯತ ತೆರಿನಕಲು ಬನ್ನಿ ಮನೆಯ ಮೊದಲ ಪಾಠಶಾಲೆ ಜನನಿ ತಾನು ಮೊದಲ ಗುರುವು ಜನನಿಯಿಂದ ಪಾಠ ಕಲಿತ ಜನರು ಧನ್ಯರು ಒಂದು ಇನಿ ಪ್ರಾಯಗು ಬತ್ತಿ ಒಕ್ಕ ಮಗಲು ಮೋಕ್ಯ ಮಲ್ದೋಲು ಅಂಚದಾಲಿನ ಮದ್ಮೆ ಅಲ್ತು ಕೊರ್ಪು ಜವಂದ ದಾನೆ ಅಂಡ್ ಅಕ್ಲೆಗೆ ದಾಲ ಐಜಿ ಪೋಯಿನಿ ಒಂಜಿ ನಿನ್ನ ಮಗಲ್ನ ಜೀವ 18 ವರ್ಷ ಈ ಒಂಜಿ ಕೊಂಡಟ್ಟಾಡು ಸಾಂಕಿನ ಬಾಲೆ ನಿನ್ನ ಕಣ್ಣೆದುರು ಸೈನಗ ನಿಕ್ಕದಾಲ ಮಲ್ಪರಾಂಡ ಈ ದಾನೆ ಅಲ್ತಾ ಪಕ್ಕಡೆ ಒಂಜಿ 4 ದಿನ ಬುಲ್ತಾ ಮುಗ್ಗಿಂಡಿ ಆತೇನೆ ಅಪ್ಪನ ಒಂಜಿ ಜೀವಗೂ ಮನುಷ್ಯ ಮನುಷ್ಯ ಸಂಬಂಧಕ್ಕೆ ಬೆಲೆ ಇದ್ದ ನಿಕ್ಕಂಚಲ ಮೋಕ್ಯದ ಬಗ್ಗೆ ವಿಶ್ವಾಸ ಇಜ್ಜಿಂದ ಅಲ್ಲಿಗೆ ಕಲ್ಪ ಹೊಡಿತೇನೆ ಪಾಠನ ಏರೇನು ಮೋಕೆ ಅಲ್ಪೋಡು ಏರೇನು ಮೋಕೆ ಅಲ್ಪರವಲ್ಲಿ I ನೀ ಸುರುಕೆ ಪನುಡಿತ್ತಂಡು ಒಂಜಿ ಮನಸ್ಸುಡು ನಂಬಿಕೆ ಪಂಡದ ಬತ್ತಿ ಬೊಕ್ಕ ಐನ ಹಾಲು ಮಲ್ಪು ನಾವು ತಪ್ಪ ಆಪುಂಡು ಮಂತ್ರವಾದಿಲೆ ಓ ಎನ್ನ ಮಗಳಿಗೆ 18 ವರ್ಷ ಮುಟ್ಟ ಯಾನು ಸಾಂಕದು ಮಲ್ಲೆ ಮಲ್ತದು ಅಲೆಗೆ ಬೊಡಾಪಿನ ವಿದ್ಯಾಭ್ಯಾಸನ ಕೊಡ್ದು ಬೊಲೆಪಾಯಿನ ಅಲ್ಲಿ ಕುಡೋರಿಯನು ರಡ್ನೇದಾಯನೋರಿ ಮೋಕೆ ಮಲ್ಪ ನನ್ನ ಅಮ್ಮಿರ್ನ ಮಿತ್ತದ ಮೋಕೆ ಅಲೆಗೆ ಕಮ್ಮಿ ಆಪುಂಡು ನನ್ನದು ಮಿತ್ ಏನನ್ನು ದೂರ ಮಲ್ತದು ಅಲ್ಲಿ ಮೋಕೆ ಮಲ್ಪಿನ ಏನು ಒಟ್ಟುಗು ಪೋಪಲಂದು ಪಂಪಿನ ಆ ಅಭದ್ರತಾ ಭಾವನೆ ಯಾನು ಎನ್ನ ಮಗಳಿಗೆ ಅಪ್ಪಗ ಆಕ್ಷೇಪ ಮಲ್ತೀನಿ ಈ ಆಯನ ಮದಿಮೆ ಎಂದಾಂಡ ಯಾನು ಸೈವೆ ಎಂದು ನಮ್ಮ ಅಮ್ಮೇರ್ನಕುಲು ಮಲ್ಪುನ ಮಲ್ಲ ತಪ್ಪವು ಒಂಜಿ ಮಗಲು 18 ವರ್ಷಕ್ಕೆ ಏನೇನು ಪೂರ ದೆತ್ತೋರ್ಪ 18 ವರ್ಷ ಕರಿಗುಡ್ಲ ಆಲೊಂಜಿ ಆನನ್ನು ತೊಜಿಪಾಯಲ್ನಾಂಡ ನಮಕೊಂಜಿ ಪೋಡಿಗೆ ಆಲ್ನ ಆಯ್ಕೆ ಸರಿಪುಣ ಅಂದು ಕೆಲವರ ನಮ್ಮ ಆಯ್ಕೆನೆ ಸರಿಪುಜಿಯ ದಾಯಿ ನಮ್ಮ ಮಗಲ್ನ ಮಿತ್ತದ ಮೋಕೆಡು ಬತ್ತನಾಯ ಸರಿಜ್ಜೆ ನೆಂಜಿಬ ಆಂಡ ಆಯನ ಹಣೆ ಬರಟ್ಟು ಎಂಜಿನ ಬರಿತನಂದು ನಮಕ್ಕೂ ಗೊತ್ತುಂಡ ಬತ್ತನಾಯ ಪಾಪದಯಾದಿಪ್ಪು ಆಂಡ ದುರಭ್ಯಾಸ ಇಜ್ಜನ್ನ ಒಂಜಿ ಎಡ್ಡ ಗುಣತ್ತ ಹುಡುಗಿಯನ್ನಂಡ ಅಲೆಗ ಆಯನ ಈ ಮದುವೆ ಅಲ್ತ ಕೊರ್ಜನ್ನಂಡ ಎಲ್ಲ ಅಂಚಿನ ಆನನ್ನ ನಾಡಿಯರು ಹೊಡೆಯಪ್ಪ ಅಲ್ಲಿ ಮದುವೆ ಆಯ್ಬಕ್ಕ ಬೇತವ್ರಿಯನ್ನು ಮದುವೆ ಅಲ್ತಂದ ಆಯನೊಟ್ಟುಗು ಸುಖ ಟಿಪ್ಪೋಲೊಂದು ಈ ಎಂಜೋಣ ಸುಖಟಿಪ್ಪರ ಸಾಧ್ಯತೆ ಉಂಡಾ? ಬಹುಶಃ ಆ ಪೊರ್ತುಡು ಎನ್ನ ಹಿರಿಯಾಕಲ್ನ ಸ್ಥಾನೋಡು ಈರು ಎನ್ನ ಒಟ್ಟು ಇತ್ತುದು ನನ್ನ ಎನ್ನ ಮಗಳು ಇತ್ತೆಲ್ಲ ಬದುಕುದು ಉರಿದೋಲಾದ ಅನ್ನ ಇಪ್ಪಾಡು ಎನ್ನರ್ದು ತಪ್ಪಾತನ ಇತ್ತ ಆಳು ಸೈತಿ ಬೊಕ್ಕ ಕುಲೆಕ್ಕಲೆಗೆ ಒಂಜಿ ಮದ್ಮೆ ಅಲ್ಪ ಕಂಡು ಪಿದಾಡಿಯ ಮಾರೆ ಐಕ್ಲ ಪುಜಿಂದ ಪನ್ಪರ್ ಮಾರೆ ನಿಕುಲು ಎಂಚಿನ ನಿಕಲ್ನ ಅವಸ್ಥೆ ಎಂಚಿನ ಮಂತ್ರಾದಿಲೆ ಓ ಈರು ಸತ್ಯ ವಿಷಯನ ತೆರಿಪಾಯಿಡ್ರಿಯಾರು ಏನು ತೊಂಜಿ ಆಣುವಾಗ ಅಮ್ಮೇನ್ ಬಂಡದು ಏನ್ಲೊಂಚೂರು ಹಂಕರೊಡೆ ಬಾತೇರಿಯೆ ದಾಯ ಪಂಡ ಎನ್ನ ಮಗೆ ದುಂಬಾಗ್ ಬಾರಿ ಎಂಕ್ ಅವು ಕೊಣತ್ತು ಪಾಡ್ಬೆ ಇಂದು ಕೊಣತ್ತು ಪಾಡ್ಬೆ ಆಣು ಮಗನ ಪಡೆಯಿನಕ್ಲು ಪೂರ ಬಾರಿ ಮಲ್ಲ ನೂತಿ ಕುಣುದು ಮನ್ಪುಣಂಜಿ ಲೆಕ್ಕಾಚಾರ. ಆಂಡ ಇತ್ತೆ ಇರು ಸತ್ಯ ಸಂಗತಿನ ತೆರಿಪಾಯರು ತುಳಿ ಒಂಜಿ ಆಣ ಸಂತಾನ ಅಲಿದು ಪೋನಾಗ ಮನಸ್ಸೊಲ ಒಂಜಿ ಏತು ಬೇನೆ ಬೇಸರಡಿ ನೀರು ನಡಿಬತ್ತು ಕಣ ನೀರು ಪಾಡದು ಪಂಡೆ ಸಂಬಂಧಪಟ್ಟದ ಆ ವಿಷಯನ ಪೂರ ಇರು ತೆರಿಪಾಯನ ಹಿಡಿದು ಬುಕ್ಕ ನಿಕಲೆಗೆ ಒಂಜಿ ವಿಷಯ ಪನ್ಪೆ ಆನೊರ್ತಿ ಪೊಣ್ಣನ ಮೋಕೆ ಮಲ್ತಿ ಪೊಣ್ಣೊರ್ತಿ ಆನನ ಮೋಕೆ ಮಲ್ತಲು ಪನ್ಪುನಡೆಗೆ ನಮ್ಮ ಆಯನ ಮೋಕೆ ಆನ್ ಪೋಡ್ಚಿ ನಮ್ಮ ಅಲ್ಲೇನು ಮೋಕೆ ಆನ್ ಪೋಡ್ಚಿ ಇಂದು ಪಂಡಿ ಕೂಡ್ಲೆ ಆಪುನ ಎಂಜಿನ ಒಂಜ ಆಲು ಆಯನ ಮಾನಸಿಕವಾದ ಕುಗ್ಗಿಸಾದ ಆಯ ಆತ್ಮಹತ್ಯೆ ಮಲ್ತೊಂದು ಅತ್ತಂದಾಂಡ ಆಲ ಆತ್ಮಹತ್ಯೆ ಮಲ್ತೊಂದು ಅತ್ತಂದಾಂಡ ಆಯ ಅಲ್ಲೇನು ಕೆರ್ದು ಅತ್ತಂದಾಂಡ ಆಲ ಆಯನ ಎಂಚಾಲ್ನ ಕೆರ್ಪಾದು ನೆಟ್ಟು ಏರ್ನ ಜೀವನ ಹಾಳಾಯಿನೇರ್ನ ನಮ್ಮ ಜೋಕುಲ್ನ ನಮ್ಮ ಜೋಕಲ್ನ ಜೀವನ ಹಾಳಾಪಣಂದಾಂಡ ನಮ್ಮ 18 ವರ್ಷ ಕನ ಅವಿಯತ್ತೋ ಕನಕಲೇನ ಕಟ್ಟದ ಬುಲೆಪಾಯಿನ ಜೋಕುಲು ಹಾಳಾನಗ ನಮ್ಮ ಜೀವನ ಹಾಳಾಪುನ ಐಕ ಅಪ್ಪಮ್ಮನಕುಲು ಮಲ್ಪೊಡಾಯಿನ ಈತೆ ಅಕ್ಕಲ್ನ ಪ್ರೀತಿಗೆಲ್ಲ ನಮ್ಮ ಬೆಲೆ ಕೊರ್ಕ ಪರೀಕ್ಷೆ ಮಲ್ಪಲೆ ತಪ್ಪತ್ತು ಇತ್ತ ಹಾಲು ಕೊಣತ್ತನಾನ ಈ ನಿಕುಲು ಮದ್ಮೆ ಹಾಲು ತಗೋರ್ಲೆಂದ ಪನ್ಪುಣತ್ಯಾನ ಆಯ ಗುಣಾಡ್ಯ ಅಂದನ್ನಾಂಡ ಒಂಜಿ ಚೂರು ಎಲ್ಯ ಆಗ ನಮ್ಮ ಆತ ಸಿರಿಯಂತಿಗೆ ಇಪ್ಪಂದೆಪ್ಪು ಒಂಜಿ ಆತ ಹೊಂದಾಣಿಕೆಗಳನ್ನು ನಮ್ಮಲ ಮಲ್ತೊಂದು ಅಕ್ಕಲ್ನ ಮನಸ್ಸದ ಭಾವನೆಗಳ ನಮ್ಮ ಬೆಲೆ ಕೊರ್ನ ಅಂದನ್ನಾಂಡ ಈ ಕೆರ್ಪುನ ಸೈಪುನ ಒಂದು ಪುರ ಒಂಚೂರು ಕಮ್ಮಿ ಆವು ಒಂದು ತೋಜುನೆ ಅಂದಪ್ಪ ಇತ ಎಂಚನ ಅಂಡ ನಿಕಲ್ನ ರಡ್ಡ ಜನತ ಜೋಕಲ್ಲ ಸೈತು ಹೋಗ್ತೀರಿ ಈ ಪೊರ್ತುಗು ಕುಲೆಕ್ಕಲ ಆದಾನ್ಲ ಅಕ್ಕಲೆಗೆ ಒಂಜಿ ಮೋಕ್ಷ ಬಂಡದು ತಿಕ್ಕೋರ್ಚ ತಿಕ್ಕೋರ್ ನಂಡ ಇತ್ತ ಅಲ್ಲ ಒಂಜಿ ಮದಿಮೆ ಮಲ್ತಿರ್ಲೆ ಮಾರ ಮಂತ್ರವಾದಿಲೆ ಎಂಕ್ಲಿರ್ದು ಜಾಸ್ತಿ ಲೋಕಾನುಭವ ದಾದ ಅಂದ್ ತಿರಿದಿನಾರ ಈರು ರಡ್ಡು ಸಂಸಾರನು ಒಂಜಿ ಮಲ್ಪೋಡು ಪನ್ಪಿನ ಸಂಕಲ್ಪಡು ಇತ್ತಿನಾರ ಈರು ಈರುದಲ್ಲ ತಪ್ಪು ಸಾಧಿರೆ ಪೋಲೇಂದ್ ಎಂಕ್ಲಿಗೆ ಬೋಧನೆ ಮಲ್ಪ ಯಾರಂದು ಪನ್ಪಿನ ಸತ್ಯ ಎಂಕ್ಲೆ ಗೊತ್ತುಂಡು ಆ ದೃಷ್ಟಿ ಈರು ಎಂಚ ಪಂಡರ ಐಕಿ ಎಂಕ್ಲು ರಡ್ಡು ಜನಲ ಬದ್ಧೆರಾದುಲ್ಲ ಅಂದಲೆ ಮಂತ್ರವಾದಿಲೆ ಎಂಕ್ಲೆ ಮದಿಮೆ ಮತ ಇನಿ ಆಂಡ ಎಡ್ಡೆ ದಯಪಂಡ ಬೊಕ್ಕ ಈ ಆಟಿಡ್ ನನ್ನ ರಡ್ಡ ಐತಾರ ದಿಕ್ಕುನೆ ಎಂಕ್ಲೆ ಒಂಜಿ ಆಟಿ ಸಂಬಂಧ ಉಂಡು ಬೊಕ್ಕ ಕೆಲವು ದಿಕ್ಕಕ್ಕೆ ಪೋಯಾರು ನಂಚಾದ ಪುನಗ ಐತಾರಂಡ ಎಂಕ್ಲೆಗ್ಲ ಸುಲಭ ಆಪುಂಡು ಐಕೊಂಜಿ ಪಕ್ಕ ಏಪ ಒಲ್ಪ ಮಲ್ಲದಲ್ಲ ಬೋಡ್ಚಿ ನನ್ನ ಮಲ್ಲ ನೆಟ್ಟು ಮತ್ತೆ ಕುಲೆ ಕುಲೆಗೆ ದಾಯ ಮದಿಮೆ ಶನಿವಾರನೇ ಎಲ್ಲಿಡು ಮದಿಮೆ ಅಲ್ಪ್ಲೆ ದಾಂಡ ಐತಾರ ರಜೆ ಉಂಡತಿ ಎಂಕ್ಲೆ ಅಂಚಿತ್ತಿ ಪೋಯಾರ ಮತ್ತೆ ಎಡ್ಡೆ ಇದಿನ ಕಾಲ ಮಿತ್ತಿ ಶುಕ್ರವಾರ ಮಿನಿ ಮಲ್ಪುನ ಕಾಲ ಮಿತ್ತಿ ಮಲ್ಪುಲೆ ಮನದನ್ನ ಬೇರೆ ಒಪ್ಪುನಕ್ಲಿಗೆ ಬಂಗ ಯಾನಿ ಎಂಚಿನ ಎಂಜಿನ ಆಟ ಮಲ್ಪುನ ಶುಕ್ರವಾರ ಬೋಡ್ಚಿ ಕೆಲವರು ಮಾಸ ತಿನ್ಪುಜೇರು ತಿನ್ಪುಜೇರ ನಮ್ಮತ್ತೆ ಒಂಜಿ ಸುಲಭ ಒಲ್ಪಲ್ಲ ಒಂಜಿ ಎಲ್ಲಿ ಇಡ್ತಾರೆ ಅಲ್ಪಲೆ ಬೊಕ್ಕ ಒಲ್ಲೊಂಜಿ ನನ್ನ ಜೀವನ ಸಂದ ಅವಳು ಆತ ಜನ ಸೇರೋಡು ಮತ್ತೆ ನಾಗಮನ ತಲ್ಪ ಮಲ್ತದೆ ಯಾವ ನಿಕುಲ್ಲ ಒಂಚೂರು ತೆರಿಯ ನೋಡಾಯಿ ನಂಚಿತ್ನ ವಿಷಯ ಆನಲ ಪೊನ್ನುಲ ಪ್ರಾಯೋಗ ಬತ್ತದಾಯಿ ಕೂಡ್ಲೆ ನಿಕಲೆಗೆ ಒರಿಯನ್ನು ತೂನಾಗ ಪರಸ್ಪರ ಆಪುನ ಅವು ಮೋಕೆತ್ತು ಅವು ಪರಸ್ಪರ ಆಕರ್ಷಣೆ ಆ ಪ್ರೀತಿ ಒಂಜಿ 5 ವರ್ಷ ನಿಕಲ್ನ ಮನಸ್ಸಡಿ ಇತ್ತನ ಅಂದನ್ನಾಂಡ ನಿಕುಲು ಪುಕ್ಕೆಲಿರ್ಲೆಕ್ಕ ಹೋದ ಆತ್ಮಹತ್ಯೆ ಮಲ್ತೊನ್ನನ ಅತ್ತು ಒರಿಯಕ್ಕೊರಿ ಕೆರೊನ್ನ ಮಲ್ಪುನತ್ತು ಸೀದಾ ಧೈರ್ಯಡ್ ಹೋದ ಅಪ್ಪೆ ಅಮ್ಮಡ ಪಲ್ಲೆ ಎಂಕ್ಲೆ ಮದ್ಮೆ ಮಲ್ತು ಕೊರ್ಲೆ ಅಂದು ಮದ್ಮೆ ಮಲ್ತು ಕೊರುವೇರು ಅವು ಅತ್ತನ್ನಾಂಡ ಏರಡಾನ್ಲ ಒಪ್ಪಿಸಾಲೆ ಪುಕಾಡಿ ಜನ ನಿಕಲು ಜೀವ ದೆತ್ತೊಂಡರ್ನಂಡ ನಿಕಲೇನೆ ನಂಬಿನಂಚಿತ್ ಅಕಲ್ನ ಜೀವ ಅವರಿ ಉಂಡ ಮಲ್ಲು ದಾಯ ಪೊಕ್ಕಡಿ ಪಾತೇರ್ನು ಎಂಕ್ಲ ನನ್ನ ಓಡಿ ಅಪ್ಪೆ ಮಣ್ಣು ಎಂಕ್ಲ ಸಹಿತದ ಆತ ಜಾ ನಿಕಲೆಗನ್ನ ಪನ್ನತ್ತ ನಿಕಲ್ನ ಪ್ರಾಯದ ಬಾಕಿ ನಕ್ಲೆಗಲ್ಲ ಪಾತ ಆವಡುನು ಅನ್ನಿ ಅವು ಅಪಗೈತೆ ನಮ್ಮತ್ತೆ ಮದಿಮೆ ನನ್ನ ಕಾಕಾಜಿ ಕಾಜಿ ಮಲ್ತನ ತಡ ಕಾಕಾಜಿ ಈ ನನ್ನ ಮದಿಮೆ ದತ್ತ ನನ್ನ ಸಾವುದ ಕಾಕಾಜಿ ಕುಲೆತ್ತ ಮದಿಮೆ ಕಾಕಾಜಿ ಅಲ್ಪ ಕಾಕಾಜಿ ಉಂಡೆ ನಾನಂಜಿ ಸೇ ಅಲ್ಪಗ ನಿಕಲು ಒಂಜಿ ಲೆಪ್ಪು ಪಲ್ನೆ ಅಕ್ಲೆ ಅಕ್ಲೆಗೆ ಪಲ್ನೆ ಪಂಡ ನ್ಯಾಡೆಗೆ ಮುಗಿತ್ತದೆ ಒಂಜಿ ಮದಿಮೆ ಒಂಜಿ ಕೈ ಒಂಜಿ ಸಾಂಕೇತಿಕ ಸಾಂಕೇತಿಕವಾದ ಒಂಜಿ ಅಪ್ಪೆ ಅಮ್ಮೆ ರಡ್ಡು ಜನ ಕೈ ಬರ್ತದ ಕೈದಾರ ಮೈತಲೆಕ್ಕ ಒಂಜಿ ಕೈ ಒಪ್ಪಿಸೋದು ಕೊರ್ಲಿ ಆವಡು ಆವಡು ಇಂಚನೆತ್ತ ರಡ್ಡು ಪಾತೆರ ಈರ್ ಪನ್ಪ ಎಂಕ್ ಪನಿಯರ ಸ್ವರ ಇಜ್ಜಿಯ ಎಂಕ್ ಎಲ್ಲ ಆಟಿಡೊಂಜಿ ಕೂಟಾಡು ಪಾತೆರ ಏ ಪಣ್ಣು ಮಲ್ಲು ಆಮಂದ್ ಪಣ್ಣು ಮಲ್ಲು ಪಲ್ಲೆ ಎಂಕಲ್ ಇರಗ್ಲ ಬೋದ ಈರೆ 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 ಪಣ್ಣು ಆವಡು ಅಂಚ ಅಂಚ ಒಂಜಿ ಕುಲೆಕ್ಕಲ್ನ ಒಂಜಿ ಮದಿಮೆ ಅಂದ್ ಪಂಡದ ಮಲ್ತದ ಒಂದು ಕುಲೆಕ್ಕಲ್ನ ಮದಿಮೆ ಆದಿಪ್ಪು ಆಂಡ ಕುಲೆಕ್ಕಲ್ನ ಮದಿಮೆ ಅಂಡಲ ರಡ್ಡು ಮನಸ್ಸದ ಸಂಬಂಧಲೆದ ವಿಷಯ ನೆನ್ನ ಮಾತೆರೆಗಳ ತೆರಿಮುನೆತ್ತ ಒಟ್ಟಿಗೆ ಒಂದು ಮಾತೆರೆಗಳ ಆದರ್ಶ ಆದಿಪ್ಪಾಡು. ಆತ್ಮಹತ್ಯೆನೆ ಸಾಧ್ಯ ಅತ್ತು ಮೋಕೆ ಮಲ್ತನಕ್ಲೆಗ್ ಸಾಧ್ಯೇತಲ ಉಂಡು ಪಂಡದು ತೆರಿಯೊಂದು ಅಪ್ಪೆಮ್ಮೆಲ ಜೋಕಲ್ನ ಆಸೆಗೊಂಚೂರು ಸ್ಪಂದಿಸಾಲೆಂದು ಪಂಡದು ಪೊರ್ಲುಡೆಂಜಿ ಈ ಮದಿಮೆಗೆ ಕೈ ಪತ್ತಾದು ಕೊರೊಂದುಲ್ಲ ಅಂಚೆನೆ ಮೊಕಲ್ನ ಜೀವನ ನನ್ನ ಎಡ್ಡೆಡಿಪ್ಪಾಡೊಂದು ಬಯಕೊಂದು ನಮ್ಮ ಒಣಸ್ದಾಡಿ ಬಯತ ಬಪ್ಪ ಬ್ಯಾರಿಗೆ ಒಲಿದಿನ ಬಪ್ಪ ನಾಡುಡೆ ಉಳ್ದಿನ ಬಪ್ಪ ಬ್ಯಾರಿಗೆ ಒಲಿದಿನ ಬಪ್ಪ ನಾಡುಡೆ ಉಳ್ದಿನ ಲಿಂಗದ ರೂಪೊಡು ಭಕ್ತರೆ ಕಾಪುನ ದುರ್ಗಾ ಪರಮೇಶ್ವರಿ ಶಾಂಭವಿತುದೇತ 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 ಮದ್ಯುಡು ಕುಲ್ದೀರಿ ಶ್ರೀ ದುರ್ಗಾ ದೇವಿ ಬಪ್ಪನಾಡಿದ ಶ್ರೀ ದುಡುಕುಲ್ದೇರಿ ಶಾಂಭವಿತುದೇತ ಮದ್ಯುಡು ಕುಲ್ದೀರಿ ಶ್ರೀ ದುರ್ಗಾ ದೇವಿ ಬಪ್ಪನಾಡಿದ ಶ್ರೀ ದುಡುಕುಲ್ದೇರಿ ಶ್ರೀ ದುರ್ಗಾ ದೇವಿ ಬಪ್ಪನಾಡಿದ ಶ್ರೀ ದುಡುಕುಲ್ದೇರಿ ಶ್ರೀ ದುರ್ಗಾ ದೇವಿ ಬಪ್ಪನಾಡಿದ ಶ್ರೀ ದುಡುಕುಲ್ದೇರಿ ಕರದಳು ಪರಗುವಾದ ಕುಜದಾರಿಗೆ ಗರುಡನಿ ವಗುದರ ಭುಜೇವಗೆ ಪುರಗ ಭೂಷಣನ ಕುಮಾರ ಗಜವದನನ ಚರಣ ಕಮಲಗೆ ಆರತಿ ಇದ್ದಿರಿ ಆರತಿ ಬೆಳಗಿರಿ ಗಜಮುಖದವಾಗಿ ಗಣಮಗಿ ಯಕ್ಷ ತೆಲಿಕೆ.